ಪಾಲಿಸು ಗಜಪದನ ಸುಗುಣ ವಿಶಾಲದಯ ಸದನ. ಗಜವದನ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ ಸುಗುಣ ವಿಶಾಲದಯ ಸದನ. ಬಾಲಗಿರಿ ಜಯಣ ಬಾಲನೆನಿಸಿ ಬಾಲಗಿರಿ ಜಯಣ ಬಾಲನೆನಿಸಿ ತ್ರಿಪುಟಾದವ ಸವರಿದ ಶ್ರೀರನೆ ಎನ್ನನು. ಬಾಲಗಿರಿ ಜಯಣ ಬಾಲನೆನಿಸಿ ತ್ರಿಪುಟಾದವ ಸವರಿದ ಶ್ರೀರನೆ ಎನ್ನನು. ಬಾಲಗಿರಿ ಜಯಣ ಬಾಲನೆನಿಸಿ ತ್ರಿಪುಟಾದವ ಸವರಿದ ಶ್ರೀರನೆ ಎನ್ನನು. ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ. ಗಜವದನ ಎಂದನೆ ಕೇಳುದರಾಗ ಗಂಧರ್ವನು. ಎಂದನೆ ಕೇಳುದರಾಗ ಗಂಧರ್ವನು. ನಿಂತವನನು ಪೊರೆಗೆ ನಿಂತವನನು ಪೊರೆಗೆ ಚಿಂತೆಯೊಳ್ಳ ನಡೆದಾಚೆಗೆ ಸಾಗಿದ ಚಿಂತೆಯೊಳ್ಳ ನಡೆದಾಚೆಗೆ ಸಾಗಿದ ಪಂಥಗಳನ್ನು ತೊರೆದು ಚಿಂತನೆ ಕೇಳುದರಾಗ ಕಾಂದನ ಕಾಂದನ. ದೇವರೇನೆ, ಅಯ್ಯೋ ದೇವರೇ, ದುಂಬುದೇನು ಮಾತ ಎಣ್ಣೊಂದು ಕುಲೋಣಿತ್ತೆ ಅತಿ ಎಣ್ಣ ಜವನಾದಿಗೆದ ಕಾಲೋಡು ಮಲ್ತದನ ಕಾರುಬಾರು ಮಾತ ಏತು ಮಲ್ಲ ಮಲ್ಲ ಅವೇನು ಮಾತ ಎಣ್ಣೊಂದು ಕುಳ್ಳುಣಿ ಈ ಸಾಯರ ಬರ್ಕೆ ಮುಲ್ಪದ ಕಾಂತಣ್ಣಾತಿ ಕಾರ್ಲೊಂದು ಬಣ್ಣನ ಮಾತೇರ್ನ ಬಾಯಿಡ್ಲ ಎಡ್ಡೆ ಪುಗರ್ತೆ ಪಂಡೊಂದುಳ್ಳೆರಿಲೆ ನಮಾನು. ದೇವರೇ ಇತ್ತೆ ತಾಳ ತೀರುಜಿ ಅಜಿಪ್ಪತ್ತ ನಾಲ್ ಸರ್ತಿ ಇಂದು ಇತ್ತೆದ ಜವಣೆರೆಗೆ ಪನ್ನಂಡ ಕುಸಾಲು ತೋಜುಂಡು ಈ ಪರಬ್ಬೆ ಮಾತ ನಮನೆ ಮಾತ 24 ಸರ್ತಿ ಮಾತ ಲಡಾಯಿ ಮಲ್ಪೆರೆ ಉಂಡು ಅಂದು ಅಪ್ಪಗ ತೂತೋಡಾಂಡು 24 ಸರ್ತಿ ದಂಡು ಕಾದದು ಭಾರಿ ಮಲ್ಲ ತಲಪತಿ ಎಂದು ಪುದರ್ ಬರೆತ್ನೆ ಕಾರ್ಲದ ಭೈರವರ ಸುನು ಲಡಾಯಿಡು ಸೋಪಾಯಿನೇರ್ದ ಅವರನೆತ್ತ ವೇಣೋಡ್ದ ಆಜಿಲರಿ ನನ್ನ ಮುಲ್ಪದ ಈ ದಳಪತಿ ಈ ಆವಡು ಮರಂದು ಎಂಗ್ ಕಾಲ್ಪದ ಪಟ್ಟೊಂಡು ಕಟ್ಟದೇರವಿ ಆಂಡ ಎಂಕು ಒರ್ತಿ ತಂಗಡಿ ಸಂಕಾರಿ ಪೂಂಜೇಂದು ಅಲ್ಲೇನೆ ಮಾತಿಮ ಮಲ್ತು ಕೊರಂಡು ಆಂಡ ತಾನೆ ಮಲ್ಪುಂಡು ಬನ್ನಿ ಎಂಕ್ಲ ಬಾವಾಗಲ ಒಂಜಿ ಎಲ್ಲ ವೈಮನಸ್ಸ ಆಂಡು ಅಂಚಾದು ಅಡೆ ಪೋಪುನ ಇಡೆ ಬರ್ಪುನ ಒಂಜಲ ಇಜ್ಜಾಂಡು ತಾನೇ ಮಲ್ಪುನಿ ನರಮನೆ ಆಯುಸ್ಸೋನು ಪನೇರಾಪುಂಡ ಎನ್ನ ಬಾವೆ ತೀರ್ಬೋಯೆ ಒಂಜಿ ಮಗೆ ದೇವು ಪಾಪ ಆಳು ಬಾ ತಂಗಡಿ ಭಾರಿ ಬೇಜಾಡಿತ್ತಾಳು ಆಂಡ ಎನ್ನ ಅಪ್ಪನ ಬಂಜಿಡ್ದೆ ಬತ್ತನ ಪೊಣ್ಣು ಮಗಾಳು ಬುಡ್ದು ಬಾಡೇರ ಅಪ್ಪುಂಡ ಎಂಕ್ಲ ಬಾವಾಗಲ ಒವ್ವೇ ಒಂಜಿ ಮನಸ್ಸುದ ವೈ ಮನಸ್ಸಿತ್ತುಂಡಲ ಪಾಪ ತಂಗಡಿನ ಬುಡ್ದು ಬಾಡೇರ ಅಪ್ಪುಂಡ ಅಣ್ಣ ಮಲ್ಲಯ್ಯ ಹುಡುಗೆ ದೇವು ಒಂಜಿ ಚೂರ ಅಣ್ಣ ಮಂಡೆ ಬೆಚ್ಚೋಡು ಸಿದ ಇಡೆ ಬತ್ತೆ ಎಂಕ್ ಮಾತ ಈರು ಕಲ್ತನ ಸಾಧಕ ವಿದ್ಯೆಯನ್ನು ಕಲ್ಪೋಡು ಮಾಮಣ್ಣ ಅಂದು ಬಂಡೆ ಪಾಪಾ ಅಂಗಡಿ ಮಗೆ ಅರವತ್ತೆ ಉಪ್ಪಾಡು ಪಂಡದು ಎನ್ನ ಮಗಲ್ ಮಗಲೆ ಕಣೆ ಆನು ಪೊರುಳು ಸಾಂಕೋಂದು ಉಳ್ಳೆ ಆದ ಮಲ್ಪುನಿ ತೆವು ಉಳ್ಳ ತೀರುಜಿ ಹಾಂ ಅವು ಅವು ಏರವು ಬಲಮ್ಮ ಸ್ವಾಮಿ ಕೈ ಮುಗ್ಯೊಂಡೆ ಲಕ್ ಏರಿ ಒಲ್ಪಾಡ್ದು ಆತನ ಮಗ ಯಾನು ಏಣೂರುಡ್ದು ಬತ್ತನೆ ಒಲ್ಪಾಡ್ದಿಂದ ಈ ಪರಬಾಗ ಸನ್ನಿ ಮೀರನೆ ಕೆಬಿಲಗೆಂಜು ನರಕದ ಏಣೂರುಡ್ದು ಬತ್ತನೆ ಏಣೂರುಡ್ದ ಹಾ ಒಲ್ತು ಏಣೂರುಡ್ದು ಒಲ್ಪಾಡ್ದಮ್ಮ ಅಜಿಲರು ಗಡಪುಡ್ನೆ ಅಜಿಲು ಮೊರೆ ಪೋಣ ಈರ್ ನಮ್ಮ ನೆಕ್ ದೂಪೆಗೆ ಮಾಡಿರಿ ಹೌದು ಸನ್ನಿ ಮೀರ್ಯರೆ ಅಜಿಲರು ಕಳಪುಡ್ನೆ ಅರಾಸೂಲ ಅಂದು ದಾಯಗಮ್ಮ ಇರೆ ಕೊಂಜಿ ಓಲೆ ಕೊರ್ತೇರು ಓಲೆ ಹೋತಾಳ ಹೋದು ಅತ್ತನ ಅಯ್ಯೋ ದೇವರೇನೆ ಓಲೆ ಓಲೆ ಅತ್ತಿಗೆ ಇರೆಗ ಓಲೆ ಕೊರ್ತೇರು ಓಲೆನಾ ಹಾ ತುಕ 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 they ಹಾ ಹಾ ನಂಬ ಓ ಬಾರಿ ಬಚ್ಚಿದ ಬತ್ತಿಲೆಕ್ಕ ತೋಜುನು ಮೋನೆ ಮಾತಾ ಹಾ ಬಾಜೆಲ್ ಮಾತಾ ಫರೋಣಮ್ಮ ಆವ್ ಆವ್ ದಾಳ ಬೋಡಂಡದ್ದೇ ತೋಣ್ಣವ ದಾಳ ಬೋಡಂಡದ್ದೇ ತೊಣ್ಣು ಕೊರ್ಪು ನೀರಿ ಈ ಕೊರಿಯರ ಜನ ಉಂಡಮ್ಮ ಯಾನೆ ಕೊರ್ಪೆ ಇದೇ ಕೊರ್ಪರ ಅಂದೆ ಇಂಕ ದಾಳ ಕೊರ್ನ ಒಂದು ಬಕ ಎಂಗ್ ಕೊರ್ಪರ್ನ 30 ರೂಪಾಯಿ ಹೊರಡು ಮುಪ್ಪಣ ಹಾ ಹೌದಾ ಎಂಬೆ ಮುಪ್ಪಣೇ ಕೊರಡು ಎಂಕ್ ಬತ್ತನಿಗೆ 15 ಪೋಯಿನಿಗೆ 15 ಎನ್ನ ಲೆಕ್ಕೋ ಆ ಎತ್ತನೇಗ ಬೀರ 15 ಇಜ್ಜಾತ ಅವು ಇಜ್ಜಿ ಕೊರ್ಪರ್ನ ಆತು ಕೊರಡು ಇಂದ ಇಂದ ಪತೋನು ಆವ್ ರಡ್ಡು ಉಂಡೋಣವ ರಡ್ಡು ಬಂಜಾರ ಉಂಪೆ ಪತ್ತು ತಾರ ಇಲ್ಲ ಆಯ್ತು ಉಂಪೆ ಪತ್ತು ತಾರ ಅಂದು ಹತ್ತಾಯ್ತದ ಮಗ 15 ಎತ್ತೆ ತೋಣ ಆವ್ ಆವ್ ಬರ್ಪೆ ಪಾಂಡ ಆವಮ್ಮ ಆವ್ ಏನು ಅರಾಸುಲು ಕಡಪುಡ್ದು ಎಂಚಿನ ಪಂದು ತೂಕ ಬಂದನೇ ನಾವು ಮರದನಾಡಿಗೆ ಬಂದನೇ ನಮ್ಮ ರದನಾಡಿಗೆ ತಂದನೇ ಕಂಡಗವ ಜನರಿಗೆ ತಂದನೇ ಕಂಟಗವ ಜನರಿಗೆ ಹಿಂಗದೇ ನದಿನರಿಗೆ ಸಂಕಟ ಬಿಂದು ಘಟಿಸಿದರ ಬಂದನೇ ನಮ್ಮ ರಜನಾಡಿಗೆ ಅಯ್ಯೋ ದೇವರೇನೆ ಈ ನಮ್ಮನ್ನೆಲ್ಲ ಒಂಜಿ ಓಲೆ ಬರೀತಾರತ್ತ ಅತಿ ಅರೆಗಾಯನ ತಾಪತ್ರೇನೇ ಬರೆತಿಲ್ಲ ಬಂಗಾಡಿದ ಅರಸುನ್ನ ದಳವಾಯಿ ದುಗ್ಗಣಗೊಂಡೆಗೆ ಲಡಾಯಿಗೆ ಬತ್ತಿದೆಗೆ ಅತಿ ಎಣ್ಣ ಆಲೋಚನೆ ಮಲ್ಪುನಿ ಅತಿ ಎಣ್ಣ ಜವನಾದಿಗೆಡು ಮಿನಿ ಆತುಂಡ ಅಯ್ಯೋ ಒಂದು ಫಣೆರೆ ಜಾಂಡು ಬಚ್ಚಣ ಅಂದು ಬಂಡದಿ ಬೀದಾಡ್ದುವೆ ಇತ್ತೆ ಬತ್ತೇನಾ ಒಂದು ಮಂಡೆ ಬೆಚ್ಚಾಪುಂಡು ತಾತ ಮಲ್ಪುನಿ ಪಣಿ ಎಂಗಲ ಅರಸುಲಾಗ ಎಂಗಲ ಊರುಗು ಮಾತ ಒಂಜಿ ಕಂಟಕ ಬರ್ಪುನ ಕಾಲಾದು ಪೋಂಡೆ ದುಕಾನ ಲಡಾಯಿಗೆ ಬರ್ಪೆಗೆ ದಂಡನೆ ಜೈತು ಕೊರಡು ಎಂಕ್ ಓಲೆ ಬರೆತಾರೆ ದಾನೆ ಮಲ್ಪಡಪ್ಪ ದೇವರೇ. ಮಾಮಣ್ಣ ಅವ್ವ ಅಂದ ಮಾಮಣ್ಣ ದಾದ ಮಗ ಜಗಲಿಡು ಕುಲ್ಲೊಂದರು ಆ ಗಳಿಗೆಡೆ ವೇಣೂರ್ ದರಸುಲು ಓಲೆ ಕಡಪುಡೇರಿರೆಗು ಮಾಣಿಕನತದ ಓಲೆ ಕೊರಿಯೆ ಓದ್ಯರು ಓಲೆನು ದಿಯರು ಕೆಪ್ಪೆಗು ಕೈ ಜಗಲಿಡು ಕುಲ್ಲೊಂದರು ಅಂದಮ್ಮ ಕಡೆ ಕಣ್ಣಡು ಕೊಡಿ ನೀರು ದೆಪ್ಪೋರೇ ಮಾಮಣ್ಣ ಅಂದ ಮಗ ಅವು ಸಮಂದು ತೋಜುನೇ ಇರ ಮನಸ್ಸುಗು ಈರೇನೆ ನಂಬುದುಪ್ಪುನಾರು ವೇಣೂರ್ದ ಅಜಿಲೇರು ಅಂದಪ್ಪ ಆರ್ನ ಮಾನಪೋಣ ನಮ್ಮ ಗೌರವ ಕಳೆವನ್ಲೆ ಕಾಪುಣತ್ತೆ ಅಂದ ಮಗ ದುಗ್ಗಣ್ಣ ಕೊಂಡೆ ಬನ್ನು ಲಡೈಗು ಬೈದೆಗೆ ದಂಡನು ಜೈತು ಕೊರಡು ಆರ್ನ ಅಭಿಪ್ರಾಯ ನೆಕ್ಕಾತ್ರ ಇರು ದುಃಖ ಮಲ್ತಾರ ನೆಕ್ಕ ಅರ್ಥ ಉಂಡೆ ಮಾಮಣ್ಣ ನಮ್ಮ ಲಡೈನು ಗೆಂದುದು ಕೊರಡತ್ತೆ ಕೊರಡು ಮಗ ಏನಾರ್ದು ದಾಲ ತೀರು ಜತ್ತ ಮಗ ಮಾಮಣ್ಣ ಓ ಈರು ಲಡೈಗು ಪೋಡು ಯಾನು ಪಂಡಿನತ್ತು ಪ್ರಾಯದ ಪರಬೆ ಈರು ಈರೆಗೆ ಗೌರವ ಕೊರದು ನಮ್ಮ ಪೋವಡು ಪಂಡಿನ ಆತೆ ಈರತ್ತು ಇನಿತ ಲಡೈಗು ಯಾನು ಪೋಪೆ ಮಾಮಣ್ಣ ಮಗನೇ ಪೂರ್ತಿ ಮಗ ಬೇಡ ಮಗನೇ ಶತ್ರು ಪಡೆಯಳು ನಾಡ ಬಂಟ ಜನಗಳಿಹರು ಶತ್ರು ಪಡೆಯೋಳ್ ನಾಡ ಬಂಟ ಜನಗಳಿಗರು ನೋಡಲ್ ಅಧಿಕ ಬಲನು ಕೊಂಡೆಯೇ ನೋಡಲಧಿಕ ಬಲನು ಕೊಂಡೆ ಮೃಡನ ಗಣಿಸಾನು ಬೇಡ ಬೇಡ ಮಗನೇ ಮಗನೇ ಎಂಜಿನ ಬಂಡಂಬೆ ಯಾನು ಲಡೈಗು ಪೋಪೆ ಎಂದು ಬಂಡೆ ಅಯ್ಯೋ ಅಯ್ಯೋ ಬಾಲೆ ದಾನೆ ಮಾಮಣ್ಣ ಅಂದಂಬೆ ಓ ಲಡೈಗೆ ಪೋಪೆ ಬಿರ್ಸಿಡು ಲಡೈ ಮಲ್ಪೆ ಗೆಂದು ಎಂದು ಪಂಡೊಂದುಲ್ಲ ಮಗ ಅಂದು ಅವು ಸಾಧ್ಯ ಉಂಡಂಬೆ ದಯ ಸಾಧ್ಯ ಅಜ್ಜಿ ಮಾಮಣ್ಣ ಪರ್ಪುಣ ಏರು ಗೊತ್ತುಂಡ ದುಗ್ಗಣ್ಣ ಕೊಂಡೆಗೆ ದುಗ್ಗಣ್ಣ ಕೊಂಡೆ ಓಹೋ ದುಗ್ಗಣ್ಣ ಕೊಂಡೆ ಅಂದ್ ಬಂಡ ಈ ಎಂಚಿನಂದ ಆಲೋಚನೆ ಮಲ್ತಾ ಎಂಚಿನವು ತೇ ಬಾಕಿ ದಾಖಲೆ ಮಾತ ಸೋಪಾರ ಸಾಧ್ಯ ಅಜ್ಜಿ ಯಾನೆ ಆಂಡ ಒಂಜಿ ಕೈ ತೂವೆ ತೂತು ನಾಯಲ ಯಾನ್ ಓಹೋ ನನ್ನ ತೀರ ಅಂದು ಮಣಿಪಂದೆ ಮಂಡೆ ಬೆಚ್ಚಡು ಕುಲ್ದುನಿ ಸಮ ತಾನಂದ ಆಲೋಚನೆ ಮಲ್ತಾಯೆ ಓ ಏತೋ ದಂಡನ ಕಾದನಾಯೇ ಆಯ ಶಕ್ತಿವಂತೇನದೆ ಆಯನ ಒಟ್ಟಿಗೆ ಉಳ್ಳೆರು ಮಗ ಪದಿನೆನ್ಮ ಜವನೆರು ಅಂದತ್ತೆ ஒரு ಏರಿಯಾನ ತಿಗಳೆ ತುಂಡ ಯಾರು ಮಗ ஒரு ಏರಿಯಾನ ರಟ್ಟೆ ತುಂಡ ಯಾರು ಓಹೋ ಭಾರಿ ಬೆಟ್ಟು ದಾಖಲು ಭಾರಿ ಶಕ್ತಿ ದಾಖಲು ಭಾರಿ ತಾಕತ್ತು ದಾಖಲು ಅಕಲು ಮಾತ ಬಣ್ಣಾಗ ಈ ಅಕಲ ಲಡಾಯಿ ಮಲ್ತದ ಈ ಗೆಂದ್ಯರ ಉಂಡ ಮಗ ಬೊರ್ಚಿ ಮಗ ಬೊರ್ಚಿ ಹೆಚ್ಚು ಕಡಿಮೆ ಮಗ ಮಾಮಣ್ಣ ಪ್ರಾಯ ಮೀರಿನ ಪೊರ್ತು ಇರಗು ಶರೀರಡು ಶಕ್ತಿ ಕಮ್ಮಿ ಒಂದು ಬೈದನು ಅಂಚನೆ ತಿಗಲೆಡು ಧೈರ್ಯಲ ಕಮ್ಮಿ ಒಂದು ಬೈದನು ಮಾಮಣ್ಣ ಅಂಡ ವಾ ಧೈರ್ಯನೋ ಶಕ್ತಿ ಇರೆ ಕಮ್ಮಿ ಆದಿತ್ತುಂಡಲ ದುಂಬುದ ನೆನಪಿರೆಗೆ ಉಂಡತ್ತೆ ಅಂಚಾನಗ ಈರು ಕಲ್ಪೈನ ಮಾತಾ ವಿದ್ಯಲ ಎನಡ ಉಂಡು ಇನಿ ಸಮರ್ಥ್ಯ ಅದು ಯಾನುಲ್ಲೆ ಪೋಯರ ಬಲ್ಲಿ ಮಗ ತೀರಂದ ಮಗ ಅದು ಪನ್ಪರು ಈ ಲೋಕಡು ನರಮಣಿ ಮಾತೆಲ್ಲ ತಾನ ಮಲ್ಪೆ ಪನ್ಪುನವು ತಪ್ಪು ದೇವರೇನು ದೈವಲೇನು ನಮ್ಮ ನಂಬೊಂದು ಬರ್ಪ ನಮ್ಮ ನಂಬುನಾಡಿಗಾಕ್ಲಿ ಇಂಬು ತೂಪದ ಕೊರ್ಪೆರು ಬನ್ನು ಸತ್ಯತ್ತೆ ಅಂದ ಮಗ ದೇವರಿಗೆ ದೈವಲಿಗೆ ಪರಕ್ಕೆ ಬಂಡ ಕಾಲಗು ಸರಿಯಾದ ಬರ್ಸ ಬರ್ಪುಡು ಭೂಮಿಡು ಪೊರ್ಲುದ ಬುಳೆ ಬುಳೆಪುಡು ಅವೇ ರೀತಿ ನಂಬುನಾಡಿಗೆ ಇಂಬು ತೂಪವನಂಚಿನ ಜುಮಾದಿ ಬಂಟೆರು ನಂಕುಲ್ಲೆ ಇರು ಯೋಚನೆ ಮಲ್ಪಡೆ ಆ ಕೊಂಡೆದಾನೆ ಆಗುಪ್ಪುನ ಬಂಟ ಭಟೆರುದಾನೆ ಎಂಚಿನ ಬಿರ್ಸಿದಕ್ಲೆ ಆದಿತ್ತುಳ್ಳ ಅಕ್ಲೆನ ಮಾತ ಅಂಕೋದ ಕಳಟ್ಟು ದೊಂಕುದು ಪೊಡಿ ಮಲ್ತದು ಸಮರ್ಥೆ ದೇವ ಪೂಂಜೆ ಪನಪುನ ಎಡ್ಡ ಪುದರ್ ಯಾನು ಗಳಿಸವೆ ಕಡಪುಡ್ದು ಕೊರ್ಲೆ ಮಾಮಣ್ಣ ಅಂದಾನ ಓ ఆయన దానింద ఆలోచన మల్తాయి దాని మామಣ್ಣ ಸೂತ ಲೆಕ್ಕ ಪೊತ್ತುವೆ ಮಗ ಸೂತ ಲೆಕ್ಕ ಪೊತ್ತುವೆ ಅಯ್ಯ ತೂತ ಲೆಕ್ಕ ಪೊತ್ತಿಯಣ್ಣ ಯಾನ್ ನೀರ್ದ ಲೆಕ್ಕ ತೆಕ್ಕವೆ. ಓ ಮರಿತ ಪಗೆ ಸಾಧುನಾಯ ಮಗ ಅಯ್ಯ ಮರಿತ ಪಗೆ ಸಾಧಿಯುನಾಯಂಡ ಯಾನು ಗೆಂದ ಗಿಡಿ ಅದು ಮುಟ್ಟುವೆ ಅಂದು ಮಾಮಣ್ಣ ಈತ ಬಿರ್ಸಾತಿಗೆ ಉಂಡ ಖಂಡಿತ ಉಂಡು ಈರಕಲ್ಪೈನ ವಿದ್ಯೆ ಎಂಕ್ ಸರ್ವತ್ರಲ ಗೊತ್ತುಂಡು ದೇಹೋಡು ಶಕ್ತಿ ಉಂಡು ಈರೆಗ್ ದನಲ ದಾಯ ಧೈರ್ಯ ಬರ್ಪುಜೆ ಗೊತ್ತುಜ್ಜಿ ಅಜಿಲೇರು ಕಣ್ಣೀರ್ ದೆತ್ತೊಂದು ಪೇರು ಪೊರ್ತುಗು ಸರಿಯಾದ ಆರ್ನ ಗೌರವನು ಕಾತದು ಕೊರಡಾಯನವು ನಮ್ಮ ಬೇಲೆ ಐಕಾತ್ರ ಧೈರ್ಯಡು ಎನ್ನ ಕಡಪುಡ್ದು ಕೊರಲಿ ಮಾಮಣ್ಣ ಆವ ಮಗ ಓ ಎನ್ನ ತಂಗಾಡಿ ಮಗೆ ಸಮ ನಲ್ವತ್ತೇ ಅನ್ನಿಕ್ಕೆ ಇತ್ತು ಕಲ್ಪದೆ ನಿನ್ನ ಇದ್ದೆ ಏತ್ ಮಾತ ದಾನ ಕಲ್ತದಾನ ಬಂದ್ಬಣ ಎಂಕಲ ಒಂಜಿ ತೆರಿಯೋಡು ಆತನು ಓಹೋ ಪೋಯರಂಜಿ ಧೈರ್ಯ ಉಂಡತ್ತ ಉಂಡು ಮಾಮಣ್ಣ ಧೈರ್ಯ ಇತ್ತು ಈ ಸಾಧನೆ ಮಲ್ಪ ಮಗ ಆಹಾ ಅಂಡ ಒಂಜತ್ತ ದಾದೆ ಎಂಕ್ ಇಂಚೆನೆ ಕಡಪಡಿರ ಮನಸ್ಸಿಜ್ಜಿಂಬೆ ಬೊಕ್ಕ ಇಂಚ ನೀನಾನೊಂಜಿ ಎಂಚ ದಾಣೆ ಅಂದ್ ಒಂಜಿ ಪರೀಕ್ಷೆ ಮಲ್ತದೊಂಜಿ ಕಳಪುಡೋಡುಂದುಂಡು ಏನನ್ನು ಪರೀಕ್ಷೆ ಮಲ್ಪೋರೆ ಅಂದ್ ಮಗ ಅವು ಎಂಚ ತುಕ ಮಲ್ಪುಲೆಗೆ ಏ ಬಂಡ ಏನ್ ಕಲ್ಪಾದೆತ್ತ ಕಲ್ತು ದಾಣ ಇಜ್ಜಾನ ಹೆಂಗ್ ಗೊತ್ತಾವಡ್ತ ಗೊತ್ತಾವಡು ನಿಕ್ಕಿತೆ ಏ ಉರ್ದು ಉರ್ದು ಅಣ ಈರ್ ಕಲ್ಪೈನ ಗೊತ್ತುಂಡತ್ತೆ ಎಂಕೆ ಅನು ಉರ್ದೇರ ತಯಾರುಲ್ಲೆ ಉರ್ದು ಅತ್ತ ಮಗ ಅಂದ್ ಮಾಮಣ್ಣ ಬಲ ಇಡೇ ಬಲ ಹಾ ಬತ್ತೆ ಬಲ ಅವ ತುಯ್ಯನ ದಿಂಚಿನ ಮಾಮಣ್ಣ ಬುಲ್ತುಕುಂಟು ಹಾಸದ ಅವು ಇಂಚ ಅಡಿ ನೆಲ್ಲಿ ನೆಲ್ಲಿಕಾಯಿ ನೆಲ್ಲಿದ ಕಾಯಿ ಪೂರ ಪದರ್ದಿದ್ದಿತ್ತೆ ಮಗ ನೇಟ್ ನಮ್ಮ ರಡ್ರು ಜನ ಉರ್ಜೋಡು ಉರ್ದುದು ನೇಟು ತಿರ್ತು ಬೂರಿಯರ ಬಳ್ಳಿ ಓಹೋ ಕ್ರಮ ಬಂತೆತ್ತ ಯಾನು ಅಂತಾರೆ ಗೊತ್ತುಂಡತ್ತ ಗೊತ್ತುಂಡು ಸುರು ಮಲ್ಪುಗಣ ಸುರು ಮಲ್ಪುಗ ಎಂಚ ನಮ್ಮ ಓ ಪತ್ತೊಂದೆ ತುಲ ತೂಕ ಯಾನ್ ಅಂಚ ಮಲ್ಪೆ ಇಂಚ ಮಲ್ಪೆ ಸೂ ಆಪೆ ಮುಂಗುಳಿ ಆಪೆ ಅಂದ್ ವಂಡತ್ತ ತುಕ ಬುಡ್ಬ ಹೋಗ್ಯಾ ತುಕ ಬುಡ್ಬ ಮಾಮಣ್ಣ ಓ ಮಾಮಣ್ಣ ಪರೀಕ್ಷೆ ಮಲ್ಪನ ಈ ಪೊರ್ತುಡು ಈರ್ನ ಕೈಟಿ ತಿಕ್ಕಿ ಅನು ಸೋತೆ ಯಾನು ಸೋತಿನತ್ತು ಸೋತಿನತ್ತು ಬೊಕ್ಕ ಈರ್ ಪ್ರಾಯದ ಪರಬೆ ಯಾನು ಗಟ್ಟಿ ಡೀರೇನು ಪತ್ತಡಿಯಂಡ ಈರ್ನ ಮೇಕ್ ಏತ್ ಬೇನೆವೋ ದಾನೊಂದು ಯಾನೊಂತೆ ದಾಕ್ಷಿಣ್ಯ ದಿದಿರೇನು ಮೆಲ್ಲ ಮೆಲ್ಲ ಬತ್ತೀನಿ ಮಾಮಣ್ಣ ದಾಕ್ಷಿಣ್ಯ ಅಂದು ಥೂ ನಿನ್ನ ಮುಸುಂಟುಗು ಬಾರಿ ಲಡಾಯಿ ಮಲ್ಪಣೆ ಬಾರಿ ಲಡಾಯಿ ಮಲ್ಪಣ ಬೆ ಇರ್ ಪಂಡರ್ನ ಮಲ್ಪೆ ಅಂದ ಮಗ ಓ ಲಡಾಯಿಗೆ ಎದುರಾಯಣೆ ಏರೇ ಆವಡ ಮಗ ಪ್ರಾಯದ ಪರಬ್ಬಿ ಜವಣಿ ಅತ್ತು ನಮ್ಮನ ಪುಟ್ಟಾಯನ ಅಮ್ಮೆ ಬರ್ತಂಡಲ್ಲ ಅಕ್ಲೆಗ್ ಬುಡ್ದು ಕೊರಿಯರ ಒಳ್ಳೆ ಮಗ ಅಂದತಿ ನಾನು ಪ್ರಾಯದ ನಿನ್ನ ಸಮ್ಮಳೆ ನಿನ್ನ ಗುರು ಒಂದು ಪಣ್ಪಣ ದಾಕ್ಷಿಣ್ಯನ ವರ್ಜಿ ಅಂದತಿ ಲಡಾಯಿಗೆ ಬರ್ತತ್ತ ಬೇರೆ ಅವಡು ತೂಕ ಅಂದಂದು ಎದುರಿಸೋಡು ತೂಕ ಅಯ್ಯೋ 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 ಎಂಚಿನಾಂಬೆ ಬುಡುಂಬೆ ಎಂಚಿನಾಂದು ಮಾಮಣ್ಣ ಮಾಮಣ್ಣ ಅಯ್ಯೋ ದೇವರೇನೆ ಎಂಚಿನ ಪತ್ತಾಟಿಗೆ ಬೆಂದು ಬೇನಾಡೆ ಮಾಮಣ್ಣ ಬೇನೆ ಬೇನೆ ಆತಿಜಿ ಮಗ ಉಳ ಎಲು ಪೊಡಿ ಆಂಡ ಅಂತೋಜುಂಡು ಅಯ್ಯೋ ಬುಡು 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 ಬೇಜಾರ ಮಲ್ಪಡಿ ಅಮ್ಮ ಬಾಳೆ ಓ ಖುಷಿ ಆಂಡು ಮಗ ಮನಸ್ ಮೆಯ್ಕ್ ಬೇನೆ ಅಂಡಲ್ಲ ಮನಸ್ಸಿಗೆ ಸಮಾಧಾನ ಅಂಡುಂಬೆ ಯಾವ ಗೊತ್ತುಂಡ ಓ ನಾನು ಕಲ್ಪಾಯಿನೇನು ಮನಸ್ಸು ಕಲ್ತತ್ತ ಅಂದ ಮಾಮಣ್ಣ ಅಂತೂ ಸಾಂಡು ನೆಕ್ ಮತ್ತ ಎಣ್ಣೆ ಮಾತ ಪೂಜಿತ ಸಮ ಮಲ್ತೊಣ್ವೇನು ಆವು ಮಾಮಣ್ಣ ನಮಗ ಓ ಉರ್ದು ನೆಟ್ಟು ಈ ಗೆಂದ್ವ ನನ್ನ ಕತ್ತಿದ ವಿದ್ಯೆ ಮತ್ತ ಕಲ್ಪದತ್ತ ಮಗ ಅಂದ ಮಾಮಣ್ಣ ಐಟೊಂಚೂರು ತೂಕ ಅಂದ ಸರಿ ತೂಕ ಪೋಯ್ ಅಯ್ಯೋ ದೇವರೇ ಮಾಮಣ್ಣ ಅಯ್ಯೋ ಲಟಕ್ಕಂದ್ ಗೆಂಡತ್ತೆ ಅಂದು ಮಗ ಜುಮಾದಿ ಭೂತದ ಉಜ್ಜಾಲದ ಸಂಕೋಲೆ ಕಡಿನತ್ತೆ ಮಾಮಣ್ಣ ಅಯ್ಯೋ ದೇವರೇ ದಾದಣ ಒಂಜಿ ಅಪಸಕುಣದ ಲೆಕ್ಕ ತೋಜಿನತ್ತ ಮಗ ಅದ ಮಲ್ಪುನಿ ಮಲ್ಲೆತ್ತಿ ನಮ್ಮ ಅಂಬಿನ ದೈವ ಅಂದು ಜುಮಾದಿ ಆಗ ಕೊರ್ಪುನೆಂದ ಆಲ ಕಡಿಮೆ ಮಲ್ತೀಜೇ ಆನು ಯಾನು ಆನ್ ಹಿಡ್ದು ಇನಿ ಮುಟ್ಟಲ ಲಾಟಾಯಿಗೆ ಪಿದಾಡ್ನಗಲ ಬಣ್ಣಗಲ ಜುಮಾದಿ ಎನ್ನಿದೆ ದೀಪ ಪೊತ್ತಾದೆ ಪೋಪುನ ಜನ ಯಾನು ಸಮ ಇನಿತ್ತೆ ಉಜ್ಜಲ್ದ ಸಂಕಲೆ ಕಡಿಂಡು ತೂಕ ತಾತನ ಬೇಜಾರು ಪೋಡು ಜುಮಾದಿಗಳ ಒಂಜಿ ಕೈ ಮುಗಿದು ಪರಕ್ಕೆ ಬಂಡದು ನಿನ್ನ ಕಡಪುಡುವೆ ಮಗ ಆವು ಮಾಮಣ್ಣ ಅಮೇ ಜುಮಾದಿ ಮಳೆಜನ್ನು ಸುರಿಯುವ ತಡೆಯುವ ಬೆಳಗಿಹ ಮಳೆಯನ್ನು ಸುರಿಯುವ ತಡೆಯುವ ಕಳೆದೈವ ಕಿದ್ದೀರರು ಕಳೆದೈವ ಕಿದ್ದೀರರು ಎಳೆಯನಾದೆನ್ನಯ ಬೆನ್ನ ಪಿಂದೈದರೆ ಎಳೆಯನಾದೆನ್ನಯ ಬೆನ್ನ ಪಿಂದೈದರೆ ಹೊಳೆಯುವದೇನ ಮಿಂಚು ಬೆಳಗಿಹ ಮಳೆಯನ್ನು ಸುರಿಸುವ ತಡೆಯುವ ಕಡೆದೈವ ಕೀರ್ತಿರರು. ಓ ಯಾನು ನಂಬೊಂದು ಬತ್ತನ ಓ ದ್ಯುಮಾದಿಯೇ ಇನಿ ದಾನ್ನ ಒಂಜಿ ಎಂಕ್ ಅಪಸಕುನದ ತೋಜಿಂಡು ನಿನ್ನ ಉಜ್ಜಾಲ್ದ ಸಂಕಲೆ ಕಾಡಿಂಡು ಈ ಮಾದೇ ಯಾನ್ ಹಿಡ್ದು ಆನ್ ಹಿಡ್ದು ಇನಿ ಮುಟ್ಟ ನಿನ್ನ ನಮ್ಮೊಂದು ಬತ್ತೆ ನಿಕ್ ದಾಲ ಕೊರತೆ ಮಲ್ತೀಜಿ ನಿಕ್ ದಾಲ ಕಡಿಮೆ ಮಲ್ತೀಜಿಯಾನು ಇನಿ ಎನ್ನ ಅರುವತೆ ಬಾಲೆ ಲಡಾಯ್ದ ಕಳಕ್ ಪಿದಡೊಂದುಲ್ಲೆ ನಿನ್ನ ಪ್ರಸಾದನೆ ನಮ್ಮ ಮುಂಡೆಗೆ ಬಾರ್ದು ಕಡಪುಡೊಂದುಲ್ಲೆ ದ್ಯುಮಾದಿಯೇ ಪೋಯಿನ ಈ ಬಾಲೆ ಲಡಾಯ್ಡು ಮಾತರಲ್ಲ ಜೈತು ಬರ್ಪುಲೆಗ ಅನುಗ್ರಹ ಮಲ್ಪುಲ ಹೋಯಿನ ಬೇಲೆ ಬಾಲೆ ಪೋಯ್ಲೆ ಕೊನೆ ಪೊರ್ಲುಡು ಪಿರ ಬತ್ತೆನ್ನಾಂಡ ಬತ್ತಿ ಬೆರಿಕೆ ದ್ಯುಮಾದಿಯೇ ನಿಕ್ಕು ಕೋಲ ಕೊರ್ಪಾವೆ ಕೋಲ ಕೊರ್ಪಾವೆ ಕೋಲ ಕೊರ್ಪಾವೆ ಬಾಲೆ ಓ ನಮಗ ಪ್ರಸಾದ ಮುಂಡೋಗ್ ಬಾಡ್ದೆ ಸಂತೋಷ ಜುಮಾದಿ ನಿನ್ನ ಬೆರಿ ಬಿಡಯೇ ನಿನ್ನ ಕೈ ಬಿಡಯೇ ಪೋಲ ಮಗ ದಂಡನೆ ಜೈತು ಬಲ ಪೋದು ಬಲ ಸಂತೋಷ. ಬಂದನ ಬಡ ಬಡ ಅದಿಲ ಚಾವಡಿಗಂದು ಕಂಡಾಗ ಸಭೆ ಕೌತ ಕದಲಿಗೆ ಕಂಡಾಗ ಸಭೆ ಕೌತುಕದಲಿಗೆ ಮಿಣ್ಣದೆಂತುದು ಬಡಿಗ ಅದಿರ ಸತ್ಕರಿಸುತ್ತ ಮಿಣ್ಣದೆಂತುದು ಬಳಿಕ ಅದಿರ ಸತ್ಕರಿಸುತ್ತ ಸಂತಸ ಬಿಂದುಡ ಬಡಿಸೆ ಬಂದ ಬಡ ಬಂದ ಅದಿರ ಚಾಬಡಿಗಂದು. ಕೈ ಮುಗ್ಗಿ ಅಜಿಲರೆ ಲಕ್ಕೊಣಪ್ಪ ಏರಿ ಒಲ್ತು ಬತ್ತ ಸ್ವಾಮಿ ಸಮ ಎಲ್ಲಿಯ ಪ್ರಾಯದನ್ನ ಪರಿಚಯ ಇರೆಗಿಜ್ಜಿ ಐದಾತ್ರಿ ಇರಕೇನ್ನವು ದಾಲ ತಪ್ಪತ್ತು ನಮ್ಮ ಈ ಊರುಗು ದುಗ್ಗಣ್ಣ ಕೊಂಡೆ ಲಡೈಗು ಬೈದೆ ಏನು ಪನುಪುನಿನ ಕೇಂದೆಯಾನು ಅಂದಪ್ಪ ಐಕೀರೊಂಜಿ ಓಲೆ ಕೊರದು ಕಡಪುಡ್ದರತ್ತೆ ಸಾಯದ ಬರಿಕೆಗು ಅಂದೆ ಆ ವಿಷಯನು ಮಾತಾ ಓದುದು ತೆರಿದು ಬತ್ತನೆ ಯಾನು ಎನ್ನ ವಿಷಯ ಗೊತ್ತಾವಡೆ ಅಜಿಲರೇ ಅಜಿರ ನಿಮ್ಮ ಹದನವಗರಿತಾನು ಭಜಿಸಿ ಬಂದೆನು ದೈವವನ್ನು ಭಜಿಸಿ ಬಂದೆನು ದೈವವನ್ನು ವಧಿದ ನಿಮ್ಮಲಿಗಳ ಭೂಮಿಯ ಕೊಡುವೆನು ವಧಿಸೆ ನಿಮ್ಮಲಿಗಳ ಭೂಮಿಯ ಕೊಡುವೆನೆಂದಾಜಿರ ನುಡಿದಿಡಬಹುದೇ ಅಜಿರಲಾರಿಸಿ ನಿಮ್ಮ ಹದನವ ಕರಿತನು ಭಜಿಸಿ ಬಂದನು ದೈವವನ್ನು ಅಜಿರರೇ. ಅಜಿಲರೇ ದೇವ ಪೂಂಜ ಒವ್ವೋ ವಿಚಾರದ ಚಿಂತೆ ನಡೀತಿನಂಚಿನ ಈರೆಗು ಏನನ್ ತೂನಗ ಬಹುಶರ ದಿಗಿಲಾದು ಪೋಂಡು ಅಂದಪ್ಪ ಗುರ್ತೈತಿನೇ ಯಾನತ್ತು ಸ್ವಾಮಿ ಪೆರಿಂಜ ಗುತ್ತದ ಮಂಜಣ್ಣ ಪೂಂಜರ್ನ ಮಗಿ ಸಾಯದ ಬರಿಕದ ಕಾಂತಣ್ಣಾಧಿಕಾರಿಲ್ನ ರೋದೆ ದೇವ್ ಪೂಂಜೆ ಪಂಡದೆನ್ನ ಪುದರ್ ಬತ್ತಿನ ವಿಷಯ ಎನ್ನ ಮಾಮಣ್ಣ ಕೊಂಜಿ ಓಲ ಕಡ ಪುಡ್ದಿತ್ತರತ್ತೆ ಅಂದೆ ದುಗ್ಗಣ್ಣ ಕೊಂಡಿನ ಲಡೈಡು ಗೆಂದದು ಕೊರಡು ಪಂಡದು ಅಂದೆ ಎನ್ನ ಮಾಮಣ್ಣೆ ಬೇಜಾರಡಿಪ್ಪುನಗ ಆರೆಗು ಧೈರ್ಯದ ಪಾತ್ರ ಪಂಡದು ಇನಿತ ಅಂಕೋದ ಕಳನ ಗೆಂದದು ಕೊರಿಯರ ಬತ್ತಿನ ಸಮರ್ಥೆ ದೇವ ಪೂಂಜೆ ಯಾನೇ ಸ್ವಾಮಿ ಏ ಬತ್ತಿನಾಯೇ ಅಂದು ಲಡೈಗು ಬಿಡಾದೇ ಬತ್ತಿನಾಯೇ ಅಂದ ಸ್ವಾಮಿ ದೇವ ಪೂಂಜಾ ನಿಕ್ಕವು ಸಾಧ್ಯನಾನೆ ಕೇಣಂದಲ್ಲ ಯಾನು ಪಂಡ ಲಡೈತ ಕಳಟು ವೀರಾದಿ ವೀರರು ಬರ್ಪೇರಿ ಈ ಚೆಲ್ಲಿಯ ಪ್ರಾಯಡು ಲಡೈಗು ಪೋಪ್ನ ಈ ಸರಿಯತ್ತೂನೆ ಯಾನು ಪಣ್ಣೊಂದಲ್ಲಪ್ಪ ಈ ಸರಿಯತ್ತು ಪೋಪಿನೆ ಸ್ವಾಮಿ ಈರ್ನ ಮನಸ್ಸು ಅಳಕದನು ಐಕಾತ್ರ ಈ ಪಾತೆರೇರು ಪನೊಂದುಲ್ಲಾರು ಅಂಡ ಸಮರ್ಥೆ ಧೈರ್ಯವಂತ ಆದಿತ್ತಿನ ಎನ್ನ ಮಾಮಣ್ಣಿ ಎನ್ನನ್ನು ಸರಿಯಾದ ಒರೆತ್ತದು ತೊರೆತ್ತದು ತೂದು ಪರೀಕ್ಷೆ ಮಲ್ತದು ಕಡಪುಡ್ದೇರು ಇನಿತ ಅಂಕದ ಕಳಟಿಯಾನು ಗೆಂದಿರ ಸಮರ್ಥೆಯಿಂದ ಅರೇ ಗೊತ್ತುಂಡು ಲಡೈಡು ಗೆಂದುನವೋ ಸೈಪುನವೋ ಎಂಕ್ಲೆಗೆ ಸಂಬಂಧ ಪಟ್ನವು ಆ ವಿಷಯತ್ತು ಲಡೈಡು ಗೆಂದದು ಬತ್ತನ ಈರು ಕೊರ್ಪೇನೊಂಜಿ ಪಂತರತ್ತೆ ಅಂದೆ ಏಳ ಜಲೆ ಭೂಮಿಡ್ದು ಒಂಜ ಜಲೆ ಒಂಜ ಜಲೆ ಅವೇನು ಕೊರ್ಪರ ಒಂದು ದುಂಬು ಬನ್ಲೆಗೆ ದೇವಪುಂಜ ಓ ಲಡೈಡಿ ಗೆನ್ನಣ್ಣ ಬತ್ತನಾಂಡ ಪಣ್ಣ ಪಾತ್ರನು ಏಪಗಲ ಮಾಜವನಾಯ ಈ ತಿಮ್ಮಣ್ಣ ಜಿಲೆತ್ತಿ ಪಂಡಿ ಪಾತ್ರಗೂ ಏಪಲಾನ ಪಂಡಿ ಪಾತ್ರ ಲೆಕ್ಕನೆ ನಡಪನಾಯೆ ಈ ಗೆಂದದ ಬತ್ತನಾಂಡ ಖಂಡಿತವಾದ್ಲ ಕೊರ್ಪೆ ಒಂಜರ್ಜಿ ಅರ್ಜಲೆ ಭೂಮಿನ ನಿಕ್ಕು ಯಾವ ಸ್ವಾಮಿ ಈರ್ನ ಭಾಷೆ ಈರ್ ನಡಪಲೆ ದುಗ್ಗಣ್ಣ ಕೊಂಡೆನ ಸಮೇತ ಆನ ಏತು ಜನಕುಲ್ಲರ ಅಕಲ ಮಂಡೆನ ಕಡ್ತದ ಕನಪುರಂಚಿನ ಆ ಜವಾಬ್ದಾರಿ ಎಂಕಿದ್ದ ಅಂಕದ ಗಳಕ ಹೋದ್ ಬರ್ಪೆ ಅವಡಪ್ಪ ಜಿನೇಶ್ವರ ಎಡ್ಡೆ ಮಲಪಡ ನಿಕ್ಕು ದುಗ್ಗಣ ಕೊಂಡೆ ತಂದೆಯ ಸುತ್ತ ನೆರಳಿಹ ಪದರ ನೋಡುದ. ದುಗ್ಗಣ ಕೊಂಡೆ ತರುಣಯ ಸುತ್ತ ನೆರಳಿಗ ಪದರ ತೊಡಗಿದದು ತರುಣಯ ಚಿತ್ತದಿರವ ದುಗ್ಗಣ ಕೊಂಡೆ. ಕಂಬಳಿ ಹಗ್ದೆ ಕೊಂಡಲೆ ತೀಯನ ಎನ್ನ ಬಿರ್ಸಾತಿಗೇನು ಹಾ ಏಳು ದಂಡನ ಜೈತಿನ ದಾತ್ರ ಇನಿ ಈ ದುಗ್ಗಣ್ಣ ಕೊಂಡೆ ಬಂಗಾಡಿದ ದಳವಾಯದುಳ್ಳೆ ನಿಜ ಬಂಗಾಡಿದ ಅರಸಲು ಎನ್ನ ಪರಾಕ್ರಮನ ಮೆಚ್ಚಿದೆ ಬಂಗಾಡಿದ ಮರ್ಯಾದೆಯನ್ನು ಅರಿಪೇರೆ ಅತ್ತು ಆರಣ ಮಾನ ಮರ್ಯಾದೆ ಪ್ರತಿಷ್ಠೆನು ಇಡೀ ತುಳುನಾಡು ಒರಿತು ಕರಿಯರಬಾರದು ಏನಾನು ಮುಳ್ಪದ ದಳಪತಿ ಆದ ಮಲ್ತೇರು ಊರದ ದಂಡದ ಅಧಿಕಾರನು ಎನ್ನ ಪಾಲು ಗೋಪಿಸದು ಬಿಡಿಯರು ಸತ್ಯ ಕೋಡೆದ ದಿನ ನಮ್ಮ ಅರಸಲು ಏನಲ್ಲೆತ್ತದ ಪಂಡಿನ ಪಾತಿರದಾದ ಕೊಂಡೆ ಪೋ ವೇಣೂರುಗು ವೇಣೂರ್ದ ಅಜಿಲನ ತಲೆಯನ್ನು ಕರ್ತದು ಎನ್ನ ಕಾರ ಮುದೆಲ್ಗ ಬಾಡಂದು ವೇಣೂರ್ದ ಅಜಿಲಗ ಓಲೆ ಕಡಪುಡ್ಜನ ಯಾನು ನಿಜ ಓಲೆಗ್ ಮನ್ನಣೆ ಕೊರದು ಬತ್ತೆನ ಎಲ್ಲಡ ಈಗ ಇಜ್ಜಿ ಅಪ್ಪ ಗಂಡ ಅಜಿಲೆ ದುಗ್ಗಣ್ಣ ಕೊಂಡೆಗ್ ಪೋಡಿತೆಂದು ಲೆಕ್ಕ ನಿಜ ಅಜಿಲೆ ಬತ್ತಿ ಜತ್ತೋ ಪಲ್ಪಿನ ಮಂಡೆ ವೆಚ್ಚ ಎಂಕ್ ದಾದ ಮಲ್ಪುಡಿ ನಾನು ಕೊಂಡೆಲೆ ಚಂದನ ಕೇಳುದ ಕಂಬಳಿ ಹೆಕ್ಕಡ. ಚಂದನ ಕೇಳುದ ಕಂಬಳಿ ಹೆಕ್ಕಡ ಭಕ್ತಗದೊಕ್ಕಳದಿ. ಚಿಂತೆಯ ದೇದಗ ವೇಣೂರನ ಮನೆ ಬಂದದ ಸುಡುವೆ. ಕೊಂಡೆಲೆ ಕಂಬಳಿ ಹೆಗಡೆ ಲಡೈನ ಬಂದಾಗ ಎನ್ನ ಮನಸ್ಸಿಗೆ ಭಾರಿ ನೆಮ್ಮದಿ ಒಂದುಂಡು ದಯಪಂಡ ಪಚ್ಚೆ ಪಜಿರಿನ ತೂನಗ ಆ ಪಜಿರಿನ ತಿನ್ಪುಣಂಚಿನ ಆಶಾ ಆಕಾಂಕ್ಷೆಡ್ ಒಂಜಿ ಪೆತ್ತ ಆ ಪಜಿರದ ಮಿತ್ತಿಗೆ ಎಂಚ ಲಾಗಿತ್ತು ಪುರುಂಡ ಅವೇ ರೀತಿ ಎಂಕ್ ಲಡೈನ ಬನ್ನಗ ಆಪುನಂಚಿನ ನೆಮ್ಮದಿ ಸಂತೋಷ ಅಜಿಲಗ್ ನಮ್ಮ ಓಲಕ್ ಪೋಂಡು ಆಂಡ್ಲೈಕೆ ಗೌರವ ಕೊರ್ಜೆ ನಾನ ಇಂಚನೆ ಬುಡುಪುಣ ಸರಿಯತ್ತೆ ಆಯ ಓಲೆ ಇಪ್ಪಡು ಎಂಚನೆ ಇಪ್ಪಡು ಆಯನ ಜುಟ್ಟುಗು ಕೈ ಪಾಡ್ದು ಈರ್ನ ಕೈ ತಡೆಗೆ ಒಯ್ತೊಂದು ಬರ್ಪುನಂಚಿನ ಆ ಶಕ್ತಿ ಸಾಮರ್ಥ್ಯಕ್ಕೆ ಎಂಕುಂಡು ಎಂಕಪ್ಪನೆ ಕೊರ್ಲೆಯ್ಯ ಹೆಗಡೆ ಓ ಇನ್ನು ಒಬ್ಬರಿಯಾನ ಅಭಿಪ್ರಾಯ ಮಾತ್ರ ಅತ್ತು ಎನ್ನೊಟ್ಟಿಗೆ ನಿನ್ನ ಲೆಕ್ಕಂದ್ರೆ ಪತ್ತು ಪದಿನೆಂಟು ಜನ ಯೋಧನಗಳು ನಿಜ. ಪ್ರತಿ ವರಿಯನ ಅಭಿಪ್ರಾಯ ಅಂದ್ವಿ ಆಂಡ ಅಲೋ ಒಂಜಿ ಸುದ್ದಿ ಕೇಂಡನ ದಾದಾ ಏರಾವರಿ ಜವಾನಿ ಅಜಿಲೇರ್ನ ಕಡೆ ಈಡೆಗೆ ಲಡೈಗೆ ಬೈದೆಗೆ ಬತ್ತಿನೇ ಜವಾನಿನ ಬರಬೇನ ಮುಖ್ಯ ಆ. ಆಯನ ವಿಚಾರ ಮಾಡ್ಬೇಡ ನಮ್ಮ ಕರ್ತವ್ಯ ನಮ್ಮ ಬಿರ್ಸಾದಿಗೆ ಏತ್ತು ಬಂದ್ಬೇಡ ತೋಜಗವಳೆ ಕಂಬಳಿ ಹೆಕ್ಕಡ ಎಳೆದಗಾದನ. ಕಂಬಳಿ ಹೆಕ್ಕಡ ಅಂಕದ ಕಲಟ ಬಿರುಸಾಟಿಗಡೆ ಎನ್ನ ಎದುರು ಉಂತಿನ ಒಂಜಿ ಎಲ್ಲಿಯ ಜವನೆ ಬಾಲೆ ನಿಕ್ಕಲ ಎಂಕಲ ವಾ ಪಗೆಲ ಇಜ್ಜಿ ಪಗೆ ಪುನ ಆ ಜಿಲಡ ಮಾತ್ರ ಆಯಗ ಧೈರ್ಯದ ಪಾತ್ರ ಬಂಡಿದೆ ಈ ಕಂಬಳಿ ಪೆರ್ಗಡಿನ ಎದುರು ಸಾರಗಾತ್ರ ಈ ಬೈದ ಬಾಲೆ ಓ ಈ ಅಂಕದ ಕಲಟ ತಯ್ಯರ ಬಲ್ಲಿ I ಕಾತ್ರ ಪಣ್ಣದಿಲ್ಲ ಬತ್ತ ಲೆಕ್ಕನೆ ತಾದಿಗ ಸುಂಕೈಜಿನ ಪೋಪನ ಹತ್ತು ಪತ್ರಂಚಿನ ಸುರಿಯಡು ನಿನ್ನ ತರೆ ಕಡ್ಪಡ ಹೆಗ್ಡಲೆ ದಾನೆ ಇರಗ್ಲ ಎಂಕಲ ಪಗೆ ಇಜ್ಜಿ ಪಗೆ ಇಪ್ಪುನಿ ಅರಸುಲ್ನಗ್ಲೆ ಅರಸುಲ್ನಗ್ಲೆ ನಿಜ ಅಕಲ ಪರವಾದ ಬತ್ತನಗ್ಲ ಮತ್ತೆ ಓ ಕಂಬಳಿ ದಾನೆ. ಕೊರುವೆ ಸೂ ಇತ್ತೆ ಬಾರದು. ಆರು ಮುಂದಿರು ಬಂದ ಪೋರ. ಮಲ್ತಿನ ಬೇಲೆ ಮಾತ್ರ ಭಾರಿ ಮಲ್ಲ. ಓಹೋ ಏತೋ ಜನಕ್ಲೇನು ದಂಡ ಗೆಂದಿನಗ್ಲು ಎನ್ನೊಟ್ಟಿಗಿತ್ತೇರು ವೀರ ಯೋಧೇರ್ನಗ್ಲು 15 ಜನ. ಆ 15 ಜನ ಲಡೈದ ಕಲಟು ಮುಕ್ಕುದು ತಿಂದಿನ ಯಾನೆ ಇತ್ತೆ ಈ ಕೊಂಡನೆ ಎದುರು ಬರ್ತದೆ ತಿಗಲೆ ಕೊಡ್ದು ಉಂಟುದಾನ ಅಂದ್ರೆ ಈ ಕೊಂಡನೆ ಎದುರು ಅಂತೀರ ಏತ್ತು ಬೀರ್ಸತ್ತಿಗೆ ಏತ್ತು ಧೈರ್ಯ ನಿಕ್ಕು. ಓಹೋ ಏರಿ ಏರನ ಮಗೆ ವಾ ಗುತ್ತದಯನ ಅರುವತಿ ಅತ್ತು ವಾ ಅರಸನ ಸೇನಾ ನಾಯಕಿ ತಾಯಿ ಬೈದ ಪಣಬೇಗ ದುಗ್ಗಣ್ಣ ಕೊಂಡಾಲ ದುಗ್ಗಣ್ಣ ಕೊಂಡಾಲ ಬಣ್ಣ ಈರೇನೋ ಎಡ್ಡಾಂಡ್ ಈರೇನೆ ತೂಡು ಪನಪನ ಉಮೇದುಡಿಯಾನ ದುಂಬು ಬತ್ತೆ ಈರೇನ್ ತೂಂಡ ಈರೆಗ್ ಕಡೆ ತರೆತ್ತುಂಡು ಕೊಡಿ ನರೆತ್ತುಂಡು ಊರು ದೂರಾತನು ಕಾಡು ಮುಟ್ಟಾತನು ಆಂಡ್ಲ ಲಡೈಡು ತಾನು ಗೆಂದೊಡು ಪನ್ನು ಉಮೇದುಡು ಬೈದರತ್ತೆ ಎನ್ನ ಪರಿಚಯಕ್ಕೇನೋರ ಅಂದು ಪೆರಿಂಜ ಗುತ್ತದ ಮಂಜಣ್ಣ ಪೂಂಜೇರ್ನ ಮಗೆ ಸಾಯದ ಬರಿಕದ ಕಾಂತಣ್ಣ ತಿಗಾರಿಲ್ಲ ಅರುವದೆ ದೇವ್ ಪೂಂಜೆ ನೆನ್ನ ಪುದರು ಕರಿನ ಒವ್ವ ಒಂಜಿ ಲಡೈಡು ಎನ್ನ ಅಮ್ಮೇರನ ಲಡೈಡು ಕೆರ್ನಾರ್ಗೆ ಇರು ಆ ಪಗೆ ಉಲೈಡ್ದುಲ 21 ನೆನಡ ಆಂಡ ಅವೇ ಉದ್ದೇಶಡು ಬತ್ತಿನೇ ಯಾನತ್ತು ಇನಿತ ದಿನಟ್ಟು ವೇಣೂರ್ದ ಅಜಿಲೇರ್ನ ತರೆ ಬತ್ತದ ಕನ ಕಡ್ತದ ಕನಪೆಂದು ಬಂಗೆರೆಗ್ ಭಾಷೆ ಕೊರದು ಬತ್ತಾರ್ಗೆ ಐಕಾತ್ರ ಲಡೈದ ಕಳಕ್ ಬತ್ತಿನ ವೀರ ಭಟೆ ದೇವ್ ಪೂಂಜೆ ಯಾನೆ ನಿನ್ನ ಪಾತ್ರಕ್ಕೆ ಎನ್ನಗ ಚಳಿಕೆ ಮತ್ತೊಂದುಂಡು ಪೂಂಜೆ ಅಂದಿ ದೇವು ಪೂಂಜೆ ಅಂದಿ ಭಾರಿ ತಿಗಲೆ ಬಟ್ಟೊಂದು ಹೊನ್ಪತೆ ಎನ್ನ ಎದುರುಡು ನಿನ್ನ ಬಿರ್ಸಾತಿಗೆನ ದಾನೆ ವಾ ಪೂಂಜೆ ವಾ ಪೂಂಜೆ ಪನ್ನಡ ಪೆರಡ್ಡದ ಬೆರಿಯ ಬೆರಿ ಮೊಟ್ಟೆರ ಬೋಪುನ ಪೂಂಜೆನ ಅತ್ ಭೂತಗು ತರೆ ಕೊಯ್ಯರೆ ದೀತನ ಪೂಂಜೆನ ಅತ್ ಕಟ್ಟದ ಕಳಟ್ಟು ಬಿರ್ಸಾತಿಗೆ ಬಾಳದ ಬೆಟ್ಟದ ತಿಂದದು ಪೂರ್ಣದ ಬುಕ್ಕಲ್ಲ ರಟ್ಟೆ ಬೊಕ್ಕದು ನನ ಕಾದುವೆ ನನ ಕಾದುವೆ ಎಂದು ದುಂಬು ಬೋಪುನ ಕಟ್ಟದ ಪೂಂಜೆನ ಅತ್ ಒಂಟೆರ ಜಾತಿನ ಪುಟ್ಟದ ಲಡೆದ ಕಲಟ್ಟು ನೆತ್ತರ ಕಕ್ಕದ ಸೈಪಿ ಪೂಂಜೆನ ಆ ಪೂಂಜೆಯ ಆ ಪೂಂಜೆಯಿ ಕೊಂಡಾಲೆ ಅಂಕೋದ ಕಲಟ್ಟು ಬಾರಿ ಎಲ್ಲಿ ಮಲ್ತಂದು ಪಾತಿರನ್ನುಲ್ಲರು ಆಕ್ಷೇಪ ಇಜ್ಜಿ ಇರಗ ಬಾಯಿಗೆ ಬತ್ತಿಲಕ್ಕ ಬನ್ಲಿ ಅಂಡ ತಾನೋರಿ ದುಗ್ಗಣ್ಣ ಕೊಂಡೆ ಎಂದು ಬಂಡರತ್ತಿ ಈರು ವಾ ಕೊಂಡೆ ಎಂದು ಯಾನ್ಲಕ್ಕೆ ನೋಡಾದ ಬತ್ತನು ಕೆಲವು ಊರುಡು ಬಳ್ಳ ಬರ್ತ್ಯಾವಡಣ್ಣ ಎಣ್ಮ ಕೊಂಡೆ ಬೋಡಿಗೆ ನನ ಕೆಲ ಊರುಡು ಆಜೆ ಕೊಂಡೆ ಯಾರುಂಡುಗೆ ಇರು ಬಳ್ಳಗ ಬರ್ತ್ಯಾಪನ ಆಜಿ ಕೊಂಡೆರಡು ಒಂಜಿ ಕೊಂಡೆನ ಅತ್ತು ಎಣ್ಮ ಕೊಂಡೆಡು ಒಂಜಿ ಕೊಂಡೆನ ಬಲ್ಲಗ ಬರ್ತ್ಯಾಪನ ವಾ ಕೊಂಡೆ ಎಂದು ಗೊತ್ತಾಯಿ ಜತ್ತೆ ಇವ್ರೆಂಕ್ ಕೊಂಡೆಯರಂದು ನಿಕ್ಕು ಗೊತ್ತು ಬಂದು ಕೊಂಡೆಯರಂದು ನಿನ್ನ ಮಾಮಣ್ಣಡಕ್ಕೆ ಎಂದು ಬತ್ತದು ಅನ್ನ ಗೊತ್ತಾತು ಬಿರ್ಸಾತಿಗೆ ಬಾತ್ಯಾರಣ ಅಂದಿ ತೂಕವೇನ ಪಗಡ ಅಯ್ಯೋ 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 ಬಾರಿ ಬಾತಿರಿಯ ತಮ್ಮೆ ಅಯ್ಯೋ ಉಡ್ಪಲ ಬೆ ಉಡ್ಪಲ ಚಿಕ್ಕದ ಎನ್ನ ಕೈತೆ ಉಡ್ಪಲ ಬೆ ಕೊಂಡಾಲೆ ಕೊಂಡಾಲೆ ಧರ್ಮಯುದ್ಧ ನಡಪುಣ ಮುಲ್ಪ ಅನ್ಯಾಯ ನಡಪುಜಿ ನ್ಯಾಯ ಎನ್ನಿದಿತ್ತೆ ಅಣ್ಣ ಮೋಸ ಮಲ್ತಾರೆ ನ್ಯಾಯಡು ಮಲ್ಪಡಾಯಿನ ಲಡೈನ ಅನ್ಯಾಯಡು ತೀರ್ತಾರೆ ಇರು ಮೋಸ ಮೋಸ ವಂಚನೆಡು ಪತ್ತಿರತ್ತೆ ಒಂದು ನ್ಯಾಯನ ಕೊಂಡಾಲೆ ಮೋಸ ಅನ್ಯಾಯ ನೆನ್ನು ಪೂರ ತರೆತ್ತದು ಪೂರ ನೀರು ಮತ್ತದು ಪರ್ಣಯ್ಯಾನು ಅವೇನು ಪೂರ ಸುಡು ತಿಂದುದಾತನು ಈ ಲಡೈದ ಕಟ್ಟು ಮೋಸ ವಂಚನೆ ನ್ಯಾಯ ನೀತಿ ನೆನ್ನು ಪೂರ ಒವೆಲ್ಲ ಗೆನ್ಪುಣ ಎತ್ತಿ ಅನ್ನು ಒವೆಲ್ಲ ಗೆನ್ಪುಣ ಎತ್ತು ಇನ್ನು ಅರುವುದೇ ನೆನ್ನಿಲೆ ಹೊರ ಬಿಡ್ಲೆ ಕೊಂಡಾಲೆ ಎನ್ನ ಅರುವತಿ ಎನ್ನ ಅರುವತಿ ಅಣ್ಣ ಲಡೈದ ಕಲಟ್ಟು ಬುಡ್ಪಾಲೆ ನಟೋರ್ವೇನೆ ಪ್ರಾಣ ಪ್ರಾಣ ಬಿಡುವೆ ಎನ್ನ ಅರುವತಿ ಬುಡ್ಪುಜಾರಿ ಬುಡ್ಪುಜಿ ಬುಡ್ಪುಜಾರಿ ನೀರ್ನ ಬುಡ್ಪಾಲ ಬುಡ್ಪುಜಿ ಅಯ್ಯೋ ಜುಮಾದಿ ಅಂಕದ ಕಳಕು ಬಂದಾಗ ಮಾಮಣ್ಣ ನಿನ್ನನು ಧ್ಯಾನಿತದ ನಿನ್ನ ಗಂಧ ಬೂಳ್ಯ ನಿನ್ನ ಮುಂಡಗು ಪಾಡ್ದು ಕಡಪುಡ್ದೇರು ಪೆರಡೆ ಕಿನ್ನಿದ ಬೆರಿಯೆ ಪೆರಡೆ ಪೋಪಲೆಕ್ಕ ಕಂಜಿದ ಬೆರಿಯೆ ಪೆತ್ತ ಪೋಪಲೆಕ್ಕ ಪೋಲ ಜುಮಾದಿ ಎಂದು ಈ ಅಂಕದ ಕಳಟ್ಟನ್ನ ಬೆರಿ ಬಿಡ್ಪನ ಜುಮಾದಿ. ಅಯ್ಯೋ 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 ಪೂಜಾ ಪೂಜಾ ಪೂಂಜೆ ಪೂಂಜೆ ಪೂಂಜಾ ಪೂಂಜೆ ಎನ್ನ ಎಳ್ಳು ಮುಳ್ಳು ಪೊಡಿ ಅವಂದುಂಡು ಪೂಂಜಾ ಪೊಡಿ ಆಡು ಬರಬಾ ನನ್ನೊರ ಬುಡು ಪೂಂಜಾ ಪೊಡಿ ಆಡು ನನ್ನ ದಾಯಿ ಬುಡು ಈ ಭೂಮಿಗೆ ದುನ್ನ ನನ್ನ ದಾಯಿ ಪೂಂಜಾ ದಾಯ ಬದುಕುನು ಪೂಂಜಾ ಪೆರಡದ ಬೆರಿ ಮುಟ್ಟಿರ ಬೋಪುನಿಗೇನೋನ ಭೂತಗು ತರೆಗೊಯ್ಪುನಿ ವನ್ಪನ ಈ ಪೂಂಜೆ ಭಟೆ ಬಂಟೆ ದಾನಿಂದ ಗತ್ತೋಡು ಬರಬಾ ಪೂಂಜಾ ಪೂಂಜಾ ದಾನೆ ಒಂತೆ ಲಡೈದ ಕಲ್ಟ ಕಣಿಕರ ತೋಜಲ ಕನಿಕರ ನಿನ್ನ ಪತ್ತನ ಸಡ್ಲ ಮನಪು ಮಲ್ಪಯೆ ಈ ಪೊಟ್ಟೆ ಬುಡಾದ ಸೈಯೋಡು ನಿನ್ನ ಸಮ್ಮಳೆಂದಿ ಎನ್ನಿಲ್ಲ ಪೂಂಜಾ ಅನ್ಯಾಯದ ಪಿಂಡ ಯಾಕ ನಿನ್ನ ಅರುವದೆ ಹೊರ ಬುಡ್ಲ ಅಂದ ನಿನ್ನ ಸಾರ ಸರ್ತಿ ನಟ್ಟಿ ಹೊರಕ್ಕು ಏಳು ಸರ್ತಿ ಬಿಡು ಎಂದು ಬಂಡೆ ಬುಡ್ಜ ಎನ್ನ ಸಮ್ಮಲೆ ಪ್ರಾಯದಾರು ಮರ್ಯಾದೆ ಇಲ್ಲಡೆ ಕುಲ್ದೇರು ನಿನ್ನ ಲೆಕ್ಕ ಮರ್ಯಾದೆ ತೊಂದ್ರೆ ಬರೆಯರು ಈ ಭೂಮಿಗೆ ದುನ್ನಾದ ದಾಯ ಬದುಕುವ ಬರಬ ನಿನ್ನ ಅಜ್ಜಂದಿ ಎನ್ನಿದು ಹೊರ ಬುಡ್ಲ ಅಜ್ಜಿ ಅಜ್ಜಿ ನಿನ್ನ ಕೂಲಿನ ಪೂರ ದೆಪ್ಪೈತೆ ಅಜ್ಜೆ ಬಂಡಣ ಮೇಲಿದೀವ ಅಯ್ಯೋ ಪೂಂಜಾ ಪೂಂಜಾ ದಾನೆ ಈ ಬುಡ್ ಪೂಜಾ ಅಂದು ಗೊತ್ತಾಂಡಿ ಬುಡಾಯನಿ ನಾನು ಬುಡ್ ಪೂಜಾ ಬುಡಾಯ ನಿನ್ನ ಅಜಿಲೆರೆಗು ಕೊರ್ನ ಪಾತಿರದಲ್ಲೇ ಕೊನೆ ಎನ್ನ ತರೆ ಕಟ್ಟದು ಕೊಣದು ಪೋಪಂದು ಇತ್ತೆ ನಿನ್ನ ಪಾತ್ರಡು ನಿಗಂಟ ಆಂಡು ಪೂಂಜಾ ಪೋವೇನೆ ಆಂಡ ಆಂಡ ತರೆ ಕಟ್ಟದು ಕೊಂಡಲ ಸಂತೋಷ ಎಂಕ್ ಬೊಕದಾನೆ ಲಡೈದ ಕಲ್ಟೆ ನಿನ್ನ ಕೈಟಿ ಆಂಡ ಸೈತ್ಯನ ಆಂಡ ಎಂಕ್ ವೀರ ಸ್ವರ್ಗ ತಿಕ್ಕು ಓಹೋ ಆಂಡ ಕಡೇತು ಒಂಜಿ ಪಾತೆರನು ಏನ ನಡಪುರ್ದು ಕೊರು ಪೂಂಜಾ ದಾದ ಬನ್ಲೆ ಸೈಪುನ ಈ ಪೊರ್ತುಡು ಸೈಪುನ ಈ ಪೊರ್ತುಡು ಎನ್ನ ಬಾಯಿಗೆ ಎನ್ನ ಬಾಯಿಗೆ ಒಂಜಿ ಬೊಟ್ಟು ನೀರು ಬಿಡು ಪೂಂಜಾ ನೀರು ಬಿಡು ದೇವರೇ ಪ್ರಾಯದಾರು ಈ ಲೋಕುಡು ಏತೋ ಮಲ್ಲ ಬೇಲೆ ಮಲ್ತಿನ ಪುಣ್ಯಾತ್ಮಿ ಈ ಕಡೇತ ಪೊರ್ತುಗನಗ ಈ ಸ್ಥಿತಿ ಆಣತ್ತೆ ಮಲ್ಲೆಜ್ಜಿ ವೀರ ಯೋಧೆ ಇರು ಬಯಸೊಡಾಯನೇ ಬಯಸ್ಯಾರು ತೈಪುನ ಕಾಲಡು ಇರಿಗೆ ನೀರು ಬೋಡೆ ಅಲೆ ಓ ಅವಳು ತೋಜುನಂಚಿನ ಆ ಗೆಂದಾಳೆ ತಾರೆಡ್ದು ಬೊಂಡದೆತ್ತು ಕನ ಇದೆ ಇಂದೇ ಬಂಜಾರ ಪರ್ಲಿ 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 ಎನ್ನ ಕೈ ತ ನೀರು ಬಾಯಿಗೆ ಸಂದುಲೆಕ್ಕೊನಿ ಪ್ರಾಣ ಬುಡಿಯಿರು ಅಂಡ ವೇಣೂರ್ದ ಅಜಿಲೆ ಕೊರ್ನ ಪಾತಿರದ್ಲೆಕೊನಿ ಈ ಕೊಂಡಾಲ್ನಲ ಬೊಕ್ಕ ಸೇರ್ನ 18 ಜನತಲ ತರೇನು ಮಾತಾ ಕಡ್ತದು ಶಿಬಿ ಕೆಡ್ದಿಂಜ ಒಂದು ಪೋಪೆ ತೂಕದು ಕೈ ಮುಗ್ಗಿ ಅಜಿಲೆರೆ ಲಕ್ಕೊಣಪ್ಪ ಲಡೈಗೆ ಪೋಯ್ನ ಗೆಂದದ ಬತ್ತನ ಅಂದು ಸ್ವಾಮಿ ಸಂತೋಷಾಂಡ್ ಸಂತೋಷಾಂಡ್ ಆಂಡ ಈ ಅವೇತೋ ಭಂಗ ಬಚ್ಚನಾಯೇ ಉಲಾಯಿಪೋ ಬೇರ್ ಬರ್ ಸಮಾಧಾನ ಅರಸುಲೆ ಆವಡು ಎನ್ನ ಮನಸ್ಸ ಸಮಾಧಾನ ಗಾತ್ರ ಮೇಯ್ತ ಕುರೆಕ್ ಮೀಯರೆ ಬಂಜಿದ ಬಡವಗು ಪೇರು ಬರ್ರೆ ಮಾತ ಪಂಡರ್ ಅಂದ ಸಮಾಧಾನ ಸಂತೋಷಾಂಡ್ ಅಂಡ ಎಂಕ್ ಬಚ್ಚಲಿಜ್ಜಿ ಮೀಟಿತ್ತ ಕುರೈಜ್ಜಿ ಬೆಗರಿಜ್ಜಿ ಎಂಕ್ ಅವ್ವತ್ತು ಬೋಡೈನಿ ಲಡೈಡ್ ಗೆಂದುದು ಬತ್ತಿನ ಆಗ ಏಳ ಜಲೆ ಭೂಮಿ ಹಿಡಿದು ಒಂಜ ಜಲೆ ಭೂಮಿ ಕೊರ್ಪೇದು ಬಂತರತ್ತೆ ಅವೇನು ದುಂಬು ಕೊರ್ಲೆ ಪುಂಜಾ ಓ ಏಳ ಜಲ ಹಿಡಿದು ಒಂಜ ಜಲ ಭೂಮಿ ಕೊರ್ಪೆನ್ನು ಪಣ್ಣಯೇ ಸತ್ಯನೇ ಸತ್ಯ ಅಂದು ಆಂಡ ಕೊರ್ಪುಜಿಂದ ಏಪಗಲ ಪಂಟ್ನಯೇ ಯಾನತ್ತೆ ಆಂಡ ಒಂಜಿ ವಿಚಾರ ಪುಂಜ ದಾದ ಪಂಡ ಎನ್ನ ರಡ್ಡು ಮರ್ಮಲ್ ಮರ್ಮಲಾರ್ಲು ಉಲ್ಲೇರಿ ಅಕ್ಕಡ ಒಂಜಿ ಪಾತ್ರ ಕೆಣಡು ಅಕ್ಕಡನ ಕಳಸಗು ಮದುವೆ ಮಲ್ತೆ ಕೊರ್ನಯೇ ಯಾನೆ ಅಕ್ಕಡ ಒಂಜಿ ಪಾತ್ರನು ಕೊರಿಯಂಡಾಂಡ ಎಲ್ಲೆ ಎಂಕ ಅಪವಾದ ಪಾತ್ರ ಬರು ಐಕಾತ್ರ ಅಕ್ಕಡ ಕೇಂದು ಕೊರಡಾತೆ ದಾನೆ ಬಂಡರು ಅಕ್ಕಡ ಕೇಂದು ಕೊರ್ಪೆ ಅಂದೆ ಪಂಡಿ ಭಾಷೆನು ನಡಪೋಡಾಂಡ ಮರ್ಮಲಲ್ಲಡ ಕೇನುಡತ್ತಿ ಅಂದೆ ಆನಿ ದುಗ್ ಮುರಣಿ ದುಗ್ಗಣ್ಣ ಕೊಂಡೆ ಈನ ಜುಟ್ಟು ಬತ್ತದು ತರಗಡ್ಪೆರ ಬನ್ನಗ ಮರ್ಮಲಲ್ಲು ಇಜ್ಜಾಂಡು ಪಂಡಿ ಭಾಷೆ ನಡಪೇರೆ ಪ್ರಯತ್ನ ಮಲ್ಪೇರೆ ಬಂಗಾಡಿದ ರಸುಲು ಬನ್ನಗ ಈರ್ನ ಮರ್ಮಲಲ್ಲು ಇಜ್ಜಾಂಡು ಇನಿ ತೈಪಿನ ಪೊರ್ತುಡು ಪಂಡಿನ ಪಾತೆರ ನಡಪೋಡಣ ಮರ್ಮಲಲ್ಲಡ ಕೇನುಡತ್ತಿ ಜಿಲರೆ ಪಂಡಿ ಪಾತೆರ ಇಜ್ಜಾದನ ಈರ್ನ ಊರುಡು ಒಂಜಿ ಗಳಿಗೆಲ ಉಂತಾಯೆ ಈರ್ನ ಈ ಊರುಡು ಉಂಡತ್ತೆ ನೀರು ಸಮೇತ ಮುಟ್ಟೆ ಆತೆತ್ತು ಈರು ಸಯ್ಯಾಂದೆ ಈರ್ನ ಭೂಮಿಗೆ ಕಾರು ಸಮೇತ ದೀವಾಯ ಪೋಪೈತೇನೆ ಮಾಮಣ್ಣ ಬತ್ತಾನ ಬತ್ತೆ ಮಾಮಣ್ಣ ಎಂಚ ಮಗ ಲಡಾಯ್ದ ಮಾತ ಕತೆ ಈರ್ನ ಅನುಗ್ರಹ ದೈವದ ಅನುಗ್ರಹ ದಾಲ ತೊಂದರೆ ಆತಿಜಿ ಲಡೈಗ್ ಬತ್ತಿನಂಚಿನ ದುಗ್ಗಣ್ಣ ಕೊಂಡೆಲ ಆಯನ ಒಟ್ಟುದ 18 ಜನಕ್ಲೆಲ್ಲ ತೆರೆ ಕಡ್ತದು ಅಜಿಲೆರಿಗ ಕನತ್ತು ಕೊರ್ತೆ ಪಾತಿರು ನಡಪದೆ ಮಾಮಣ್ಣ ಹಾ ಸಂತೋಷ ಆಂಡು ಮಗ ಎನ್ನ ಅರವತ್ತೇ ಆಯನಕ್ಕೆ ಸಾರ್ಥಕ ಆಂಡು ಮಗ ಓಹೋ ಈ ಅರವತ್ತೇ ಅದು ಸಾರ್ಥಕ ಆಪಣೆ ಹಿಡ್ದಿಲ್ಲ ನಂಬಿನ ದೈವ ಜುಮಾದಿ ಇನ್ನ ಬೆರಿ ಸಹಾಯ ಉಂಟುದು ಇನ್ನ ಕೈಟ್ ಶಕ್ತಿಯಾದಂತದು ಈ ಲಡೈನ ಗೆಂದದ ಬರ್ಪಲೆ ಕಮಲ್ತೆ ಸಂತೋಷ ಆಂಡು ಮಗ ತಾನೇ ಇತ್ತೋನು ಮಗ ಇತ್ತೋನು ಉಳ ಇತ್ತೋನು ಅಣ್ಣಂಬೆ ತೂಪೇನೆ ಆತ ಪಾತಿರಗು ಆ ಊ ಪನ್ಪಂದೆ ಪನ್ಪತ್ತಂದೆ ಮೋನೆ ಹಿಡಿದಾಳ ತಿಳಿಕೆ ತೋಜ್ಜಿ ಮನಸ್ಸದ ಉಳೈ ದಾದಣ್ಣ ಒಂಜಿ ಬೇಜಾರ್ದಲೆ ಕೊಂಡು ಅನ್ನಬೆ ಲಡಾಯಿಡ ಗೆಂದನೆ ಆಯ್ತ ಮಗೈ ನಿಕ್ಕದ ಎಂಬೆ ಬೇಜಾರು ಮಾಮಣ್ಣ ಲಡಾಯಿಡು ಗೆಂದಿ ಎಂದು ಸಂತೋಷಡು ಬತ್ತೆ ಪಂಡಿ ಪಾತೆರಲಕ ಅಜಿಲೇರಿಗೆ ಶತ್ರುಲೆನ ತರೆನು ಕಂತದ ಕೊರಿಯೆ ಆಂಡ ಪಂಡಿ ಪಾತೆರಲಕ ಏಳ ಜಲೆ ಭೂಮಿ ಹಿಡಿದು ಒಂಜ ಜಲೆ ಭೂಮಿನ ವೇಣೂರ್ದ ಅರಸಲು ಬುಡ್ದು ಕೊರ್ಜೆರತ್ತಿ ಮಾಮಣ್ಣ ಪಾತೆರಗು ತತ್ತೇರು ಕೊರ್ಜನ ಕೊರೆ ಕೊರ್ಜನ ಕೊರಾಂದಿ ಸಾದಿಗೆ ಬೋಡ ಪಂಡಿ ಪಾತೆರ ಇಜ್ಜಿ ಬ್ಯಾಗ್ ಮಾಮಣ್ಣ ಐಕ್ ಮಂಡೆ ಬೆಚ್ಚದ ಆರೆಗ್ ಪಂಡಿ ಪಾತೆರ ಇಜ್ಜಂದುಪ್ಪು ಅಂಡ ಯಾನೊಂಜಿ ಭಾಷೆ ಪಾಡ್ದು ಬರ್ತದೆ ಪಾತೆರ ತತ್ತನ ಅರಸುಲ್ನ ಊರುಡು ನೀರು ಪರಯೆ ಆರು ಸೈಯಂದೆ ಈ ಊರುಗು ಬರಯೆ ಯಾನು ಶಪಥ ಪಾಡ್ದು ಬತ್ತೆ ಮಾಮಣ್ಣ. ಅಯ್ಯಯ್ಯೋ ಎಂಗ್ ಮುಲ್ಪಲ ಉಂತೆರೆ ಗೊತ್ತೂಜಿ ಮಾಮಣ್ಣ. ಯಾನು ಓಡೆ ಗಂಡ್ಲ ಪೋಪೆ ಮುಲ್ತುಡ್ದು ಓಡೆ ಪೋಪ ಮಗ ಅಜಿಲೇರ್ನ ಆಳ್ವಿಕೆ ಹಿಡ್ದು ಪಿದ ಇತ್ತನ ಬೊಳ್ಳೂರು ಗುತ್ತು ಅಡೆಗೆ ಅಕ್ಕಿನ ಮದ್ಮೆ ಮಲ್ತು ಕೊರ್ತಿನತ್ತಿ ಯಾನು ಆಡೆ ಪೋಪೆ ಮಾಮಣ್ಣ ಅವಳಿತ್ತೋನು ಅವಳಿತ್ತನು ಅಣ್ಣ ಅಂದು ಮಾಮಣ್ಣ. ಅಂಡ ಒಂಜಿ ಮಗ ದಾದಿ ಓಟೆಗೆ ಪೋ ಎಂಚನೆ ಉಪ್ಪು ಒಂಜಿ ಪಾತೆರ ಒಂಜಿ ಮದತ್ ಡ್ರೋಚಿ ಮಗ ದಾದೆ ಮಾಮಣ್ಣ ದಂಡದ ಕಲಕಣಿ ನಾನು ಕಡಪುಟ್ನಾಗ ನಂಬಿನ ದೈವ ಜುಮಾದಿ ಕೊಂಜಿ ಪರಕ್ಕೆ ಬಂತೆ ಮಗ ಕೋಲ ಕೊರ್ಪಾವೆ ಅಂದ್ ಬಂಡದು ಅಂದು ಅವನೊಂಜಿ ಮದತ್ ಡ್ರಾಡ ಮಗ ಸಾಧ್ಯ ಆಯ್ನಾತ್ ಬೇಗ ಆ ಕೋಲನ್ನು ಕೊರ್ದು ಜುಮಾದಿನ ಮನಸ್ಸಿಗೆ ಸಂತೋಷ ಮಲ್ತಿಡ್ರಿ ಮಗ ಸಂತೋಷ ಮಲ್ತಿಡ್ರಿ. ಆವು ಮಾಮಣ್ಣ ದೈವ ದೇವರಿ ನಾನು ಮರಪ್ಪಯೇ ನೆನಪುದಿಲ್ಲ ಪೋದು ಬರ್ಪೆ ಮಾಮಣ್ಣ ಪಣ ಮಗ ಅಂದು ಪೋದು ಬಲ್ಲ ಪೋದು ಒಡಬಿ ಕೇಳಯ್ಯ ಸಡಗರದಿ ಬಂಗರ ಕಡಲ ಬರಿ ಮುಟ್ಟ ತೆನ್ಕಾಯಿ ಚಂದ್ರಗಿರಿ ತುದರ್ದು ಬಡಕಾಯಿ ಬಾರ್ಕೂರು ಮುಟ್ಟ ಇತ್ತನಂಚನ ಈ ಪ್ರದೇಶನು ತುಳುನಾಡು ಎಂದು ಪಂಡೇರು. ಈ ತುಳುನಾಡು ಈ ವ್ಯಾಪ್ತಿಡು ಏತೋ ಅರಸೊತ್ತಿಗಳುಂಡು ಅಂಚನೆ ಎಂಕಲ್ನ ಬಯಲಂಗಡಿ ಉಂದು. ಇನಿ ಊರು ಎಲ್ಲಾಂಡಲ ಮರ್ಯಾದಿ ಮಲ್ಲೆ ಮಡದು ಮಾಂತೆರ್ಲಾ ಪುಗಾರೊಂದುಲ್ಲೆರು. ಲಕ್ಷ್ಮಪ್ಪ ಬಂಗಾರಸು ಪನ್ಪುನ ಎಂಕ ಪುದಾರುಂಡು. ಈ ಮನೆತನಡು ಏತೆ ಅರಸುಲು ಬರಡು ಪುದರ್ ಎಂಚನೆ ಇತ್ತಲ ಬಂಗಾರಸು ಪನ್ಪುನವು ಏ ಪೊಲ ಎಂಕಲ ಇತ್ತನ ಪುರಪ್ಪಿ. ಆಂಡ ರಾಜಕೀಯ ವ್ಯವಹಾರಡು ತುಂಡ ಅಪ್ಪಾಜಿಡ್ದ ಅಧಿಕಾರ ತಿಕ್ಕಂಡು ಆರನ ಅಧಿಕಾರ ಇಂಕ ತಿಕ್ಕಿಬೊಕ್ಕ ವಾರಿತಿದ ಕೊರತೆ ಬರಂದಿಲೆಕ್ಕ ಪ್ರಜೆಕ್ಲಿನ ಪೂರಾ ಪಾಲನೆ ಮಲ್ತೊಂದು ಬತ್ತೆ. ಒಕ್ಕ ಅರಸುವಾಯಿನಾಗ ಒಂಜಿ ರಾಜಕೀಯ ಒಂಜಿ ಸಂಸಾರ ಸಾಂಸಾರಿಕ ವಿಷಯ ಇಂಕ ವಾ ಕೊರತೆಲ ಇಜ್ಜಿ ಬಯಲಂಗಡೆದ ಮಹಾರಾಣ ನ್ಯಾಯನೆಂಚಿನ ಸೋಮಾಲಿನಿ ಯಾನು ಮದಿಮ್ಯಾಯ ಅಂಚಾದ ಅಂಕಲ ದಾಂಪತ್ಯ ಜೀವನಲ ಸುಕೋಟೆ ನಡತುಂಡು. ಎಂಚನಲ ಇಪ್ಪಡು ದೈವ ಅನುಗ್ರಹ ಪನ್ಪನವು ಪ್ರಾಮುಖ್ಯವಾದುಂಡು. ಎಂಕ್ಲೆ ಜಾತಿಡು ಜೈನರು ಅಂಚನೆ ಬಸತಿಗೆ ಪೋಪುನ ಅಂಚಿನ ನೋಂಪಿದ ಕಾರ್ಯಕ್ರಮ ಮಲ್ಪುನ ಎಪ್ಪಲ ರೂಢಿ ವರ್ಷ ಮಧ್ಯೆ ಆಪನ ನೋಂಪಿದ ಕಾರ್ಯಕ್ರಮ ಅವನ್ ದರಗೊಂದುಂಡು. ಐಕ್ ಯಾನೇ ವರಿ ಪೋಪುನ ಸರಿಯತ್ತು ದಯಪಂಡ ಬುಡದ್ದೀವನ ಪುನರು ಶರೀರದ ಅರ್ಧ ಭಾಗ ಎತ್ತಲೇಕ ಕಷ್ಟ ಸುಕಟು ಸಹಭಾಗಿನಿ ಆದಿತ್ನಾಲ್ ಆಲನ ಜೊತೆ ಕೂಡ ಒಂದು ಪೋಡೊಂದುಂಡು. ಸೋಮಲೆ ಪ್ರೇಮ ಮುರುದಿದ್ದಾಣ ಕರೆದಿರುವುದೇ ಕಿನ್ನು ಪ್ರೇಮ ಮುರುದಿ ತನ್ನ ಕರೆದಿರುವುದೇ ಕಿನ್ನು ಹೇ ಮಹಿಮನೆ ನಿಲ್ಲ ದಾಸಿಯಾಗಿಯನು ಹೇ ಮಹಿಮನೆ ನಿಲ್ಲ ದಾಸಿಯಾಗಿಯೇನು ನೇಮ ನೇಮವೇನಿದೆ ತನ್ನ ಕೊರೆಯಬೇಕೆಂದು ನೇಮವೇನಿದೆ ತನ್ನ ಕೊರೆಯಬೇಕೆಂದು ಹೇಮಾಜಮಂತಿ ಪ್ರೇಮ ಮುರುತಿ ಕರೆದಿದು ತೇಗಿರು ಹೇಮಗಿ ಮನೆ ನಿಲ್ಲ ದಾದಿಯಾಗಿಯೋ ಕರೆದಿಯುವುದೇಗೆ ಸೋಮಲೆ ಎಂದು ಲೆತ್ತ ಲೆಕ್ಕ ಕೇಂಡು ಪಕ್ಕ ಬತ್ತೆಯಾನು ಸರಿ ಕಾರ್ಗ ಅಡ್ಡ ಬೋರಂಡೆ ಅರಸುಲೆ ಓ ಪ್ರೇಮ ಮೂರ್ತಿ ಆರಾಧ್ಯ ಮೂರ್ತಿ ಎಂದು ರಡ್ಡು ವಿಧ ಉಂಡಿಗೆ ಊರದ ಭಕ್ತಾದಿಗಳು ಅಂತ ಆರಾಧ್ಯ ಮೂರ್ತಿನ ಪೂಜೆ ಮಲ್ತುಂಡ ಪ್ರೇಮದ ಮೂರ್ತಿ ಆಯ್ನ ಈರನು ಯಾನು ಹೃದಯ ಕಮಲಟು ಮಂದಿರಟು ದಿವಂದು ಆರಾಧನೆ ಮಲ್ತಂದು ಪೂಜೆ ಮಲ್ತಂದು ಉಲ್ಲೆ ಸುಖತ್ತ ದಾಂಪತ್ಯ ನಮ್ಮವು ಸರಿ ಅಂಡ್ ಇಂಚಿ ಸಬೆಕ್ಕಲ್ ಎತ್ತಾರು ವಿಷಯ ಎಂಚಿನ ಅಂದೆ ಇಂಕ ಅರ್ಥವಂದೇ ಪೋಂಡು ಎಂಚಿನ ಇತ್ತುಂಡಲ ಏನಡ ತೆರಿಪಾವಂತೆ ಉಪ್ಪುನ ಕ್ರಮ ಇರ್ನತ್ತು ಅಂದೆ ಎನ್ನಡು ದಾದಾವಡು ವಾ ಸೇವೆ ಆವಡು ವಾ ಚಾಕ್ರಿ ಆವಡು ಪಣೋಳಿ ಸೋಮಲೆ ಮೋಗದ ರಾಣಿಗೆ ಕೋಗಿಲವಾಣಿ ಮೋಗದ ರಾಣಿ ನೀರೇ ನೀನರಿಯ ವ್ರತವ ಕಲ್ಯಾಣಿ ನೀನೇ ನೀನರಿಯ ವ್ರತವ ಕಲ್ಯಾಣಿ ಬೊರೆನ್ನುತ್ತಿದೆ ವಾದ್ಯ ಕೇಳರೆ ರಮಣಿ ಬೇರೆನು ಪರಡು ಬೇಗರಿ ಕಲ್ಯಾಣಿ ಕೋಗಿಲವಾಣಿ ಮೋಗದ ರಾಣಿ ಸೋಮಲೆ ಅರಸುಲೆ ಲೆತ್ತಿಮೆಟ್ಟಿಗೆ ಪಾರು ಬತ್ತದ ಕಾರ್ಗಡ್ಡ ಬೋರಿಯ ದಾದ ಸೇವೆ ಆವಡು ಒಂದಿ ಕೇನೊಂದುಲ್ಲ ಮದಿಮೆ ಅದ್ ಈ ತೋರ್ಸಾಂಡ್ ನಿನ್ನಡ ಯಾನೋ ಕೊರತೆ ಇದ ಮಟ ತುಯಿನಾಯ ಅತ್ತು ಕಣ್ಣನಿನ ಸೇವೆ ಎಂಚ ಮಲ್ಪೋಡು ಬಣದು ಬಾಕಿ ಪೊಂಜೋಕುಲು ನಿನ್ನನ್ನು ತೂದು ಕಲ್ಪೋಡು ಆ ರೆಕ್ಕೊಡು ಬತ್ತ ನನ್ ಕಲ್ತನ ಅತ್ತು ತುಯಿ ಜನ ವಾ ವಿಷಯನೇ ಇಪ್ಪಡು ಕಣ್ಣನಿ ಬುಡೆದ್ದಿ ಜೊತೆ ಸೇರ್ದು ಮಲ್ತನೇನೆ ಅವು ಸರಿ ಆಪಣ ಅರ್ಧ ಬನಿಗೆ ಅಂದವು ಬರ್ಲು ಕಂಡನ ಅರ್ಧ ಶರೀರ ಬುಡೆದ್ದಿ ಅಂಚಾದಿ ಪುನಗ ವಾ ವ್ಯವಹಾರ ನೆಪ್ಪಡು ರಾಜಕೀಯ ಅವಡು ಅಥವಾ ಸಂಸಾರ ವಿಚಾರ ಅವಡು ನಿಕ್ ತೆರಿಪ ಒಂದನ ಇಜ್ಜಾನ್ ಕಂಡನಿ ಬುಡದಿನ ವಂಚನೆ ಮಲ್ಪಿರಬಲ್ಲಿ ಬುಡದಿ ಕಂಡನೆಗ್ ದ್ರೋಹ ಮಲ್ಪಿರಬಲ್ಲಿ ಸರಿ ಅಪ್ಪ ಗಂಡ ಇನ್ನಿಲೆತ್ತನದಾಯೇ ಅವ ಅಂಚಿ ಕೇನುಜ ಅಂದೆ ವಾದ್ಯ ಕೇಳುಂಟು ಅಂದು ಈತ ಮಾತ ಗಮ್ಮತ್ತಾದ ನೀಕು ಗೊತ್ತು ಜಾತ ನಿಕ್ಕು ಅತ್ತಿ ಎಂಚಿನ ಪರ್ಬ ಪರ್ಬ ಬೆತ್ತದಲ್ಲ ನಮ್ಮ ಬಸ್ತಿಡು ಅಂದು ಇನ್ನಿ ನೋಂಪಿ ಅತ್ತೆಯ ಓ ಎಂಕ ನೆನಪೇ ಇದ್ದಿ ಅವೇ ಈ ಮದತ್ತನೆ ನೋಂಪಿದ ಉತ್ಸವ ನಡತ್ತೊಂದುಂಡು ಆ ಉತ್ಸವವನ್ನು ತೂವೆರೆ ಯಾನುವರಿಯೇ ಪೋಪನತ್ತು ಬುಡದ್ಯಾಯನಚನ ನೀನು ಜೊತೆ ತೊಂದು ಪೋವಡು ಮನ್ಪನ ಯೋಚನೆ ನಡುವೈದ ನಾನೇ ನಿನ್ನ ಅಭಿಪ್ರಾಯ ಓಹೋ ಇನಿ ಉತ್ಸವನ ನೋಂಪಿಯ ನಮ್ಮ ಬಸ್ ಅಂದು ಅರಸುಲೆ ಸಾರಾರು ನಮ್ಮ ಸಂಬಂಧದಾಗ್ಲು ಊರ್ದ ಪ್ರಜಕ್ಕಲು ಮಾಂತ ಬತ್ತು ಸೇರ್ನಂಚಿನ ಸಂದರ್ಭ ಅವಾಗ ಈರು ಪಿದಾಣಂಚಿನ ಪೊರ್ತುಳು ಈರೊಟ್ಟಿಗೆ ಯಾನು ಬತ್ತು ಜಾಂಡ ಅವು ಕೊರತೆ ಅಬಜಿ ಆ ತೆತ್ತು ಆಕಲ ಎದುರುಡು ನಂಕು ಸಂದೋಡಾಯನಂಚಿನ ಗೌರವನು ಪೊರ್ಲುಡು ಮರ್ಯಾದೆನು ಪೊರ್ಲುಡು ಸ್ವೀಕಾರ ಮಲ್ಪಡು ಒಂದು ಎಂಕಲ ಒಂಜಿ ಆಸೆ ಉಂಡು ಅವಾಗ ಈರೆ ಒಟ್ಟಿಗೆ ಯಾನ್ಲ ಬರ್ಪೆ ಪೋಯಾ ಅಪ್ಪನ ಪಿದಾಡ ಪಂಡ ಪೋಯಿಗೆ ಆ ಬಲೆ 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 ಕೈ ಮುಗಿಯೋಣ ಸ್ವಾಮಿ ಲಕೋಣೆ ಲಕೋಣೆ ಸ್ವಾಮಿ ಯಾನ್ಲ ಕೈ ಮುಗಿಯಂಡೆ ದೇವರೆಡ್ಡ ಮಲ್ಪಾಡು ಆ ಇಂದು ಪನ್ಲೆಕ್ಕ ಎಂಕ್ಲ ಲೆಕ್ಕದ ಪೂಜೆ ಆವಡು ವರ್ಷಂ ಪ್ರತಿ ಆಪಣ ಕಾರ್ಯಕ್ರಮ ಸರಿ ಆ ಪೂಜೆ ಶುರು ಆವಡು ದುಂಬು ನಿಖಲ್ ರಡ್ಡಿಯನಲ್ಲ ಮೀದು ಬಲೆ ಅವಲ ಮೀಯೋಡಿಗೆ ಮೀಯೋಡ ಅಂದ್ ಪಂಡ ಅರಮಣದ ಬಂದಾಗ ಮೀದು ಬತ್ತದ ಅಂಡ ಸಾತಿಡಿ ಎಂಚಿನ ದುಂಕದ ಎಂಚಿನ ಪಂಡ್ರ ಆಪುಂಡ ಮುಲ್ಪೊಂಜ್ ಶುದ್ಧ ಆವಡ ಬಡ್ಚ ಅಪ್ಪ ನಿ ಪೊಂಜೋನಕ ಮೀಪನ ಜಾಗುಂಡು ಈ ಅಂಚು ಪೋಲ ಯಾನ್ ಮೀದು ಬರ್ಪೆ ಸ್ವಾಮಿ ಆ ಬತ್ತರ ಮಹಾರಾಣಿ ಮೀದಾಂಡ್ ಮೀದಾಂಡ ಅಪ್ಪ ನನ್ನ ಸಂಗತಿ ಅಲ್ಪಲೆ ಎಂಚಿನ ಅವಡು ಆರಿ ಯಜಮಾನ್ರಿ ಆರು ಬರೋಣ ಬರೋಣ ಅಂತ ಆರು ಬರ್ಪೆಂಡ ತುಂಬು ಈರು ಕುಲ್ಲೆ ಇಂದೇ ಅವಳು ರಡ್ಡು ಮನೆ ಉಂಡಾತ ಒಂಜಿ ಎಡತ್ತರದು ಒಂಜಿ ಬಲತ್ತರದು ಚಂದ್ರಮನೆ ಸೂರ್ಯ ಮನೆ ಎಡತ್ತ ಬಡಿತ ಸೂರ್ಯ ಚಂದ್ರಮನೆ ಐಟ್ ಈರು ಕುಲ್ಲೆ ಬಲತ್ತ ಬಡಿಯಟ್ಟು ಈರ್ನ ಯಜಮಾನ್ರು ಮೀದು ಬತ್ಬಿಟ್ಟು ಕುಲ್ವೇರಿ ಬೊಕ ಪೂಜೆ ಶುರು ಮಲ್ಪಕ ಕುಲ್ಲೆ ಕುಲ್ಲೆಮ್ಮ ಇಂದ್ರನೇ ಏನು ಹೊರಗುಲ್ಲಾಡು ಇಂದ್ರರೇ ಮಹಾರಾಣಿ ಬಸ್ತಿಡು ಪೂಜೆ ಮಲ್ಪನಾರು ಅಣ್ಣ ಬಾರಿ ಪಿರಾಕಡ ದಿಂಚೆ ಉಳ್ಳಾರು ಈರ್ ಅಂದೆ ಯಾನ್ ಏತೋ ಸಮಯ ದಿಂಚ ಉಳ್ಳ ಎಡ್ಡೆ ಅನುಭವತನಾರು ತೆರ್ನಾರು ಈರ್ ಅಂದೆ ಓ ಏನನ್ನು ಓಲುಕುಲ್ಯಾರ ಬಂಡಾರು ಎಡತ್ತ ಬಿಟ್ಟು ಚಂದ್ರಮಣೆ ಚಂದ್ರಮಣೆ ಸೂರ್ಯಮಣೆ ರಡ್ಡು ಮಣೆ ಉಂಡು ಎಂಕ್ ತೋಜುಂಡವು ಏನು ಓಲುಕುಲೋಡೊಂದು ಎಂಕ್ ತೆರಿಯು ಈರ್ ಬಂಡಾರತ್ತ ಎಡತ್ತ ಬಡಿಟ್ರೆ ಚಂದ್ರಮಣೆಟ್ಟು ಕುಲ್ಲೋಡೊಂದು ಏನು ಏರು ಗೊತ್ತುಂಡ ಏಡ ಮಾತರ್ನೆ ಏರು ಏಡ ಮಾತರ್ನೆ ಮೊಣೆ ತೂತು ಮಾತರ್ಲೆ ಬೈಲಂಗಡಿದ ಮಹಾರಾಣಿಯಾನ್ ಎನ್ನ ಮರ್ಯಾದೆ ದೆಪ್ಪನ ಬೇಲೆ ಇರುವಲ್ ಪೋರ ಎನ್ನ ಮೋಣೆಗೆ ಮಜಿ ಪೂಜಾರಿ ಬಣ್ಪಾರ ಇರು ಮಹಾರಾಣಿ ಅಂಚ ತಮ್ಮಂದು ಜಗನದ ತನ್ನ ನಡದೆ ಅಲ್ಲಿರು ಪೂರ್ವಜರ ಕ್ರಮ ನಡದೆ ಅಲ್ಲಿರು ಪೂರ್ವಜರ ಕ್ರಮ ಕೊಡವಿ ಬಗೆ ಬಲ ಭಾಗದೊಳ್ ಮನೆ ಕೊಡಲು ಬೇಕು ಮಹಾರಾಣಿ ಓ ಇರ್ನಾಳಂದು ಎಂಚಿನಂದು ಹಗರ ಮಲ್ತಾರತ್ತ ಸ್ವಾಮಿ ನಾನು ಶ ಯಾನ್ ಒಂಜಿ ಈರೇನು ಹಗುರ ಮಲ್ಪೆರಂಡ ಈರೇನು ದೆಪ್ಪನ ಪಾತ್ರ ಬಂಡಾರತ್ತ ಇಜ್ಜಮ್ಮ ಇಜ್ಜಿ ಈರೇನಂಜಿ ಎಲ್ಲಿ ಮಲ್ತದೆ ಅರಸುಲೇನು ಮಲ್ಲೆ ಮಲ್ತದೆ ಎಂಕ್ ದಾನೆಲ್ಲ ಲಾಭಂಡ ಬಣ್ಣಿ ಎಡತ್ತ ಬಡೆತ್ತ ಮನೆಟ್ಟುಗಳೊಡದು ಬಂಡಾರತ್ತ ಅಣ್ಣ ಅವು ಸರಿ ಅಂದು ಆಯ್ ಬಂಡ ಯಾನೊಂಜಿ ಈರೇನು ಎಲ್ಲಿ ಮಲ್ಪೊಡುಂದು ಬಂಡದ ಮಲ್ತನ ಹೊತ್ತು ಇಂದು ಎನ್ನ ಕ್ರಮ ದಾಲ ತಮ್ಮ ಇಂದು ದುಂಬೂಡ್ ದಿಂಚಲ ನಾಡತೊಂದು ಬತ್ತದನ ಕ್ರಮ ಓಹೋ ಎಂಚ ದಾಯ್ ಬಂಡ ಕಂಡನಿ ಬಿಡದಿ ಕಂಡನಿ ಬಿಡದಿ ಅರಸು ಮಹಾರಾಣಿ ಮುಳು ದುಂಬೂಡ್ ದಿಂಚಲ ಎಲ್ಲ ನಮ್ಮ ಪೂರ್ವಿಕರ ಸಮೇತ ಮಲ್ತೊಂದು ಬತ್ತನ ಅಂಚನೆ ಅರಸುಲೆಗೆ ಬಲತ್ತ ಬಿಡೆತ್ತ ಮನೆ ಮಹಾರಾಣಿಗೆ ಎಡತ್ತ ಬಿಡೆತ್ತ ಮನೆ ಚಂದ್ರಮನೆ ಸೂರ್ಯಮನೆ ದಾಯ್ ಬಂಡ ಅಂಚೆ ಒಂಜಿ ಕ್ರಮ ಎಂಕಲು ದುಂಬೂರು ದಿಂಚಲ ಮಲ್ತೊಂದು ಬರ್ತದ ಅಂಚ ಅದು ಪುನಗ ಆ ಕ್ರಮಕ್ಕೂ ಸರಿಯಾದ ಮಲ್ತನೆ ತಂದೆ ಈರೇನಿ ಎಲ್ಲಿ ಮಲ್ಪೊಡೊಂದು ಮಲ್ತನೆ ಅತ್ತಮ್ಮಂದು ಪೂರ್ವಿಕರ ಮಲ್ತನ ಪದ್ಧತಿ ಆತಪು ಕ್ರಮ ಆತಪು ಕಟ್ಟಳೆ ಆತಪು ಸ್ವಾಮಿ ಐನು ಯಾನು ಒಪ್ಪುಜಿ ಎನ್ನ ಮರ್ಯಾದಿನ ಎನ್ನ ಗೌರವನು ಎನ್ನ ಸ್ಥಾನಮಾನನು ಯಾನು ಒರಿತೊಣ್ಣಾಳೆ ಯಾನು ಈರು ಬಂಡಿಲೆ ಕೌಲು ಕುಲಿಯಾರ ಯಾನ ತಯಾರಿದ್ದಿ ಅಯ್ಯೋ ಅಮ್ಮ ಎಂಚನ ಸ್ವಾಮಿ ಇಂದು ಎಂಚನ ನಿಕಲಿ ಇರುವ ಅರಸುಲೆ ಯಾನೊಂದು ಯಾರು ಇದು ಬತ್ತೇರಿ ನಾನು ಪೂಜೆ ಶುರು ಮಾಡ್ಬಿಡಿ ಸರಿ ಈರು ಬತ್ತಿ ಬಿಟ್ಟಿಗೆ ಪೂಜೆ ಶುರು ಮಾಡ್ಬಿಡಿ ಅತ್ತನ ಮಾಡ್ತೇನೆ ಶುರು ಮಾಡ್ಬಿಡತ್ತ ಪಾತ್ರ ಒಂದುಂಡು ಅವು ಯಾನು ಎಡತ್ತ ಬಿಡತ್ತ ಮನೆ ಇಟ್ಟಾರೆ ಇನ್ನು ಕುಲ್ಲೆರೆ ಬಂಡೆ ಅವು ಯಾನು ಕುಳ್ಳುಜಿ ಆ ಕ್ರಮಕ್ಕೆ ಯಾನು ಒಪ್ಪುಜಿಂದ ಆರು ಬಣ್ಣೊಂದುಲ್ಲೇರಿ ಈರ್ನ ಯಜಮಾಂತಿ ಇಂದು ಅವು ಎಂಚಿನ ನಿಕ್ಲೆ ಒಂಜಿ ಪಾತ್ರದ ನಿಗಂಟು ಮಲ್ತದ ಪಂತೋಡ ಯಾನು ಯಾನೆ ಕೇನುವೆ ಮುಂದುವರ್ತದೆ ಸೋಮಲೆ ದೇವತಾ ದೇವಸ್ಥಾನಕ್ಕೂ ಬರ್ತದ ನಮ್ಮ ಪೂಜಾಪನ ಸಂದರ್ಭ ಎಂಚಿನ ವಾದ ನಿನ್ನಂದು ಇತ್ತೆ ಮನೆ ಹೂವ ಅಂಡದಾನೆ ಇತ್ತೆ ಆರು ಪಣ್ಣ ಸಾದಿ ಸರಿ ಅತ್ತ ಪನಿಗೆ ಅವೆಂಚ ಸಮ್ಮಾಪುಂಡು ಬುಡದ್ಯಾಯನ ಅಲ್ಪ ಕುಲ್ಲೋನ ಜಾಗಡೆ ಆರು ಪಂಡರು ಆರದಲ್ಲ ತೆರಿಯಂದನಾರ ಆತಪು ಬಕ್ಕ ನಿಕ್ಕಿದಾನೆ ಕೊರತದಾನೆ ಇಟ್ಟಿತ್ತೆ ಈತ ಎನ್ನ ಬುಡದ್ಯ ಯಾದುಲ್ಲ ನಿಕ್ಕಿತೆ ಕೊರತೆ ಅಲ್ಪ ಮಹಾರಾಣಿ ಆದಿತ್ನಾಲಂದತ್ತ ಆಂಡದಾನಂಡು ಈ ಅಲ್ಪ ಮಹಾರಾಣಿ ಆದಿತ್ತನಲ್ಲ ಇತ್ತ ಎನ್ನ ಬುಡದ್ಯ ಯಾದುಲ್ಲ ಬುಡದ್ಯ ಆಯ್ನಾಲು ದತ್ತಬಳಿಟ್ಟೇ ಕುಲ್ಲೋಡು ಒಂದು ಶಾಸ್ತ್ರ ಒಂದು ಕ್ರಮ ಐನ ವಿರುದ್ಧ ಮಲ್ಪರಬಲ್ಲಿ ಐಕೆ ತಪ್ಪರಬಲ್ಲಿ ಈ ಅಲ್ಪನೆ ಕುಲ್ಲಿ ಯಾನ್ ಇರ್ನ ಬುಡದಿ ಅಂದು ಅತ್ತ ಅಂದು ಅಂಚಾತಿ ಈಶ್ವರ ನಿನ್ನ ನನಗೆ ದ್ವೇಷಗಳಿಲ್ಲ ಜೀವಿತೇಶ್ವರ ನಿನ್ನೊಳಗೆ ದ್ವೇಷಗಳಿಲ್ಲ ನಾ ವಿನೋದವನಾಡೆನು ಭಾವಿಸಲ ಪ್ರಜೆಗಳ ಶಕ್ತಿ ಪಡೆದು ಕೋವಿದರೆನ್ನುವುದ ಅರಸುಲೆ ದಾನೆ ಈರಡೆ ಎಂಕದಲ್ಲ ಪಗೆ ಇದ್ದಿ ಐಚಪ್ಪ ಐತ ವಿಷಯ ಯಾನ ವಾದ ಮಲ್ಪುನಲಾತ್ತು ಈರನ್ನು ಎಲ್ಲೆ ಮಲ್ಪುನಲಾತ್ತು ಬುಕ್ಕ ಒಂದು ದಯಂಚ ಆಂಡ ಏನು ಏರು ಪಣಪುನ ಈರೆಗಳ ತೆರೆಯತ್ತಿ ಕಂಡನೆ ಬಿಡದಿ ಅಂದು ಕಂಡನೆ ಬಿಡದಿ ಓಲು ಓಲು ಆಸ್ಥಾನಡತ್ತು ಬುಕ್ಕ ದೇವಸ್ಥಾನದ ಎದುರುಡತ್ತು ಬುಕ್ಕ ಅವು ಅಂತಪುರಟು ದಾಯ ಬಂಡೆ ಗೊತ್ತುಂಡ ಮೂಲು ಯಾನು ಏರು ಬಂಡ ಬೈಲಂಗಡಿದ ಮಹಾರಾಣಿ ಆತ ಯಾನುಳ್ಳೆ ಯಾನ್ ಈರು ಬಂಡಿ ಲೆಕ್ಕನೆ ಏನ್ ಎಡತಮರ್ಗಿಲಿಡು ಯಾನುಗುಲುಂಡ ಎನ್ನ ಮರ್ಯಾದಿನ ಯಾನು ಕಳೆಯೊಳ್ಳೆ ಲೆಕ್ಕನೆ ಆಪುಂಡು ಎಂಕ್ ಕಂಡನೆ ಮುಖ್ಯ ಅತ್ತು ಬುಕ್ಕ ಎಂಕ್ ಊರ್ದ ಪ್ರಜಕ್ಕಲು ಮುಖ್ಯ ಊರು ಮುಖ್ಯ ಗೊತ್ತಾಡತ್ತ ರಡ್ಡು ವಿಧ ಉಂಡು ಎಂಚ ಆಳ್ ಅರಸು ಅರಸುಗೂ ಆಳು ಅಂದು ಏನು ಈ ಊರದ ಬಂಗಾಡಿದ ಅರಸುಲು ಈರ್ ಪ್ರಜಕ್ಕಳೆ ಪ್ರತಿನಿಧಿ ಬೈಲಂಗಡಿದ ಅಲ್ಲಿ ಯಾನ್ ಅಲ್ಪದ ಮಹಾರಾಣಿ ಆತ ಯಾನುಳ್ಳೆ ಮಹಾರಾಣಿಗೂ ಆ ಗೌರವ ಮರ್ಯಾದೆ ಸಂದೊಡ ಅವು ಸಂದಿಯಿಂದ ಅಂಡ ಜಿಯಪ್ಪ ಸೈತಿಲಕ್ಕನೆ ಅತ್ತ ಎಲ್ಲದೆ ಎನ್ನ ಊರದ ಪ್ರಜೆಕ್ಕಲು ಕೇಂಡ ಯಾನು ಆ ಉತ್ತರ ಕೊರಡು ಐಕಾತ್ರ ಎಂಕು ತಿಕ್ಕುನ ಮರ್ಯಾದೆ ಮೂಲು ತಿಕ್ಕೊಡು. ಸೋಮಲೆ ಒಂದು ಕಣ್ಣನೆ ಬಿಡಿದಿನ ಸಂಬಂಧ ಕೇವಲ ಅಂತಪುರಕ್ಕೆ ಇತ್ತನ ಮಾತ್ರ ಒಂದು ಜನ್ಮ ಜನ್ಮದ ಅನುಬಂಧ. ಈ ಎಂಚಿನೇ ಆದಿಪ್ಪಲ ಈ ಮಹಾರಾಣಿ ಆದಿಪ್ಪು ಐದು ಇಂಚನೆ ಆದಿಪ್ಪು ಆಂಡ ಮದಿಮೆ ಆಯ್ಬೊಕ್ಕ ಕಣ್ಣನ ಬುಡದ್ಯ ಆದಿಪ್ಪು ಅಲ್ ಬುಡದ್ಯ ಅದು ಆಲಿಪ್ಪನ ಕ್ರಮೊಟ್ಟಿತ್ತನ ಮಾತ್ರ ಗೌರವ ಅಂದತ್ತ ಮನಿಗೆ. ಈರೇ ಅಧಿಕಾರನು ಈರೇ ಹಕ್ಕನು ಈರು ಬಿಡಿಯಾರ ತಯಾರಿದ್ಯಾರಿಗೆ ಬುಕ್ಕ ಯಾನು ಬಿಡುವೇನ ಎಂಚಿನ ಪಡು ಈ ಅಲ್ಪನೆ ಕುಲ್ಲುತ್ತೈ ಪೂಜೆ ಪಡು ಇದ್ದಿ ಇದ್ದಿ ಈರು ಬಂಡೆ ಲೆಕ್ಕನ ಯಾನು ಕುಳ್ಳಿಜ್ಜಿ ಅಪಗಂಡ ಯಾನು ಕುಳ್ಳಿಯರ ತಯಾರಿದ್ದಿ ಅರಸುಲೆ ಇಂದೇ ಯಾನು ಮುಲ್ಪಡ್ದು ಇತ್ತನೆ ಬಿದಾಡ್ದು ಹೋಪೆ ಅಣ್ಣ ಒಂಜಿ ಪಾತ್ರ ಒಣಪೆ ಎಂಚಿನ ಯೋಗ ಇತ್ತನ್ನ ನನ್ನ ಓಲಾಣ್ಲ ಈರನ ಮೋಣೆನ ಯಾನು ತೂವೆ ತೂವೆ ಇಂದೇ ದಾ ಈ ಪೋಪನ ಸರಿಯತ್ತು ಒಂದು ತತ್ತು ನಡತಲೆಕ್ಕ ಹಾಕೊಂಡು ಎಲ್ಲ ನನಗೆ ಅಪವಾದ ಬರು ನಿಕ್ ಇದ್ದಿ ಅರಸುಲೆ ಇಂದೇ ಈರೆ ಕಾರಿಗೆ ಅಡ್ಡ ಬರುದು ಆಕೇರಿದ ಎನ್ನ ನಮಸ್ಕಾರ ಅಂದ ಯಾನ ಈರಿಗೆ ಸಂದಾತು ಯಾನ ಪಿದಾಡ್ದು ಪೋಪೆ ಪೋಪೆ ಪಿದಾಡ್ದು ಪೋಪೆ ಇತ್ತನೆ ಪೋಪೆ ದಾಯಗಿಂಚ ಅಣ್ಣ ತೆರಿಯಂತ ಇದ್ದ ಮುಟ್ಟ ತತ್ತು ನಡತನಲತ್ತು ಇನಿ ದಾದನೋ ಒಂಜಿ ವಿಷಗಳಿಗೆ ಪಿದಾಡ್ದು ಹೋತಲು ತುಕ ಒಂಜತ್ ಒಂಜಿನ ಬರುವಲು ಐಡ್ಬೇಕ ಪೂಜೆ ಮಲ್ತನಾಡು. ಎನ್ನ ಚಾವಡಿಗೆ ಒತ್ತು ಸೇರಿನಂಚಿನ ಪ್ರಜಾವರ್ಗದಾಗಲು ಮಾಂತೆಲ್ಲ ಕೇಳಾಡು ಎನ್ನ ಮೋಣೆ ಕಪ್ಪಾತಂದು ದಾನ ಬೇಜಾರಟು ಮಹಾರಾಣಿ ಉಳ್ಳೇರನ್ನು ನಿಕ್ಲಿ ಎಣುತ್ತಾರೆ ವಿಷಯ ಇತ್ತೆ ತೆರಿಪಾಪೆ ಎನ್ನ ಅರಸುಲೆ ಊರು ಬಂಗಾಡಿ ಅವಲೆಂಕು ಅಪಮಾನ ತಗೊಂಡು ನೋಂಪಿಯಿಂದ ಮಲ್ಪಾರ್ಪಿದಾಡಿಯರ ಅರಸುಲು ಅವಳು ಎಡತ ಮಗ್ಲಿಟ್ಟು ಈ ಕುಲ್ಲೋಡು ಒಂದು ಪಂಡೇರು ಅವು ಸಮಾತ್ತೊಂದು ಎಣ್ಣದು ಮರ್ಯಾದಿನ ಒರ್ತಣಿರಬಾಡತ್ ಯಾನು ಇಡೆ ಬತ್ತೆ ನಣ ಒಂಜಿ ತಿಂಗಳದ ಉಳಾಯಿ ಅವಳು ಎಂಚ ನೋಂಪಿ ಅಂಡ ಅಂಚನೆ ನೋಂಪಿ ಮೂಲು ಮಲ್ಪಾಡು ಒಂದು ಆಶಟಿ ಯಾನುಳ್ಳೆ ಐಕ್ಕವಾಡಾತು ಅವು ಆ ಬಸ್ತಿದ ಆಯಾ ಕ್ರಮ ಎಂಚ ಉಂಡೋ ಅವೇ ಅಳತೆದ ಬಸ್ತಿ ನಮ್ಮ ಅವಳು ಆವಡು ಐಕಾತ್ರ ಮಂತ್ರಿಟ ಯಾನು ಪಂಡೆ ಒಂಜಿ ತಿಂಗಳದ ಉಳಾಯಿ ಬಸ್ತಿ ತಯಾರ ಆವಡು ಅಂಚಿನ ನೋಂಪಿ ಮೂಲು ಯಾನು ಮಲ್ತದು ಪೋಯಿನಂಚಿನ ಮರ್ಯಾದಿನ ಯಾನು ಮೂಲು ಹೊರಿತೊಡವೆ ಎಂಚಿನಗೆ ಕಣ್ಣನೆ ಬಿಡದಿನ ಲಡಾಯಿ ಒಂದು ಇನ್ಯತನ ಎಲ್ಲ ಸರಿಯಾ ಒಂದು ಯೋಚನೆ ಮಲ್ತಂಡ ಮೋಲು ಇಡ್ಡಮುಟ ಎತ್ತಿ ಅಲತ್ತ ಅಪ್ಪಗಂಡ ಮುಲ್ತಲೇಕ ನಂಗೆ ಬಸದನ ಕಟ್ಟದು ಐಕ ಸಾರಿ ಯಾನಿಗೆ ನೋಂಪಿನ ಮಲ್ಪರ ಪಿದಾಡದಲಂದು ಬಂದಾಗ ಎತ್ತ ಅರ್ಥದಾನೆ ಎನ್ನ ಮರ್ಯಾದೆ ಪೊಡೊಂದು ಬಂಡದು ಛೇ ಒಂಜಿ ಪೊಣ್ಣು ಪೊಂಜವಾಯನಂಚಿನ ಮೋಲೆಗೆ ಈತೊಂಜಿ ಅಹಂಕಾರ ಎತ್ತಂಡ ಒಂಜಿ ಊರ್ದ ಅರಸುವಾದು ಒಂಜಿ ಆನಾದು ಯಾನು ಮನ್ಪಂದ ಸರಿಯಾಪಣ ಬನಿ ಅಪಗಂದ ನೇತ ಅರ್ಥ ಮೋಲ ಏತ ಸೊರ್ಕುದಾಲ ಆತೆಗರುವ ಎಂಕಲ ಇಜ್ಜ ಮೋಲ್ನ ನೋಂಪಿ ಅವರ ಬಲ್ಲಿ ಐನು ಪೂರ ಹಾಳು ಮಲ್ಪಡು ಮಲ್ಪನೇ ಉದ್ದೇಶ ಎನ್ನ ಐಕಾತ್ರ ಏರ ಜವನರೆ ನಾ ಅವಳು ಬಸತೆ ಕಟ್ಟೊಂದೊಂಡಿಗೆ ನೋಂಪಿ ಹಾಪುಂಡು ಐನು ಒಂಜಿಲ ಅವರ ಬಿಡ್ರ ಬಲ್ಲಿ ಮಾಂತೇರ ತಯಾರಾಲೆ ಪಿದಾಡ ದಂಡಡೆಗು ಯಾನು ಮಲ್ಪಳ ಮಲ್ಪ ಅವನಂಚಿನ ನೋಂಪಿನ ಹಾಳು ಮಲ್ಪೇರ ಬಾಡಾತು ಎನ್ನ ಅರಸಲು ಇಡಗು ದಂಡನು ದತ್ತೊಂಡು ಬರ್ಪೇರೆಗೆ ದಾನ ಮಲ್ಪನ ಇತ್ತೆ ಛೇ ಎಂಚಲ ಆಯ್ನೇನು ಒರಿತನೋಡು ಸರಿ ಎಡ್ಡೆ ರಕ್ಷಣೆ ಮಲ್ಪನಂಚಿನ ಒಂಜಿ ಶಕ್ತಿ ಇತ್ತನ ನರಮಾನಿ ಬೇತೆ ಏರ್ಲಾತ್ತು ಬೊಳ್ಳೂರುಡು ದೇವ ಪೂಂಜೆ ಉಳ್ಳೇರಿಗೆ ಆರೆಗೊಂಜಿ ಓಲೆ ಬರೆದು ಯಾನು ಕಡಪುಡು ಬರಿಯೆ ಬರಡುದು ಕಾರು ಆ ದಾನಿಗೆ ಓಹೋ ಅಂದ ಸರಿ ಬೈಲಂಗಾಡಿದ ಮಹಾರಾಣಿ ಲಕ್ಷ್ಮಪ್ಪ ಬಂಗಾರ ಸುಲ್ಲ ಬಿಡದಿ ಕಂಡನಿ ಬಿಡದಿಗೆ ದಾದನ ನ್ಯಾಯಗೆ ಒಂಜಿ ಓಲೆ ಕಡಪುಡ್ದು ಕೊರ್ತೀರು ಕಂಡನಿ ಬಿಡದಿನ ನ್ಯಾಯ ಯಾನು ಮುಲ್ಪ ಬೊಳ್ಳೂರುಡುಲ್ಲೆ ಯಾನುರಿ ಸಮರ್ಥೆ ಪಂಡದು ತೆರಿದು ಮಹಾರಾಣಿ ಅಂಕ ಓಲೆ ಕಡಪುಡ್ದಿನ ಅತ್ತ ಆವಡ ಒವುಲ ಅದುಪ್ಪಾಡು ಅಂತ ಓಲೆ ಕಡಪುಡ್ದೇರೆ ಮಹಾರಾಣಿ ಅತ್ತ ಐಕೊಂಜಿ ಗೌರವ ಕೊರ್ಪುನವು ಎನ್ನ ಧರ್ಮ ಅಣ್ಣದೇವನೆ ಬಂದೇನೆ ಅಣ್ಣದೇವನೆ ಬಂದೇನೆ ಕರ್ಣ ಬಿಡುತ್ತಿಗೆಯಲ್ಲ ಮಾನವ ಕರ್ಣ ಬಿಡುತ್ತಿಗೆಯಲ್ಲ ಮಾನವ ಚಂದ ಬಾಯಿ ಬಾರಿಸು ಪುಣ್ಯ ಪುರುಷ ಉಂಜರೆ ಅರಸೊಬ್ಬೆ ಬತ್ತಾರ ಅಂದ ಎತ್ತರದ ಮನೆ ಉಂಡು ಕೊಳ್ಳಲೆ ಆ ಈರ್ನವರ್ತಿ ತಂಗಡಿಯಿಂದ ನಾನು ಎಣ್ಣಲೆ ಆಹಾ ಎನ್ನ ಒಪ್ಪ ಪುಟ್ನ ಅಣ್ಣ ಅಂದ್ ಯಾನು ಸಂತೋಷಡು ಈರೆನ್ಲೆತ್ತೊಂದುಲ್ಲೆ ಆವಡಪ್ಪೆ ಸಂತೋಷ ಸಮಾಧಾನ ಆಪುಂಡು ಎನ್ನ ಓಲೆಗೆ ಒಂಜಿ ಬಿಲೆ ಕೊರ್ದು ಆ ಇಡೆಗ್ ಬತ್ತಾರತ್ತ ಅಂದು ಎನ್ನ ಓಲೆದ ಒಕ್ಕಣೆಂಚಿನ ಅಂದ್ ಈರೆಗ್ ಅರ್ಥ ಅಂಡತ್ತ ಸ್ಪಷ್ಟವಾದ ಅರ್ಥ ಆಯ್ಜಿ ಆ ಆಂಡಲ ಮೇಲಿಡ್ದ ಮೇಲೆ ತೆರಿಂಡು ಎನ್ನ ಮಾನದ ಮರ್ಯಾದಿದ ಪ್ರಶ್ನೆ ಎನ್ನ ಎದುರು ಬತ್ತು ಉಂಟುಂಡು ಊರ್ದ ರಾಣಿ ಈರೆಗ್ ಮರ್ಯಾದೆ ಪ್ರಶ್ನೆ ದಾದ ಬರ್ಪುಣಪ್ಪ ಎನ್ನ ಅರಸುಲು ನೋಂಪಿಂದ ಮಲ್ಪೇರ ಬಂಗಾಡಿಡು ಸಿದ್ಧತೆ ಮಲ್ದಿರು. ಸಿದ್ಧತೆ ಮಲ್ತೇರು ಆ ಆ ಬರ್ತುಡು ಎಂಕ್ಲ ಈರುವೆರ್ಲ ಆಡಿಗೆ ಪೋಯ ಆ ಎಂಕ್ಲ ಉಳಾಯಿ ಒಂಜಿ ಎಳ್ಯ ವಾದ ವಿವಾದ ನಡತ್ತುಂಡು ವಾದ ಬೈಲಂಗಡಿದ ಮಹಾರಾಣಿ ಯಾನು ಹಾ ಎಂಕ್ ಬಲತ ಮರ್ಗಿಲಿಡು ಆ ಎಂಕ್ ಮಣೆನು ಕೊರಡು ಯಾನು ಕೇಂಡೆ ಆಹಾ ಅವು ಆಪುಜಿಯನ್ನು ಪಂಡೇರು ಆಹಾ ಆ ತೆತ್ತು ಎನ್ನ ಪಾತ್ರನ ತಿರಸ್ಕಾರ ಮಲ್ತೇರು ಆ ಎಂಕ್ ಅವಳು ಮರ್ಯಾದೆ ತಿಕ್ಕಜ್ಜಿ ಆ. ಅಪಮಾನ ಆತುಕೊಂಡು ಹ್ಮ್ ಅಂಚನೆ ಹ್ಮ್ ಆ ಪೋಯಿನಂಚಿನ ಮರ್ಯಾದಿನ ಪೆರಪ್ಪ ಯಾನ ಪಡೆಯೋಡು ಆ ಇಂಚ ಎಂಡದು ಯಾನ ಮುಲ್ಪ ಬಸ್ತಿನ ಕಟ್ಟಾಯೆ ಆಹಾ ಈ ವರ್ತಮಾನ ತಿರುನಂಚಿನ ಎನ್ನರಸುಲು ಆ ಅಯ್ಯನು ಪೊಡಿ ಮಲ್ಪೇರ ಬೋಡತ್ತು ಆ ಸಿದ್ಧತೆ ಮಲ್ತೊಂದುಲ್ಲೇರು ಪಣಪನ ವರ್ತಮಾನ ಎಂಕ್ ತಿಕ್ಕಂಡು ಓಹೋ ಅಂಚಾತು ಆ ಎನ್ನ ಮರ್ಯಾದೆನು ಒರಿತು ಕೊರಡು ಆ ಯಾನ ಮಲ್ಪಾವನಂಚಿನ ನೋಂಪಿ ಆ. ಪೊರ್ಲುಡು ಕರಿಯೋಡು ಪಣಪನ ಉದ್ದೇಶಡು ಆ. ಐತ ರಕ್ಷಣೆದ ಹೊಣೆಗಾರಿಕೆನ ಈರೆಗೊಪ್ಸಾಯರ ಬಡತು ಆ. ಯಾನ್ ಇಡಗೀರೇನ್ ಲೆಪ್ಪಡಾಯೆ ಆಹಾ ತಂಗಡಿನ ಮಾನನು ಒರಿತು ಕೊರಡು ಯಾನ್ ನಟ್ಟೊಣಬೆ ಹೋ ಇಂಚಲೆಪ್ಪ ರತಿ ಕೇಳಿ ಗಂಡ ಹೆಣ್ಣಿರ ಅಕ್ಕ ಕೇಳಿಗಲ್ಲ ಹೆಂಡಿರಾಗ ಚಿಕ್ಕ ಜಗದೊಳಗಾರು ಕರಗಳಾಗ ಚಿಕ್ಕನಾರೆ. ಕರ್ಣ ಕೆರುಗಿದ ಚಿಕ್ಕ ಜಗದೊಳಾರು ಕರಗಳ ಚಿಕ್ಕನಾರೆನು. ಪರಿಯ ಸಂಗದ ಬೆಕ್ಕ ಜಗನೆನೆ ಕಪ್ಪುದು ಮಹಾರಾಣಿ ಓ ಅಣ್ಣ ಅಂದಲೆತ್ತಿನ ತಂಗಡಿಯಲ್ಲಿ ಇಜ್ಜಪ್ಪೆ ಮೆಗ್ಯಾನ್ ಮೋಕೆ ಮಲ್ತನಗ್ಲಿಂಕ್ ಒಡ ಹುಟ್ಟುಲೇರ್ಲ ಇಜ್ಜಿರು ಹ್ಮ್. ಅಂಡ್ಲ ಹ್ಮ್. ಊರ್ದ ಮಹಾರಾಣಿ ಇರು ಹ್ಮ್ ಬತ್ತಿ ಗಲಿಗಿಡು ಗೌರವ ಕೊರದು ಹಾ. ಅಣ್ಣ ಬತ್ತರೆ ಎಂದು ಕೇಂಡರು ಹ್ಮ್. ಬಂಜಿ ಜಿಂಜಿನಪ್ಪ ಸಂತೋಷ ಅಂಡ್ ಆವಡ್ ಇರೇನು ಎನ್ನ ತಂಗಡಿಂದೋ ಎನ್ನ ಪಲ್ದಿಂದೋ ಎನ್ನಿಯನು ಮಹಾರಾಣಿ ಅಣ್ಲ ಬೊಕ್ಕರಿಯಾಗ ಏತ್ ಗೌರವ ಕೊರೊಂದು ತೆರಿಯೊಂದಾರು ಆಂಡ ಕಂಡಾನಿ ಬಿಡ್ತಿನ ನ್ಯಾಯ ಅಂಕ್ಲೇನ ಅವೇ ಯೋಚನೆ ಮಲ್ಪುನಿಯಾನ ಒಂಜಿ ಪೂಜೆ ಅತನ ನಿಖಲ್ನ ಜಾತಿ ಪ್ರಕಾರ ಒಂಜಿ ನೋಂಪಿ ಒಂದು ಮಾತ ಧರ್ಮ ಪುಣ್ಯ ಕಾರ್ಯ ಅಂದು ನಿನ್ನ ಹಾಳು ಮಲ್ಪೆರೆ ಊರುಡು ಏರ್ಲಾಯ್ಕ ಪ್ರಯತ್ನ ಮಲ್ಪುಜೀರ್ ನಿಖಲವಲ ಐತ ಅಂಚ ನಡಪುಡು ನನಗ ಯಾನ ಇತ್ತ ಬಗ್ಗೆ ಮಸ್ತ್ ಯೋಚನೆ ಮಲ್ತ ನೋಡು ಪುಣ್ಯ ಕಾರ್ಯನು ಉಂತಾರೆ ಮನಸ್ಸು ಮಲ್ತಿನವ ಆರು ಒಂಜಿ ಐನಾಂಡ್ಲ ತಲ್ತದೊಲಿ ಆಂಡ್ ದಯಬಂಡ ಅಧರ್ಮ ಅನ್ಯಾಯ ಏರು ಮಲ್ಪುವೆರ ಅಗಲಿಗೆ ತಿಗಲೊಡ್ಡಿರ ಪೋಯಿನೇನೆ ಯಾನು ಪೋಪುನೇನೆ ಅಂದು ಈರ್ನ ಕಂಡನಿ ನಿಕ್ಲೋಲಯ ಬತ್ತನ ವೈಷಮ್ಯದ ಕಥೆ ಕಥೆ ಆ ರೀತಿ ಇಡೆಗೆ ಬರ್ಪುನಿ ಬರ್ಪುನಿ ಆರು ಬರ್ಪುನಿ ಆರ್ನ ಬುಡೆದಿಲ್ಲ ಅಡೆಗೆ ಅಂದು ಕಂಡನಿ ಬುಡೆದಿನ ನ್ಯಾಯನು ಮೂಜನದಯೇ ಬೇತೆ ಜಾತಿದಯೇ ಯಾನು ಕೇನ್ನೋ ವಾ ನ್ಯಾಯಲತ್ ಅಂಚಾದುಪ್ಪುನಗ ಈರ ಅಣ್ಣೇಂದಲೆತ್ತನಿಗೆ ಇಂಕ ಸಂತೋಷ ಸಮಾಧಾನ ಇರಗೆ ಸಾವಿರ ಸರ್ತಿ ನಮಸ್ಕಾರ ಮಲ್ಪೆ ಈರ್ ಪಂಡಿನ ನ್ಯಾಯನು ಮಾತ್ರ ಯಾನ ಸರಿಯಾದ ಕೇನ್ಲಕ್ಕೆ ಇಜ್ಜಪ್ಪೆ ಕಂಡನಿ ಬುಡೆದಿನ ನ್ಯಾಯನು ಬೊಕ್ಕರಿ ಕೇನ್ರೆ ಬಲ್ಲಿ ಐನು ಏರಾಣ್ಲ ಒಂಜಿ ಹಿರಿಯಾಕಲೋ ನ್ಯಾಯ ತೀರ್ನಕಲೋ ಪಂಡೇರ್ನ ಕೇಂಡಿರ್ನ ಎನ್ನ ಮೋನಿಗೆ ಬಿಲೆ ಗಟ್ಟಿರತ್ತಂದೆ ನೆಟ್ಟು ದಾಲ ಸಾರ್ಥಕ ಆಪಲೆಕ ಈ ಜೈಕಾತ್ರ ದಯದೀದು ಈ ವಿಷಯ ನೀರನ್ನಡ ಪಂಡ್ರೆ ಬಲ್ಲಿ ಇದು ಮನ್ಪೆ ಪೂಂಜರೆ ಓ ಕಂಡನಿ ಬಿಡತಿನ ನ್ಯಾಯ ಐನು ಬುಕ್ಕರಟ ನಮ್ಮ ಪಣಿಯರ್ಲಾ ಬಲ್ಲಿ ನಣರೇನು ವಿಚಾರ ಮಲ್ಪನ ಅಗತ್ಯಲ ಇದ್ದಿ ಇಜ್ಜಿ ಒಂಜಿ ವಿದಟ್ಟು ಸಮನೆ ಅವು ಆಂಡ ಇಂದು ಕಂಡನಿ ಬಿಡ್ತಿ ನ್ಯಾಯ ಅತ್ತು ಮುಲ್ಪದ ಮಹಾರಾಣಿ ಯಾನು ಸರಿ ಅಲ್ಪದ ಅರಸಲು ಬಂಗಾಡಿದ ಅರಸಲು ಆರು ನಿಜ ಇಂದು ರಾಣಿನ ಮರ್ಯಾದೆಯಿಂದ ಆತ ಪೋಂಡು ಆತೆ ಅತ್ತು ಕಂಡನಿ ಬಿಡ್ತಿ ನ್ಯಾಯ ಅನ್ಲೇ ಎಣ್ಣಲೆ ಓ ಕಂಡನಿಯೇ ತನ್ನ ಬಿಡತಿನ ಮಾನಹಾನಿ ಮಲ್ಪುನ ಪೊರ್ತುಡು ಸಂಬಂಧ ಆದಾಯನೋ ಮೇಗಿಯನೋ ಕುಟುಂಬದಾಕಲ ತೂತು ಮನಿಪಂದೆ ಕುಲ್ವೆರ ಅವು ಕುಲ್ಲುಜೀರ್ ಇತ್ತೆ ಎನ್ನ ಕಂಡನಿ ಎನ್ನ ಮಾನಹಾನಿ ಮಲ್ಪನಂಜನ ಬೇಲೆಗೆ ಬಿದಾಡ್ತೇರು ಆತೆತ್ತು ಪುಣ್ಯ ಕಾರ್ಯನು ನೋಂಪಿನ ಉಂತಾಯರ ಆರು ದಂಡದೆತ್ತೊಂದು ಬರ್ಪೇರು ಪಂಪನ ವರ್ತಮಾನ ಎಂಕ ತಿಕ್ಕಂಡು ಅಪ್ಪ ಯಾನ್ ದಾನೆ ಮಲ್ಪುಡು ಪನ್ಲಿ ಆಲೋಚನೆ ಮಲ್ಪಲೇ ಇರು ಹಾ ಹಾ ಪರಿಸ್ಥಿತಿ ಸಮ ಈರು ಊರ್ದ ಮಹಾರಾಣಿ ಆಯ್ನದಾತ್ರ ಗೌರವದ ಪ್ರಶ್ನೆ ಇರಗ್ಲ ಉಂಡು ಕೇವಲ ಎನ್ನ ಒರ್ತಿನ ಮರ್ಯಾದೆ ಪ್ರಶ್ನೆ ಆತು ಎನ್ನ ಊರದ ಮರ್ಯಾದೆಯ ಪ್ರಶ್ನೆ ಆತನ ಮೂಲು ಊರುದ ಪ್ರಜಾಜನಕ್ಕನ ರಕ್ಷಣೆ ಇರಗಿ ಇತ್ತಿನದಾತ್ರನಿ ಮಾನ ಗೌರವ ಬಿಡುದು ಬದುಕೆರ ಬಂಗಾತನು ಅಂದು ಐನು ಒರಿತೋ ನಡಾತನು ಆಕ್ಷೇಪ ಇಜ್ಜಿ ಎಂಕಿತ್ತೆ ಮೂಲು ಕಂಡಾನೆ ಮುಖ್ಯ ಆತು ಊರದ ಮಾನ ಮುಖ್ಯ ಆತಂದು ಸರಿಯಾರ ಸೊಬ್ಬೆ ಅವಲ ಅಂದು ಈರ್ನ ಅರಸೊತ್ತಿಗೆ ಸರಿಯಾಯಿನ ವಿಷಯ ಅವು ಆಂಡ ಒಂಜಿ ಸಂಗತಿ ಆಪುಣತ್ತಿ ಇತ ಆರು ಬರ್ಪೇರು ಬರ್ಪೇರು ಮುಲ್ಪ ಒಂದಿನ ಮಾತ ಬಸ್ತಿನೋ ಅತ್ತನ ಮುಲ್ಪ ಆಪನ ಕಾರ್ಯಕ್ರಮನೋ ಹಾಳು ಮಲ್ಪೆರೆ ಪೊಡಿ ಮಲ್ಪೆರೆ ಪ್ರಯತ್ನ ಮಲ್ಪೇರು ಐನ್ಯಾನ ತಲಿಪೊಡು ಪಂಡಾರ ಅನ್ಯಾಯ ಮಲ್ಪೇರು ನನಗೆ ಐನ್ ತೂದು ಸಹಿಸಾರ ಅಬುಜಿ ತಲಿಪೊಡು ಚೇ ತಲಿಪೊಡು ಯಾನ ತಲಿಪುನಗ ಆರ್ಲ ಅರಸ್ವತಿ ಆರ್ನ ಗೌರವನಾರ ಬುಡ್ದು ವರ್ತನೆ ಮಲ್ಪೇರ ಮಲ್ಪಾಯರು ಮಲ್ಪೈರ್ ಒಂಚೂರು ಕೈ ಮೀರ್ದೋಲ್ಲ ಪೋಯ್ದಿರಂಡ ಪಂಡ ಅಂಕೋದ ಕಳಟ್ಟು ಪರಿಣಾಮದಾನೆ ಒಂದು ನಂಗೆ ದುಂಬು ಲೆಕ್ಕ ವಾಡುವನ್ರ ಆಪುಜಿ ಅವು ಬೊಕ್ಕದ ವಿಷಯ ಆರು ಮೀರ್ದು ಬತ್ತಿರ್ನಾಂಡ ಎಂಕಲ ಮನಿ ಪಂದ ಆಪುಜಿ ಆಪುಜಿ ಅಪಗಾಂಡ ಆರು ದುಂಬು ಬತ್ತಿರ್ನಾಂಡ ಎನ್ನ ಕೈ ಮೀರ್ದು ಪೋಪುನ ಪರಿಸ್ಥಿತಿ ಬತ್ತನೆ ದಾನೆ ಮಲ್ಪುಡರ ಸೊಬ್ಬೆ ಸರಿಯಾದ ಆಲೋಚನೆ ಮಲ್ಪುಲೆ ಓ ಆರೆಗಲ ಪಣ್ಲೆ ಎಡ್ಡೆತ್ತಂದು ಬುಕ್ಕ ಈರಗೆ ನಾನು ತಿರುಪಾರ ದಾಲ ಇದ್ದಿ ಎನ್ನ ಮರ್ಯಾದಿತ ಪ್ರಶ್ನೆ ಐನು ಒರಿತೋಡ ಒರಿತು ಕೊರ್ಪುನ ಬೇಲೆ ಅವು ಈರೆಗುಂಡು ಸರಿ ಅರ್ಥಾಣಪ್ಪೆ ಇರ್ದಲ ಆಲೋಚನೆ ಮಲ್ಪೊಡ್ಚಿ ಮುಹೂರ್ತಗು ಸರಿಯಾದ ಈರ ಮಲ್ಪುನ ಅವು ಕಾರ್ಯಕ್ರಮಕ್ಕುಲ್ಲನ ಅವು ಮಾತ ಉಲೈಡ್ ಪೊರ್ಲುಡು ನಡತೊಂದು ಪಡು ಮುಲ್ಪ ಆನೆ ಬಾಕಿಲ್ದ ಪಿದೈ ಮೇಟ್ ಈ ಮುಟ್ಟುಡು ಭದ್ರತೆಗೆ ಜಾಗ್ರತೆಗಾತ್ರೆ ಆನೆ ಕಾತೊಂದುಂತುವೆ ಪೋಲೆ ಅಪ್ಪೆ ಇರು ಉಲೈ ಪೋಲಿ ಉಂತಲೇ ಉಂತಲೇ ಅವರು ದಾನೆ ದಾನೆ ನೆನ್ಯರೀರು ಇರೆಗ್ ನೆಲ ತೋಜ್ಜ ಭೂಮಿ ತೋಜ್ಜ ಮಿತ್ತ ಆಕಾಶವನ್ನು ಅರ್ಥಾಪುಣೆರೆಗು ಬಂಡ ತಿರ್ತಿ ಮಿತ್ತ ತೂವನ್ನು ನಡಪಡು ನರಮಣಿಯೇನೆ ಏರೋ ಒಲ್ಪದಾರ ಹೆಂಗ್ ಗೊತ್ತುಜ್ಜಿ ಸೀದಾ ಬೋಪರ್ದಾನೆ ಮಾಮಿಲ್ಲು ನಿನ್ಯರ ಮುಲ್ಪ ಪನ್ಪುನಗ್ಲಿಕ್ಕೆ ಏನಾಗ್ಲಿ ಇರಲ್ಲ ಇಜ್ಜೇರಿಂದ ಅರ್ಥ ಮಲ್ತೊಂಡರ ಬಾರಿ ಬಿರ್ಸುದ ನರಮಣಿ ದುಂಬು ದುಂಬು ಪೋಂದುಲ್ಲಾರು ಒಂದು ಬಸದಿ ಅಂದು ಉಲೈ ಪುಣ್ಯ ಕರ್ಮ ಆಪುಂಡು ಉಲೈ ಅರಸೊಬ್ಬೆ ಉಲ್ಲೇರು ಐಡ್ದಾತ್ರ ನೆಕ್ಕೊಂಜಿ ಹೇಳಿಕೆ ಕೇಳಿಕೆ ಬನ್ನ ಉಂಡು ಉಲೈ ಬರೋಡಾಂಡ ಪೋಡಾಂಡ ಏರ್ಲ ಕೇನ್ನಗ್ಲು ಪನ್ಪುನಗ್ಲು ಉಲ್ಲೇರಂದು ಸಮ ಮೋನೆ ತೂವನ್ಲಿ ಮುಲ್ಪ ಉಂತೊಂದಿನಿ ಅಂದಾನೆ ಮುಲ್ಪ ಕಲ್ಲದ ಮೂರ್ತಿ ನೆನ್ಯರ ಇರು ಒಂತೆ ದುಂಬು ಪಿರವು ತೂದು ಯೋಚನೆ ಮಲ್ತ ದುಂಪೋಲೆ ಇರು ಅಲ್ಪದಾರು ದಾನೆ ಬಾರಿ ಬಿರ್ಸಿಡು ದುಂಬು ಪೋಂದುಲ್ಲಾರು ಎಂಚಿನ ಬೇಲೆ ಈರ್ನ ಪುದರದಾದ ಅಂದ ಪಂಡದ ದುಂಬು ಬೋಲೆ ಪಂಡದೇ ಬೋಡ ತರಕಂತ ವಾರ್ಡ್ನ ಅಭ್ಯಾಸ ಇಜ್ಜಿ ತರ ದೆರ್ತದ ನಡತದೆ ಅಭ್ಯಾಸ ಎಂಕ್ಲಿ ಓಹೋ ಬಸ್ಸದ ಉಲಾಯಿ ಪುಣ್ಯ ಕಾರ್ಯ ಆಪಣುವಂತ ವಿಷಯ ಎಂಕಲ ತಿಳಿದುಂಡು ಅಂಡ ಒಂಜಿ ಯಾನ ಬಿದಾಡ್ನಾಗ ಓರನೆ ಉಂತಾಯತ್ತ ಅಂದು ಎಲ್ಲ ನಿನ್ನ ತಿಗಳದ ಬೆಪ್ಪೆ ಏನಾರ ಉಂತವನಕ್ಲಿ ಏರುಲ್ಲರಿಯ ಮುಲ್ಪ ದಾ ಯಾನ್ ಏರಲ್ಲ ಉಂತಾನ ಉಂತ ಉಂತನ ವ್ಯಕ್ತಿ ಅತ್ತು ಅಂಡ ಈ ಏರು ಎಂಕೆ ತೆರಿಜಿ ಎನ್ನ ಪರಿಚಯ ನಿಕ್ಕ ಬೋಡ ಅಂದು ಕೇಣದಿಪ್ಪೊಯಿ ಏರು ಬಂಗಾಡದ ಲಕ್ಷ್ಮಪ್ಪ ಬಂಗಾರಸು ಬಂಡ ಯಾನೆ ಅನ್ನಂದು ಬಸ್ತಿದ ಉಲಾಯಿ ಎಂಕೆ ಕೆಲಸ ಉಂಡು ಸಾದಿ ಬುಡು ಸಾದಿ ಬುಡ್ಜಿ ಅಂಡ ಪರಿಣಾಮ ಎಡ್ಡೆ ಸರಿಯಾವಂದು ನಿಕ್ಕು ಹುಡಿಯ ಸಾದಿ ಈರ್ ಬಂಗಾರಸುಲ ಅಂದು ಎಡ್ಡಾಂಡ್ ಎಡ್ಡಾಂಡ್ ಆತ ಸುಲಭ ಇಜ್ಜೆ ಪೋಯಾರೆ ಲಕ್ಷ್ಮಪ್ಪರೇ ಒಂತೆ ಆಲೋಚನೆ ಮಲ್ತೊನ್ನೆ ಜಾಗ್ರತೆ ದಿವನ್ಲಿ ಇರು ಲಕ್ಷ್ಮಪ್ಪ ಬಂಗಾರಸುಲು ಅಂದ್ ಬಂಗಾರಸುಲು ಬಂಡದಲ್ಲ ಭೂಮಿ ಪುಡಾದ ಮಿತ್ತಲಕ್ಕನ ಕಾಲಭೈರವ ಎತ್ತತ್ತೆ ಈರೊಂಜಿ ಊರ್ದ ಅರಸುಲು ಗೊತ್ತುಂಡೆಂಕ್ ಯಾನು ತೆರಿದೇಕೆ ಎಂದಿನಿ ಈರಿಡೆ ಬರ್ಪರಂದ ಎಂಕ್ ತೆರಿಯು ಗೊತ್ತುಂಡು ಐಕೆ ಯಾನು ಮುಲ್ಪ ಉಂತದಿನಿ ಅಂದೇ ಇರು ಏರು ದಾನೆಂದ ಆತು ದಟ್ಟಿತ್ತದು ಬೊಟ್ಟುದು ಮಾತಕ್ಕೆ ನೆನನು ಬಡ್ಚಿ ಇರೆ ಗೊತ್ತುಂಡ ದೇವ್ ಪೂಂಜೆ ಪನ್ಪುನಿನಕ್ಕೆ ಎಂದರ ದೇವು ಪೂಂಜೆ ಅಂದ್ ಕಾಂತಣ್ಣ ಅತಿಕಾರ್ಲಿನ ಅರುವದೇ ದೇವು ಪೂಂಜೆ ಪಂಡಯಾನ್ ಓಹೋ ಉಲ ಇತ್ತನಾರು ಎಂಕ ಅಕ್ಕೆಗೆ ಸಮ ಅಪ್ಪೆಗೆ ಸಮ ಆರ್ನ ಮಾನ ರಕ್ಷಣೆ ಮಲ್ಪುನಂಚಿನ ಹೊಣೆಗಾರಿಕೆ ಇತ್ತೆ ಎನ್ನವು ಐಕಾತ್ರ ಯಾನ ಮುಲ್ಪ ಉಂತುದಿನಿ ಏನನು ಕೇನಂದೆ ಪನಂದೆ ಉಲೆ ಉಲಾಯಮಿನಿ ಪೊಗ್ಗೆರೆ ಪೋಯಾರ ಬಲ್ಲಿ ಬೊಕ ತಲ್ತದ ದುಡುಕು ದುಂಬು ಬತ್ತಾರ ನುಣ್ಣತ ಬಾಯಿಡಿತನ ಕೂಲಿ ಕೂಲಿ ಒಂಜಿಲ ದೀವ ಜಾಗ್ರತೆ ದೀವನ್ಲಿ ಏ ಪೂಂಜೋ ದಾನಿ ನಿನ್ನ ವಿಷಯ ಎಲ್ಲ ಎಂಕು ಗೊತ್ತುಂಡು, ನಿನ್ನ ಮಾಮ ಸಮ್ಮಲನ ವಿಷಯ ಎಲ್ಲ ಎಂಕು ಗೊತ್ತುಂಡು. ಅಂದ್ರೆ ಊರುಗ ಆಳು ಅರಸುಗು ನೀನ ಲೆಕ್ಕಂದಾಗಲಿ ಏಟ್ ಜನ ಉಲ್ಲೇರು ಎಂಕ್ ಗೊತ್ತಿಜ್ಜ? ನೀನ ಲೆಕ್ಕಂದ ಜವನೇರು ಎನ್ನ ಕಲಟ್ಲ ಕೆಲವು ಜನ ಉಲ್ಲೇರು. ಅಂದ ನಿಕ್ಕಿತ್ತ ಉಲೈತ್ನಾಲ್ ನಿಕ್ ಅಕ್ಕೇನಾ ಅಂದ್ ಆಲ್ ಎಂಕ್ ದಾನೆ ಹೊಡಂದು ಗೊತ್ತುನ ನಿಕ್ ದಾನೆ ಹೊಡಿ ಎನ್ನ ಬುಡದ್ಯಾಲು ಅಂದೆ ಅಂದು ಅಂಡನೆ ಬಡದು ಎಂಕ್ಲಿಗೆ ನ್ಯಾಯ ಬರ್ತದ ಮರ್ಯಾದ ಪ್ರಶ್ನೆ ಎಂಕ್ ಮುಲ್ತು ಬುಡ್ದು ಬಾಪುನತ್ತು ಯಾನ್ ಬತ್ತನ ಉದ್ದೇಶ ಎಂಚಿನ ಗೊತ್ತು ನೀಕು ಈ ಉಂತುದ ತಳಿಪಾರಗಂದು ಈತ ದಂಡದ ಜವನ್ ಲೆತ್ತಂದು ಬರ್ತದನೆ ಆಲು ಸೊರ್ಕಿನ ಪೊಣ್ಣು ಸೊರ್ಕಿನ ಪೊಣ್ಣಾಗ ಸರಿಯಾಗಿ ನಂಚಿನ ಬುದ್ಧಿ ಕಲ್ಪವರೆ ಆಲಿನ ಜುಟ್ಟು ಕೈ ಬಾರದು ಒಯ್ತೊಂದು ಬಾರ ಬರ್ತದನೆ ಏನನ್ನ ತಳಿಪು ನಂಚಿನ ಬಿರಸ್ತಾದಿಗೆ ಉಂಡಯ ನಾ ನಿನ್ನ ಅಮ್ಮೇರನ ಒಂಜಿ ಕಾಲೋಡ ಕೆರ್ಪೈನ ಯಾನು ಐನು ನೆನಪು ದಿವನು ನೆನಪುಂಡ ತೀರೆಗು ಅಂದು ಎನ್ನ ಅಮ್ಮೇರನ ಒಂಜಿ ಕಾಲೋಡಿರು ಕೆರ್ಪದರ್ಗೆ ಐಕ್ ಪ್ರತೀಕಾರವಾದ ಓ ಇಂಚಗು ಇಂಚಗು ಇರ್ನ ದಳಪತಿ ದುಗ್ಗಣ್ಣಗೊಂಡೆನಿಗಿರ್ತೀನಿ ಯಾನು ಅಂದಪ್ಪ ಪ್ರಾಯ ಸಂದಿನೇ ಸೈತೆ ದಾನಿ ಮಲ್ಪುನು ಪನ್ಲೆ ಎಂಕ್ ಈ ರೀತಿನಾಡೆ ಮುಟ್ಟ ಬರ್ಪಿನ ಅಗತ್ಯ ಬೂರ್ಜಿ ಐಕಾತ್ರ ಇರ್ನ ಊರಿಗೆ ಯಾನು ಬೈಜಿ ಅಂಡ ಇನಿ ಇಡೆಗೆ ಈರುವತ್ತರತ್ತ ಅಂದು ಎನ್ನ ಬೊಡೆದಿ ಅಲ್ಲ ಉಲಾಯಿ ಉಪ್ಪುನಾರ್ ಎಂದು ಬಂಡಾರು ಅಂದು ಉಲಾಯಿ ಉಪ್ಪುನಾರ್ ಇರ್ನ ಬೊಡೆದಿ ಆದುಪ್ಪು ಕಂಡನಿ ಬುಡೆದಿ ಒಂಜೇ ಮನಸ್ಸುಡು ಒಂಜೇ ಇಲ್ಲಡು ಸಂತೋಷುಡುಪ್ಪೊಡು ಅವಿನ ಬುಡ್ದು ವೈ ಮನಸ್ಸು ಬೈದಿನ ನೀರೇ ಬಂಡರತ್ತ ಅಪ್ಪ ನಿಕಲ್ನವಲ ಎಡ್ಡೆತನ ಇಜ್ಜಿ ಅವು ಕರಿದು ಪೋತನ ಗೊತ್ತಾಣ ಇಂಕ್ ಅಂದ್ಯ ಎಡ್ಡೆತನ ಇಜ್ಜೆ ಅಂಡ ಕೇನರ ಇಯ್ಯತ್ತ ಯಾನತ್ ಏನನ ಅಣ್ಣೇಂದು ಒತ್ತೊಂದಿರಾರು ಐಡ್ದಾತ್ರ ಆರಿಗೆ ಯಾನ ಬಂಧು ಲೆಕ್ಕ ಇನಿತ ದಿನ ಇನಿತ್ತ ಒಂಜಿ ದಿನ ಎಲ್ಲ ನಿಕ್ಲೆ ಎಂಚಲೊಪ್ಪುಲೆ ಎಂಕವ್ವ ಗತ್ತೇಜಿ ಎಲ್ಲದ ಬಗ್ಗೆ ಅನಕೇನುಜಿ ಇನಿತ್ತ ಒಂಜಿ ದಿನ ಆರ್ನ ಮಾನಗು ಎನ್ನ ಪ್ರಾಣ ಹೊಣೆ ಇಂಚಾನ ಪಂಡದು ಈ ಜಾಗಡು ಉಂತುದೆ ಐಕಾತ್ರ ಎರಡು ಎಡ್ಡೆಡು ಬನ್ಪೇನು ಎಂಚಿನ ಕೋಪ ನ್ಯಾಯ ಇತ್ತಲ್ಲ ಎಲ್ಲ ಸರಿಗಟ್ಟು ಮಲ್ತೊನ್ಲಿ ಕಂಡನಿ ಬುಡೆದಿ ನಿಕ್ಲ ವಾ ಸಂಬಂಧ ಇತ್ತಲ್ಲ ಎಲ್ಲೆರ್ದು ಸರಿ ಮಲ್ತೊನ್ಲಿ ಇನಿತ್ತ ಮಟ್ಟಗು ದುಡುಕು ಬಡ್ಚಿ ಯಾನಾರ ರಕ್ಷಣೆಗುಂತಿನೇ ಐಕಾತ್ರ ಎಡ್ಡೆಡು ಮುಲ್ತು ಪಿರಬೋಡು ಪಿರಬೋಡು ಎಂಕಿತ್ತ ಈ ಗಲಿಕೆಡೆ ಉಲಾಯಿ ಬೋಡು ದಾನ ಪೈ ಏರಿಯ ಉಲಾಯಿ ಒಬ್ಬನು ಯಾನೇ ಒಬ್ಬನೇ ಎಲ್ಲ ಬೋಯರ ಪೋಯರ ಬಲ್ಲಿ ಬಂಡಿ ಬಕ್ಕ ಪೋಡು ಬಂಡೆ ಇಂಚ ಎನ್ನಾನ ಮೂಜಿ ತರತೆ ತರತೆಲ್ಲ ಯಾನು ಉಂತುನೆ ಯಾನು ಪೋಪೆಂದು ಬಂಗಾರ ಸುಲೆ ದಾನೆ ಒಂಜಿ ವಿಷಯ ನೆನಪಿಪ್ಪಾಡು ಎಂಚಿನವು ಸಾರ್ದು ಪನೊಂದುಲ್ಲೇರೇಗು ದಾನೆಂದು ಒಂಜಿ ರಡ್ಡು ಮೂಜಿ ಸರ್ತಿ ಪನುವೆ ಮೂಜಿ ಸರ್ತಿ ಎಡ್ಡೆ ಪಾತೆರ ಪನುವೆ ನಾಲ್ನೇ ಸರ್ತಿ ಅವಕಾಶ ಕೊರ್ಪೆ ನಿನ್ನೆ ಹೊಡ್ಚಿ ಇರು ಪೋಪೆ ಪೋಪೆ ತುಂಬು ಮಿನಿ ಪಜ್ಜೆ ದೀವಡಿ ಒಂಜಿ ಮುಟ್ಟುಗು ಇರು ಕಾರ್ದಿನಗ ಇರಗು ಸಾರುವೆ ರಡ್ನೆ ಮುಟ್ಟು ಕಾರ್ದಿಯರ್ನ ನೆರುವೆ ಮೂಜಿನೆ ಮುಟ್ಟು ಕಾರ್ದಿಯರ್ನ ಇರ್ನ ತಲೆನ ಕಳೆವು ನೋಡ ಜಾಗ್ರತೆ ದಿವಲ್ಲ ಎಲ್ಲ ಕಾತೇನೆ ಎಂಕೆ ಎದುರು ಬಾತೇನೆ ಮಾತ್ರ ಧೈರ್ಯ ನಿಕ್ ತೀರ್ದೆ ಬಾತಿರ್ನಿ ಇನ್ನ ಈ ಮತ್ತ ಬಿರ್ಸಾದಿಗೆ ಬಾತೆರೆ ಬೋಡಿನ ಆಯ್ತು ದಾ ಒಂಜಿ ಕಾರ್ದಿತ ಒಂಜಿ ಜಾಗ್ರತೆ ಬಡ್ಚಿ ನಾ ರಡ್ನೆ ಕಾರ್ದಿಯೇ ಮರ್ಯಾದಿಡು ಪಿರಬೋಲೆ ನಾ ಒಂದು ಮೂಜನೆ ಕಾರ್ದಿಯೇ ಸ್ವಾಮಿ ಜಿನೇಶ್ವರ ಎಂಚಿನ ಬೇರೆ ಮಲ್ತ್ರಿಯಪ್ಪ ಯಾನು ಎಂಕ್ ಈ ಬುದ್ಧಿ ದಾಯ ಬತ್ತುಂಡೋ ಎನ್ನ ಲೆತ್ತಣು ಪೋಯರ್ನೋ ಎನ್ನ ತೂಯರ್ನೋ ಎನ್ನ ಪಾತೆರ್ ಪೋಯರ್ನೋ ಎನ್ನ ಅರಸುಲು ಇಡೆ ಬತ್ತುಂಡ ಎನ್ನ ಅರಸುలను ಯಾನೇ ಕಿರ್ಪಯನೇ ಇನಿ ಶರೀರ ಬೇತೆ ತರಬೇತೆ ಆತುಂಡು ಅಯ್ಯೋ ಎನ್ನ ಮಾನದ ಪ್ರಶ್ನೆ ಮರ್ಯಾದೆಯ ಪ್ರಶ್ನೆ ಏನು ಹಠಪತ್ತೆ ಐತ ಪರಿಣಾಮ ಎಂಚಿನಾಂಡೊಂದು ಇತ್ತೆ ಗೊತ್ತಾಂಡು ಕಂಡನಿನ ಪಾತ್ರನು ಯಾನ ದಾಂಟಿಯೇ ಮೀರಿಯೇ ಇಂದು ಸರಿಯತ್ತಂದು ಇತ್ತೆ ದೇವರೇ ಎಂಕ್ ಪಡಿಕೊರ್ಲೆಕ್ಕನೆ ಅದು ಬಣ್ಣತ್ತ ಎನ್ನ ಕೈ ಹಿಡ್ದೆ ಹತ್ತು ಎನ್ನ ಎನ್ನ ಬುದ್ಧಿ ಹಿಡ್ದೆ ಯಾನು ಎನ್ನ ಜೀವನ ಹಾಲು ಮಲ್ತೊಣ ಲೆಕ್ಕ ಆತು ಪೋಂಡು ಇಂಚಿನ ಬುದ್ಧಿ ದಾಯ ಎಂಕ್ ಬತ್ತುಂಡೋ ಬೇತಂಜಿ ನೋಂಪಿ ಮಲ್ಪಾವಡು ಒಂದು ಏನು ಎಣ್ಣಿಯೇ ಅವು ಸಮಾತ್ತೊಂದು ಇತ್ತೆ ತೋಜಿ ಬತ್ತುಂಡು ಎನ್ನ ಕಂಡಾನೇನು ಯಾನು ದೇವ ಪೂಂಜರಡನೆ ಏನು ಕಿರ್ಪಾಯೆ ಎನ್ನ ಮುಂಡದ ಭಾಗ್ಯನು ಯಾನು ಕಳೆಯೊಂಡೆ ಎನ್ನ ಕರೆಯಣಿನ ಯಾನು ಕಳೆಯೊಂಡೆ ನನ್ನ ದಾಯ ಯಾನು ಬದುಕೊಡು ಎನ್ನಂಚಿ ನಾನು ಬದುಕುಂಡ ಐಕ್ ಬಿಲೆ ಉಂಡ ಮರ್ಯಾದೆ ಉಂಡ ಹೂಲ ಬೊಡ್ಚಿ ಮೂಲತನ ಅರಸುಲನ್ನ ಪಟ್ಟದ ಕತ್ತಿಡು ಎನ್ನ ಜೀವನ ಯಾನು ಕಳೆಯೊಂಡು ಅರಸುಲು ಒಡೆ ಒಡೆಗೆ ಆ ಸ್ವರ್ಗ ದೇವರೇ ದೇವರೇ ದಾನಿಂದ ವನ್ ಪುಣ್ಯಕ್ಕೆ ಓಲೆ ಪೋಂಡ್ಲ ಇಂಚಾಂಡತ್ತ ಬೇರೆ ಓಲೆ ಗಡ ಪುಡೀರು ಬಾಕಿಲ್ಡು ಉಂತಲೆ ಪೂಂಜರೆ ಎನ್ನ ಮಾನ ರಕ್ಷಣೆ ಮಲ್ಪುಲೆ ಅಣ್ಣಾಂದ್ ವಂಡೀರು ಸಮ ಯಾನಕ್ಕೇನುಂದ ಎರಡ ಮುಂದುವರಿತದ ಬತ್ತೇರ ದಾನೆ ಮಲ್ಪೊಡು ಎನ್ನ ಮಾನ ಒರಿಪುಲೆ ದುಂಪಿರದು ಅಡೆ ಪಂತೇರಾರೇನಡ ಅರೆ ಎಂಚಿನ ವಂಡೇರ ಏರೇ ಗೊತ್ತು ಉಂತಿ ಬಕ್ಕ ಎನ್ನಲ ಗೌರವದ ಪ್ರಶ್ನೆತ್ತ ಪರಿಸ್ಥಿತಿ ಇಂಚಾಂಡ್ ಅಂತೂ ಆರು ದುಂಬು ಅರೆ ಯಾನ ಕೆರಿಯೇ ಒಟ್ಟು ಡುಂಬೇರ್ಲ ಬೋಯಿರು ಒಟ್ಟು ವಿಧಿ ಮುಕಲ ಯೋಗ ಈತಿ ಬಕ್ಕ ಯಾಂದಾನೆ ಮಲ್ಪುನು ಅಂತೂ ಅಕ್ಲ ಸಂಬಂಧದ ಬಂಧುಲೇನ ಮಾತಲ್ಲೇ ಪಡಾದು ಎದುರು ತೋಜುನ ಪೂಕರೆದ ಕಂಡೊಡು ಅಕ್ಲೆಗೆ ಇರುವೆರೆಗ್ಲ ರಡ್ಡು ಗೋರಿ ಕಟ್ಟವನ ವ್ಯವಸ್ಥೆ. ಹಾ ಆ ಒಂಜಿ ಸುದ್ದಿ ತಿಮ್ಮಣ್ಣ ಆಜಿಲೇರ್ನ ಮರ್ಮಲಲ್ಲ ಬೈದಿರು ಊರುಗು ಅಕ್ಲು ಕಳಸೋಗು ಮದ್ಮೆ ಮಲ್ತು ಕೊರ್ನಕ್ಲು ಅಕ್ಲ ಮನಸ್ಸುಡು ಒಂಜಿ ಬೇನೆ ಬೇಜಾರಾಗಿ ದೇವು ಪೂಂಜೆರೆಗ್ ಕೊರ್ನ ಪಾತೆರನು ಮಾಮಣ್ಣಿ ನಡಪ ಇಜಿರು ಐಕಾತುರನೆ ಊರುಗು ಬತ್ತಿನಕಲು ಅಜಿಲೆರೆಗ್ ಸೇರ್ನ 7 ಅಜಲೆ ಭೂಮಿನ್ಲ ಸದ್ಯ ತೂವನೆರೆ ಉಸ್ತುವಾರಿ ಅಲ್ಪದ ಅಂಡ ಎಂಕ್ಲೆಗಾರ ಸೊತ್ತಿಗೆಡು ಪಟ್ಟೊಡುಗುಲ್ನ ಹಕ್ಕದಲ್ಲ ಇಜ್ಜಿವನ್ಕ ಅಂತೂ ಎಂಕ್ಲ ಮಾಮಣ್ಣಿ ಸೈತ್ಯರ್ ನಳ್ಳಾರ್ನ ಪಾತೆರ ಸೈಯರ ಬಲ್ಲಿ ಈರು ತೂವನುಡು ಇಂಚ ಅಲ್ಪದ ಉಸ್ತುವಾರಿನ ಇಂಕ್ ಕೊರ್ದು ಪೋತಿರು ಎಂಕ್ಲೆಗೆ ಏಪಾಣ್ಲ ತೊಂದರೆ ಅಂಡ ಈರೇ ರಕ್ಷಣೆ ಮಲ್ಪೊಡುದು ಪಂತೀರು ಐದು ಬುಕ್ಕ ಸದ್ಯ ವೇಣೂರ್ನು ಯಾನೇ ತೂವೊಂದುಲ್ಲೆ ಸುಖ ಸಂತೋಷ ತಿಕ್ಕಿಗಲಿಗಡುಂಜಿ ಸುದ್ದಿ ತಿಕ್ಕಂಡು ಮಾಮಣ್ಣನ ಕಾಲ ಕರೀಂಡುಗೆ ಕಾಲ ಕರೀಂಡ್ಲ ಆರು ಪಣ್ಣ ಪರಕ್ಕೆ ಒರಿದು ಬಾರ ಬಲ್ಯತ್ತ ಅಂಚ ಕೋಡಿದ ದಿನ ಎಂಕಲ್ನ ಕಾಲಾದಿ ಕೊರ್ಪಿನಂಚಿನ ಮಾಡ್ಲಾಯನೇಮೋ ಕರೀಂಡು ಆತನಗೆ ಇಂಕೊಂದು ನೆನಪಾಂಡು ಮಾಮಣ್ಣನ ಪಾತೆರ ಜುಮಾದಿ ಬಂಟೆರಿ ಕೊರಡಾಯನ ಪರಕ್ಕೆ ಬಾಕಿ ಉಂಡು ಒಂದು ಭೂತೋ ಮಲ್ಪೊಡಾಂಡ ಕನೈದಿನ ಸಾಮಾನ ಪೂರ ಸದ್ಯ ಹೊರತವು ಮುಗಿತ್ತುಂಡು ಇಂದು ಹೊರೋ ನೆನ್ಲ ಒಂಜಿ ಮುಗಿತ್ತುರು ನಾವು ಎಡ್ಡೆ ಏರಿಯಾವಲು ಒಂಜಿ ನಾಲೆಣ್ಮ ಜನ ಬಲಿ ಹೊರ ಬಂಟ್ವಾಳದ ಪೇಂಟ್ ಇರ್ಬೋದು ಒಂತೆ ಸಾಮಾನ್ ತೊಂದು ಬರ್ಕ ಪೋದು ಬಲಿ ಬಲಿ ಬಾಗಿಲ ಬಳಿಯೊಡು ಪೋಪನ ಕಾಣುತ್ತ ಸುಂದರಿ ದೂರದಲ್ಲಿ ಬಳಿಯೊಳು ಪೋಪನ ಕಾಣುದ ಸುಂದರಿ ದೂರದಲ್ಲಿ ಬಾಗಿಲ ಬಳಿಯೊಳು ಪೋಪನ ಕಾಣುದ ಸುಂದರಿ ದೂರದಲ್ಲಿ ಬಾಗಿಸಿ ಕರಗಳ ಕಂಕಣುಳ ತರಬಾರನು ತಲಿ ಕರೆಗೆ ಬಾಗಿಸಿ ಕರಗಳ ಕಂಗಳೊಳ ತಲ ಬಾರೆನು ತಲಿ ಕರೆಗೆ ಬಾಗಿಲ ಬಳಿಯೊಳು ಪೋಪನ ಕಾಣುದ ಸುಂದರಿ ದೂರದಲ್ಲಿ ಬಾಗಿಸಿ ಕರಗಳ ಕಂಕಣುಳಾದನ ಬಾರೆನು ತಲಿ ಕರೆಗೆ ಬಾಗಿಸಿ ಕರಗಳ ಕಂಗಳೊಳಾದನ ಬಾರೆನು ತಲಿ ಕರೆಗೆ ಪಿದೈ ಭಕ್ತಿ ಸತ್ತಿಗೆ ಏತು ಜವನರೇ ನಾನು ತೂಪನಂಚಿನ ಆಶಾಕಾಂಕ್ಷೆನ ದೀರ್ತು ಬರ್ಪೇರು ಗೊತ್ತುಂಡ ಅಣ್ಣ ಎನ್ನಾತಿಗೆ ಅನು ಪಾತೇರ್ನತ್ತು ಎನ್ನ ಪರಿಚಯ ತಿಕ್ಕಣ ಇರೆಗ್ ಇಜ್ಜ ಯಾನತೆ ಸಿದ್ದು ಯಾನತೆ ಸಿದ್ದು ಒಂದು ಆ ಸೂಳೆಂದಾಳ ಆತನ ತೀರ್ಥ ಮಟ್ಟುಗಿರಿ ಜಪ್ಪುಡೋಡ್ ನಿಜ್ಜಿ ಏನನ್ನ ಮಾತ್ರ ಇರ ಸೂಳೆಂದು ಬನ್ಪುನ ಎಂಕಲ್ನ ಜಾತ್ರೆಗಳ ಮೂಲ ಮಾತ್ರ ಅತ್ತೆ ಮಿತ್ತ ಮಿರಿಲೋ ಕೊಟ್ಲ ಅಗ್ಲೇತೋ ಜನಕ್ಕಲು ಇತ್ತೇರಿ ರಂಬೆ ಊರ್ವಶ್ರೀ ಮೇನಕ್ಕೆ ಅಗ್ಲೆಗೆ ಪೂರ ನಿಗಲಿ ಎಡ್ಡೆಡ್ಡ ಪುದರದಿತ್ತಲೆಪ್ಪಾರಿ ಗಣಿಕಾಂಗನೇರು ಇಂಚಮ ಅಂತಲೆಪ್ಪು ಜರ ನಿಗಲು ಬುಕ್ಕದನೆ ಏನನ್ನು ಸೂಳೆ ಅಂದು ಪನ್ಪುನು ಅಂಡ ಏನು ಮಾತೆರೆಗಳ ತಿಕ್ಕುನಂಚಿನ ಸೂಳೆ ಹತ್ತು ಆಹಾ ಏನನ್ನು ನಂದಾವರ ಅರಸುಲು ದೀಪ ಅಂತೇರಿ ಆರೆ ಗಾತ್ರ ಯಾನುಲ್ಲೆ ಆಣಾರ ಮುರಣಂಜಿ ಬಾತೆರ ಪಂತೇರಿ ಬಾರಿ ಬಿರುಸಾತಿಗಡ ಮೇರೆ ಒಂದುಲ್ಲೇರಿ ಪೂಂಜೆ ಆಯನ ಎಂಚಾಲ ಮಲ್ತದ ಸೋಪಾವಡು ಐಕಾತ್ರ ಈತ ಶೃಂಗಾರ ಮಲ್ತದ ಬಾಕಿಲ್ ತಲ್ಪ ಯಾನು ಕಾತುಕೊಲೋ ಅಂತನ ಇತ್ತೊಂಜಿ ಸುದ್ದಿ ಕೆಂಟೆ ಬಂಟ್ವಾಳದ ಪೇಟೆಗಾರ ಸಾಮಾನ್ಗೆ ಪೆರಗಾತ್ರ ಬತ್ತೊಂದುಲ್ಲೇರಿ ಐಕಾತ್ರ ಇಂಚ ಮಾತ ಯಾನು ಶೃಂಗಾರ ಮಲ್ತುಂತದೆ ತೋಜುನೇ ಇಜ್ಜರತ್ತ ಆ ಅಲೇ ಹೂವು ಅಲ್ಪ 10 ಜನತ್ತ ಮದ್ಯಡು ಬಾರಿ ಪೊರ್ಲುತ ಜವನೆ ಬತ್ತೊಂದುಲ್ಲೇರತ್ತ ಆರೆತ್ತವು ಆ ಆರೆ ಅಂಡ ಆರನೇ ಎಂಕ್ ಪಾತೆರ್ಪಾವಡು ಪಾತೆರ್ಪ ಬೆತ್ತಕ ನೋಡುತ್ತ ನೋಡದಂತೆಯೇ ದೊಳಗಾತನು ನೋಡದ ತೆರದೊಳಗಾತನು ಆಡಿದ ಮನದೊಳಗೆ ಆಡಿದ ಮನದೊಳಗೆ ಕೇಡುಗಳಿಕೆಗೆ ಬರಲಿ ವೇಷೆಯ ಕೂಟದ ಗುಣವೆನುದ ಕೇಡುಗಳಿಕೆಗೆ ಬಾರಲಿ ವೇಷೆಯ ಕೂಟದ ಗುಣವೆನುದ ನೋಡುತ್ತ ನೋಡದ ತೆರದೊಳಗಾದನು ಆಡಿದ ಮನದೊಳಗೆ ಕೇಡುಗಳಿಕೆಗೆ ಬಾರಲಿ ವೇಷೆಯ ಕೂಟದ ಗುಣವೆನುತ್ತ ನೋಡುತ್ತ ನೋಡದ ತೆರದೊಳಗಾತನು ನೋಡುತ್ತ ನೋಡುತ್ತ ನೋಡದ ತೆರದೊಳಗಾತನು ಆಡಿದ ಮನದೊಳಗೆ ಕೇಡುಗಳಿಕೆಗೆ ಬಾರಲಿ ವೇಷಯ ಕೇಡುಗಳಿಕೆಗೆ ಬಾರಲಿ ವೇಷಯ ಕೂಟದ ಗುಣವೆನುತ ನೋಡುತ್ತ ನೋಡದ ತೆರದೊಳಗಾದನು ಹರಿದ ಮನದೊಳಗೆ ಕೇಡುಗಳಿಕೆಗೆ ಬಾರಲಿ ಬೇಟೆಯ ಕೂಟದ ಗುಣವೆನುತ ಕೇಡುಗಳಿಕೆಗೆ ಬಾರಲಿ ವೇಷೆಯ ಕೂಟದ ಗುಣವೆನುತ ಸಮ ಉಲ್ಲೆರಪ್ಪ ಉಲ್ಲೆರು ಜೀವನ ಮಲ್ಪೆರೆ ಬಂಜಿ ಜಿಂಜವರೆ ವಾವಾ ನಮನದ ನರಮಣ್ಣಿರು ಉಲ್ಲೇರ್ದು ಅಲ್ಲಿಂದ ತುಲ ಗೊತ್ತಾಪುಂಡು ಅಲ್ಲೊಂದು ತೀಪೈತ್ತ ನಡೆಗೆ ಪಿಜಿನ ಒತ್ತು ಸೇರ್ಲೆಕ್ಕ ಸುತ್ತ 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 ಹಿಂಗೆ ಬರ್ಪಲ್ದಾನಿ ಹಾಂ ದುಂಬುಡ್ದರೋ ಪಿರಾಡ್ದಾರೋ ಹೊರ ಎದ್ದಿಡ್ದು ತೋಜುವಲು ಬುಕ್ಕ ಪಿರಾವ್ ಹಿಡ್ದು ಮಲ್ಲ ಕಾರ್ದ ಗೆಜ್ಜೆದ ಸೊರೋ ಕೈತ ಬಳೆತ್ತ ಸೊರೋ ಜೋರು ಜೋರು ಕೇಂಡು ದಾನಿ ಯಾನ್ ಅಂದಾಜು ಮಲ್ಪುನು ಇಂದು ಅವು ಅಂದು ಈ ಊರು ಬಾರಿ ಪ್ರಸಿದ್ಧಿ ದಾಲುಂಬಲ್ ಎರವರ್ತಿ ಉಲ್ಲಾಲ್ಗೆ ಏರ್ಲಾವಡು ಎಂಕದಾಯಿ ಮುಕಲ್ನ ಜೀವನದ ಚರಿಯಂಚ ಏರನ್ಲ ಜವಣಿರ ತಿಕ್ಕಣ ಮರಲು ಗಟ್ಟದಾಕ್ಲೇನೆ ಆಕಲ್ನ ಕಿಸೆಟ್ಟಿತ್ರೇನು ಪೂರ ಬೋಳ್ತದೆ ಉಗ್ಲೆ ಕಡಪುಣ್ಣ ಬೇಲೆ ಅಲ್ಲ ಬುದ್ಧಿ ಅವೇ ನಂಗೆ ಮಾತ ದಯ್ ಅಲ್ಲ ಮೋನೆ ತುಪ್ಪನಾಗ ತೆಂಕೆಂಚಿನ ಉಂಡು ಆಲ ಹಾಲ್ನ ಉಪ್ಪಾಡು ಹಾಂ ಪೋಯ್ ಪೋಯ್ ನಮ ಪೋಯ್ ನಮ ಪೋಯ್ ಪೋಯ್. ಅಯ್ಯೋ ದೇವರೇ, ಯಾನಂಬಿರ್ನ ಏತು ದುಂಬು ಪಿರಪೊಂಡ್ಲಂಬಿರೆ ನನ್ನ ತೂಪುನೇ ಇಜ್ಜರತ್ತ. ಹಾ ಹಾ ಯಾನು ಉಲ್ಲೆಂದಂಬಿರೆ ನನ್ನ ತೂತಿಜೇರು ನಂಬಿರಿಗೆ ಯಾನು ಉಲ್ಲೆನ್ ತೆರಿಪೋಡು ಎಂಚ ತೆರಿಪಾಪನು ಅವು ಪೂರ ಎಂಕ್ಲ ಗೆಡ್ಡೆ ಉಪಾಯ ಉಂಡು ಎಂಕ್ ತೆರಿಪೋರ ಗೊತ್ತಿಜ್ಜಾ. ಇಸಲು ಪಾಡುವಲು ಕೋಗಿಲೆ ಬುಲ್ಪುಂಡು ಬಾರಿ ಅಂಡ್ಲ ಅಂಡ್ ಆ ಬೊಕ್ಕ ತೆಮ್ಮಲ ಶುರು ಅದನ್ನೆಲ್ಲ ಇತ್ತೆ ಸೌಖ್ಯ ಬಹು ಸೊಂತೆ ಇತ್ತೆ ಪುದ ಬುಡಿಯರೆ ಶುರು ಮಲ್ತಾಲ ವಾವಾ ನಮನೆ ಮಾತ ವಾವಾ ನಮನೆ ದೇವರೇ ಒಂದು ಎಂಚಾಣ್ಲ ಮಲ್ತದ ಏರ್ನಲ್ಲ ತರಿಕು ಪುಣ್ಯವಾಡ್ದು ತಿರ್ಗವು ನಾವು ಇಪ್ಪಡು ಪಡು ಅಲ್ಲ ಮಲ್ತೋ ಒಂದು ಪಡು ನಮ್ಮ ಪೋಂದೆ ಉಪ್ಪುಗ ಅತ್ತೆ ಯಾನು ಏತಂಬೆರೆಗೆ ಪ್ರತಿಕ್ರಿಯೆ ಮಲ್ತಿನ್ಲ ಬೇರೆ ನಾನು ತೂಪುನ ಇಜ್ಜರತ್ತ. ಆಹಾ ಬೇರೆ ಎಂಚ ತೋಜೋಡು ಎಂಚ ತೂಪೋಡು ಎಂಕು ಗೊತ್ತಿಜ್ಜ ಎಂಕ್ಲ ದೆಕ್ಕು ಪೂರ ಕಲ್ತದೇ ಬೈದನೆ ಇಡೆ ಮುಟ್ಟ ಐಕೊಂಜಿ ಸಂಗತಿ ಉಂಡು ಎನ್ನ ಅಜ್ಜಿ ಪಂಡಿತ ಕೊರ್ ನಾವು ಮಗ ನಿನ್ನ ಏರ್ಲ ಜವನೇರು ಪೊರ್ಲು ಕಂಠದ ಜವನೇರು ತುಯಿಜರಿಂದಿತ್ತಂಡ ಮುಲ್ಪ ರಡ್ಡ್ ಬಚ್ಚಿರದ ಗುಂಟ ನಡ್ತಾ ತಿಳಿದ ನಂದದೊಳ್ಳೆರಡೇಲೆ ಸುಂದರಿ ತಿಳಿದ ನಂದದೊಳ್ಳೆರಡೇಲೆ ಮಂತ್ರಿಸುದಾಗ ಅಂತದೊಳ್ಳಾತನ ಬಳಿಗೆ ಜಯಲು ಮಿಂಚು ಗಂಡೆ ಜಯಲು ಮಿಂಚಿದು ನಗು ಮಗುಳು ಎಂಕಲ್ನ ಇಲ್ಲದಿದ್ರೆ ಎಂಕಲ್ನ ಅಜ್ಜಿ ನಡ್ನಂಚಿನ ಈ ಬಚ್ಚಿರದ ಗುಂಡ ಪೊರ್ಲ ಕಂಠದ ಜವನೇರ ಎಂಕಲ್ನ ಕೈತಡೆ ಬತ್ತದ ಅಂಚನೆ ಆಗ್ಲು ಪಿರ ಪೊಯ್ಯರಿಂದಿತ್ತಂಡ ಅಗಲು ಅಗಲ ಮೋಹ ಮಲ್ಪೆರಗಾತ್ರ ಪಂಚವಳ್ಳಿಲ ಮುಂಡವಳ್ಳಿಲ ಈ ಬಚ್ಚಿರನೆ ಮಂತ್ರಿಸದ ಪಾಂಡಂದಿತ್ತಂಡ ಅಗಲು ಎಂಕಲ್ನ ಕೈತಡೆಗೆ ಅಗಲ್ನಾತೆಗೆ ಅಗಲು ಬರ್ಪೇರು ದಾಯಿಗೆ ಅನ ದುಂಬು ಪಿರ ತೂವೋಡು ಈ ಬಚ್ಚಿರನು ಮಂತ್ರಿಸಿದ ಆರ್ನ ಖಾರ ಬುಡಕು ಪಾಡ್ಪೇತಕ ಬರ್ಪೆರೆ ಇಜ್ಜರನ್ ತೂಪೆ ನೆನ್ನ ಕೈತಡೆ. ಎಂಚಿನ ನಮೂನೆ ಕಣ್ಣುಗತ್ತಲೆ ಅವತ್ತಿರಲೆ ಕಾಣತ್ತ ಆಡಿಗೆ ಅಜಪ್ಪು ಅದು ಉಂಡು ಪಿತ್ತನೋ ದೊಂಬಾಕು ನೀವಂತುಂಡ ಯಾವುದಲ್ಲತ್ತು ಓ ಪೂಂಜರು ಓ ಈ ಯಾನೆ ಯಾನೆ ದಾನೆ ಮಾರೇದಿ ದಾಲೆಜ್ಜೆ ಇರ್ತಾನೆ ಅವಲೆ ಉಂತನ ಬಲೆ ಇಂಚಿ ಬಲೆ ಒಂಚಿ ಇಂಚಿ ಬಲೆಪ್ಪ ಇಲ್ಲದ ಉಲೈ ಬಲೆ ಇಲ್ಲ ಹಾ ಏರ್ನ ಮಾರೇದಿ ಎಡ್ಡ ಇಲ್ಲ ಇಂದು ಏರ್ನ ಇಲ್ಲಂದು ಗೊತ್ತಾಯ್ಜಾ ಅಂದಾಜಾಯ್ಜಿ ಒಂದು ಎನ್ನ ಇಲ್ಲತ್ತೆ ಓ ಈ ಎಡ್ಡ ಅನುಕೂಲ ದಾನೆ ಅನುಕೂಲ ತಂದೆ ಏನಂತ ಉಂಡ ಗೊತ್ತಾಬ್ಜಿ ಯಾನ ಪಾಟ್ನಂಚಿನ ಪದ್ದೆ ಬಂಗಾರ ದುತ್ತೈತಾ ಹಾ ಹಾ ಕೋಮಲಿ ಕೇಳು ನೀನಿ ತೆರದೊಳಗೆಲ್ಲ ಪ್ರೇಮಗೊಳಿಪುದೇದಗೆ ಕೋಮಲೆ ಕೋಮಲಿ ಕೇಳು ನೀನಿದರದೊಳಗೆಲ್ಲ ಪ್ರೇಮಗೊಳಿಪುದೇದಗೆ ನೀನಿದರದೊಳಗೆಲ್ಲ ಪ್ರೇಮಗೊಳಿಪುದು ಏತಕ್ಕೆ ಹೇಮಾಂಗಿ ಪೋಪೆನ ತಡವ ಪುದೆನೆ ಹೇಮಾಂಗಿ ಪೋಪೆನ ತಡವ ಪುದೆನೆ ವಾಮಾಂಗಿ ಜಲ್ದವಳು ಹೇಮಾಂಗಿ ಪೋಪೆನ ತಡವ ಪುದೆನೆ ವಾಮಾಂಗಿ ಜಲ್ದವಳು ಕೋಮಲೆ ಕೇಳು ನೀ ತೆರದೊಳಗೆಲ್ಲ ಪ್ರೇಮಗೊಳಿಪುದೇದಕ್ಕೆ ನೀ ತೆರದೊಳಗೆಲ್ಲ ಪ್ರೇಮಗೊಳಿಪುದೇದಕ್ಕೆ ಕೋಮಲೆ ಆ ತಾತ ಪುಂಜರೆ ಹತ್ತು ಮಾರೇದಿ ಆ ಇನ್ನು ಇಲ್ಲದ ವ್ಯವಸ್ಥೆಯನ್ನು ಮಾತಾದ ವಿಚಿತ್ರದ ಜುಂಡಿಯ ತಾನೆ ಅಂಚಿನ ವಿಶೇಷತೆ ಎನ್ನ ಇಲ್ಲದ ದಾತ ಉಂಡು ಅತ್ತು ಮೇಲಿಡ್ದು ಮೇಲೆ ತುಯ್ಯಲಕತ್ತು ಈ ಉಳ ಎಡ್ಡ ಗಟ್ಟಿ ಆ ಅತ್ತಯ್ಯ ಆ? ಏ ಈ ಇಂಚಿ ಸಾವಿಂಚ ಮೇಯ್ ಮುಟ್ನಗ ಮೇಯ್ ಬರ ಸಂಪು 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 ಸಂಪಾಪನೆ ದಾನಿ ಸಾವು ಆಪುಂಡು ಈರೆಗ್ಲ ಯಾನ್ ಗ್ರಹಿತ ಆ. ಎಕ್ಕಟ ಈರೆಗೆ ಎಂಕ್ಲೆನ್ ತೂನಗ ದಾಲ ಮನಸ್ಸೇ ಆಪು ಜಾಂದ್ ಆ. ಅಂಡ ಈರೆಗ್ಲ ಅವರ ಸುರುವಾಂಡತ್ತ ಅವು ವಿಶೇಷತೆ ಪಂಡ ಆ. ಎಂಕುಂದು ಮತ್ತೆ ಈ ಪೊಂಜನಗಳ ಮೇಯ್ ಮುಟ್ಟು ಅದು ಅಭ್ಯಾಸ ಹೆಜ್ಜಿ ಹಾ. ಎಂಕೈದ ಬಗ್ಗೆ ಗೊತ್ತೇ ಹೆಜ್ಜಿ ಹ್ಮ್ ಅಂಚ ಅಣ್ಣ ಬಾ ಸಂಪು ಸಂಪು ಮಾರೇದಿ ನಿನ್ನ ಕೈ ಅಂದ ಹ್ಮ್ ಹ್ಮ್ ಹ್ಮ್, ಈ ದಾನೆ ಮುಟ್ಟ ಮುಟ್ಟಗುಲು ಅಂದಾನೆ ಪುಂಜರೆ ಆ? ಈರಡೆ ಎಕಡ ದೂಕ ಪಾತೆರೊಂದೇ ಉಂತನ ಅಂದು ಅಂಡ ಈರೆಗೆ ಪರಿಯರ ದಾದ ಬೋಡನ್ ಯಾನ್ ಕೇಂತಿಜಿ ಅಯ್ಯೋ ಯಾನ್ ತಪ್ಪು ಮಲ್ತೆ ಹಾ. ಈರ ದಾದ ಪರ್ಪುನು ಈರೆಗೆ ಪರ್ಪುನಿ ಹಾ ಏರೆ ಈ ಕೊರ್ಪುನಿಯಾ ಅಂದ್ ಹೆಕ್ ಎಂಚಿನ ಕೊರ್ವ ಈ ಕೊರಿಯಂಡ ಮುಲ್ ಪೇರುಂಡು ಬೋಡೈನಾತೆ ತಕ್ ವರ ಮನ್ಪಂದಲ್ಲ ಮಾರೇದಿ ತಾನೆ ಯಾನ್ ನಿನ್ನವಲ್ ಪೂರ ಪೇರು ಬರ್ಪುನೆ ಅತ್ತು ದಾದ ಪುಂಜರೆ ಎನ್ನ ಪೇರು ಯಾನ್ ಕೊರ್ಪುನ ತೀರೆಗೆ ಪೆತ್ತದ ಪೇರು ಉಂಡು ಬೋಡಾನಿಕೆ ಯಾನ್ ಹಾ ಪೆತ್ತದ ಪೇರ ಹಾ the ಏರ್ಲ ಪಿದ ಹಿಡ್ದು ಇಂಚಿ ತೂಪೇರದಲ್ಲ ಇಜ್ಜಿ ಮುಲೇರ್ಲ ಇಜ್ಜೆರೆ ಇಜ್ಜೇರದ ಆಹಾ ಹಾ ಮಲ್ಲತ್ತು ಪರ್ಕ ಇಂಚಲ ಬತ್ತದಾಂಡೆ ಒಂಜಿ ಒಂಜಿ ಬುಟ್ಟು ಪರ್ಪುನಿ ನದೆ ಏರ್ದೆ ಒಂಜಿ ಪೇರ್ಗೊಂಡ ಓ ನಿಕ್ಕು ಜನಲ ಉಂಡು ಬೇಲೆಗ್ ಅಂದಂದು ಮಲ್ಲಜ್ಜಿ ಪುಂಜರೆ ಆಲ್ ಸೈತ್ತನಾಲ್ ಆಲ್ ಏಪಲ್ ಮುಲ್ಪ ಉಪ್ಪುನಂದೆ ಅಜ್ಜಿ ಆಲ್ ಓಲು ಉಪ್ಪುನ ಪೇರ್ ಇಜ್ಜತ್ತೆ ಅಡೆಗ್ ಬೊರ್ಲ ಅಂಡ್ ಅತಿ ಎಂಕ್ ಪೇರ್ ಬೋರ್ಡ್ರೆಲ್ಲ ಬೊಡ್ಚಿ ಇಂಕ್ ಪರ್ಪನೇಡಾತ್ ಆಸಕ್ತಿಲ ಇಜ್ಜಿ ಅವು ಇಜ್ಜಂದ ಇತ್ತನೆ ಎಡ್ಡಾಂಡ್ ಪೇರ್ ಬೊಡ್ಚೆರೆಗೆ ಬೊಡ್ಚಿ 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 ಪೇರ್ ಇಜ್ಜನ ದಾನೆ ಅಂಡ್ ಬೇತೆ ವ್ಯವಸ್ಥೆ ಇಜ್ಜ ಮುಲ್ಪ ಬೇತೆ ಬೊಂಡ ಉಂಡು ಬೊಂಡ ಬೊಡೆ ಬೊಂಡ ಹಾ ನಿಕ್ಕು ತಾರೆಲ್ಲ ಉಂಡ ಏತಿ ಎಂಕ್ಲ ಇಲ್ಲದೆ ಎದ್ದಿರು ತುಲೆಗೆ ಬೊಂಡ ದೆಪ್ಪು ನೀರು ಏನ ಯಾನ್ ದೆಪ್ಪುನತ್ತೆ ಕೆಲಸದ ಇಲ್ಲಿ ಆವು ಗೆಂದಾಳೆ ಬೊಂಡ ಇತ್ತನ ಪರ್ಪು ನೀನು ಉಂಡ್ಯಾನು ಅಭ್ಯಾಸ ಉಂಡತ್ತ ಓಹೋ ಏರ್ಮೇವು ನಾಲ್ ಬೊಂಡ ಏನತ್ತಲೆ ಕೊಂಡ ಬೇಗ ಅವು ಬರ್ರೊಂದು ಉಪ್ಪಾಡು ಬರ್ರೊಂದು ಉಪ್ಪಾಡ ಉಪ್ಪಾಡು ಮಲ್ಲೆ ಇಂದು ಅವತ್ತು ಇತ್ತೆ ಯಾನ್ ಕುಲೊಂದು ಯೋಚನೆ ಮಲ್ ಮಿಂಜಿನ ಗೊತ್ತುಂಡ ಈತ ಯಾನ ಇಟ್ಟಿ ತಾದಿಡೆ ಬೋಪು ನಾನು ಉಲೈಲೆತ್ತ ಈತ ಪೂರ ಯಾನ ಮುಲ್ಪ ಕುಲ್ಲೊಂದೆ ಮುಟ್ಟ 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 ಕುಲ್ಲುವ ಈ ದಾಯೆ ಎನ್ನ ಮೇಯ್ ಒರೆಸು ನಿಂಚ ದಾಯಿ ಅತ್ತಂಡ ಎನ್ನಡ ಈತ ಪೊರ್ಲುಡು ಪಾತೆರ್ನಿ ದಾಯಿ ಎಂಚಿನ ಒಂಜಿ ವಿಷಯನೇ ಗೊತ್ತಾಯ್ಜತ್ತ ನಿನ್ನ ಪುಂಜರೆ ಇರಡ ಪಾತೆರ ಬಲವಾಯಿನ ಉದ್ದೇಶ ಉಂಡು ಯಾನ್ ಇರನ್ ಲೆಪ್ಪೆರ್ಲ ದಾದಾ ಇರ್ನ ಬಾರಿ ಪೂತಾರೆ ರಟ್ಟೊಂದುಂಡಿಯೇ ಇರ್ ಚೆನ್ನೆಗೊಬ್ಬನಡು ಬಾರಿ ಬಿರ್ಸೆಗೆ ಏರಿಯಾನ ಉಂಟು ನಿನ್ನೋಡು ಪ್ರೇಮ ಬಂಟರ ಕಾಟನೀನು ಒಂದಾಟ ಚೆನ್ನೆಯಾಡೋ ಒಬ್ಬುಕೊನೆ ಒಂದಾಟ ಚೆನ್ನೆಯಾಡೋ ಉಂಟು ನಿನ್ನೋಡು ಪ್ರೇಮ ಬಂಟನ ಬಡ ನೀರು ಒಂದಾಟ ಚೆನ್ನೆಯಾಡೋ ಇಟ್ಟು ಪಾಲನು ಮುಂದುಂಟು ನೀನೆಲ್ದನೆ ಇಂಟು ಪಾಲನು ಮುಂದೆ ದಾಂಡು ನೀನೆಲ್ದನೆ ಉಂಟು ಮನವು ಎಂಟು ಪಾಲನು ಮುಂದೆ ದಾಂಡು ನೀನೆಲ್ದನೆ ಉಂಟುಕೊಂಡಿತು ಮನವು ಉಂಟು ನಿನ್ನಳು ಪ್ರೇಮ ಬಂಟರ ಬಡ ನೀನು ಒಂದಾಟ ಒಂದಾಟ ಚೆನ್ನೆಯಾಡೋ ಅವೇ ಒಂದಾಟ ಚೆನ್ನೆಯಾಡೋ ದಿನ ದಿನತಿ ತಂದರ ದಿನತಿ ತದೈ ದಿನತಿ ದಿನ ದಿನತಿ ತಂದರ ದಿನತಿ ದಿನ ದಿನತಿ ದಿನ ದಿನತಿ ದಿನ ದಿನತಿ ದಿನ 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 ಪೂಂಜರೆ ಸಿದ್ದು ಇರನು ತುಯ್ನಾತಿ ಯಾವುಜಿ ಇರ ಕೈತೋಲ್ಕುಲೊಂದೇ ಇಪ್ಪುಕೊಂದು ಎಂಕ್ ಮನಸ್ಸು ಪಾತಿರ್ನಾತಿ ಯಾವ್ಜಿ ಪಾತಿರೊಂದೇ ಉಪ್ಪುಕೊಂದು ಮನಸ್ಸು ಎಂಕ್ ನಮರ ಇದೆ ಈ ದಯದಿದ್ದು ನಿಕ್ಕು ಸುಮಾರು ಆಸೆಲು ಉಪ್ಪು ಅಣ್ಣ ನಿನ್ನ ಆಸೆలను ಪೂರ ತೀರ್ಸಾರೆ ಯಾನ ಸಮರ್ಥ್ಯ ಅತ್ತೈಕೆ ಯಾನ ಜನಲ ಅತ್ತು ಐಕಾತ್ರ ಈ ದಯದಿದ್ದು ಒಂಚೂರು ಪಾತಿರನ್ನು ಬೇಗ ಪಾತಿರ್ದೆ ಈ ಕಡಪುಡ್ಲಾಗೆ ಒಂತೆ ಉಂತಲೆ ದಾದ ಅಮ್ಮಸರ ದಾದ ಮಾರಿದ್ ಉಂತಲೆ ಉಂತಲೆ ಬಂಡ ಎಂಕದಾನೆ ದಾಲ ಬೇಲೆಜು ನಿನ್ನ ಆಟ ಎಂಕದಾನೆ ಬೇಲೆಜ ಎಂಕಲ ಮುನು ಮಸ್ತ್ ಬೇಲೆ ಉಂಡು ಅಂಡ ಇನ್ನು ಪೂರ ಬರಿಕ ದೀತಿ ಆ ನೀರಡನೆ ಪಾತಿರ್ನು ಇತ್ತೆ ದಾಯ ಯಾನ್ ಉಂತೋಡೈನೆ ದಾಯವರ ಪನ ತೂಕ ಕಾರಣ ಉಂಡು ಬಂಟನಗಳ ಕುಲೊಟ್ಟು ಈರೋರಿ ಬಾರಿ ಪುದರು ಪೋಯಿನಾರು ಒಯ್ಟ್ಲಾ ಒಯ್ಕ್ಲಾ ಕೊರತೆ ಇಜ್ಜಿ ವಾ ಕೆಲಸೊಟ್ಲ ಇರು ಉಸರ್ ಬಿರುಸೆ ಪನ್ಪುನ ಯಾನ್ ತೆರಿದೆ ಐಕಾತ್ರ ಎನ್ನ ಒಂಜಿ ಆಶೆ ಆಸೆ ಹಾ ನಿಕ್ ಎಂಚಿನ ಆಸೆ I ನೀರು ನಡಪದು ಕೊರಡು ತೂಕ ಆ ಪುಣ ನಡಪಾಗ ಅತ್ತೆ ಪನ್ಪುನ ಕೇಂದೆ ನೀರು ಚೆನ್ನೆ ಗೊಬ್ಬರ ಬಾರಿ ಬಿರುಸೆಗತ್ತೆ ಚೆನ್ನೆ ಹಾ ವಾಟಿದ ತಿಂಗಳು ಮಾತ್ರ ಕುಸಾಲ್ಡು ಗೊಬ್ಬು ಉಂಡು ಮಸ್ತ್ ಜನ ಸೇರೊಂದು ಅಂದು ಅಂಚನೆ ಇತ್ತ ನಮ್ಮೂರ ಮುಲ್ಪ ಚೆನ್ನ ಗೊಬ್ಬುಂಡ ದಾನೆ ಹೊರ ಚೆನ್ನ ಗೊಬ್ಬುಕ ಬಲೆ ಎಂಜಿನೋ ಚೆನ್ನೆ ಹೊರ ಗೊಬ್ಬುಕ ನೀನಡನ ಯಾನ ಅಂದ್ ಎಂಜಿನ ಎಂಚಿನ ವಾತಿರ್ ನೀ ತಾನೆ ಯಾನ್ ಅಮಸರದ ಬೇಲೆಡುಲ್ಲ ಮುಲ್ಪ ಈ ಪಕ್ಕಡೆ ಚೆನ್ನಗೊಬ್ಬುಗ ಒಂಜಾಟ ಗೊಬ್ಬುಗ ನಿಂಗೆ ಚೆನ್ನಗೊಬ್ಬೊಂದು ಉಪ್ಪೆರಿತೆ ಪುರುಸೋದಿಜ್ಜಿ ಪನ್ಪೇನ ಈ ಚೆನ್ನಗೊಬ್ಬುಗ ಬನ್ನೊಂದುಲ್ಲ ಅವಂದು ಎನ್ನ ಆಶೆ ನೀರು ಈಡೇರಿಸೋಡಿ ಒಂಜಾಟ ಗುಬ್ಬಲೆ ಒಂದು ಒಟ್ಟಾರೆ ಮಲ್ಲ ಬಂಗಾಣತ್ತ ಬಲೆ ಬಲೆ ಅಣಿತಿ ಇಡ ಇಡ ನಿನ್ನ ಇಲ್ಲದ ಉಲಾಯ್ ಬೊಗ್ಗುದಾಂಡೆ ನಾನೆತ್ತ ನೀ ಎಂಜಿ ಪನ್ನೆನಕ್ಕೆ ಏನಂದರೆ ಪೋಯ್ತಿರುಂದೆ ಅವೇ ಒಂಜಿ ಸಂಗತಿ ದಾದಾ ಒಂಜಿ ರಡ್ಡಾಟ ಮಾತ್ರ ಆವ್ ಎಂಗ್ ಮಸ್ತ್ ಬರುತ್ತುಂತಾರೆ ಪುರುಸೋದಿಜ್ಜಿ ಎಂಕ್ಲ ಪುರುಸೋತಿಜ್ಜಿ ಅಲ್ಲ ಪಿದಾಡ್ದು ಅಕ್ಲು ಅವಳು ಕಾತೊಂದುಲ್ಲೇರು ಅಕ್ಲು ಪೋತೇರು ದುಂಬುಡ್ದು ಕಾತೊಂದು ಇಜ್ಜೇರು ಅಂಡ್ಲ ಏನೇನು ಇತ್ತೆ ಅವಳು ಪೋದು ಕಾಪೇರು ಅಕ್ಲು ಅಂಚ ತೂಕ ಸುರು ಮಲ್ಪಗೆ ಒಂಜಾಟ ಒಂಜಾಟ ಗೊಬ್ಬುಗ ಬಲೆ ಅಂದ ಗೊಬ್ಬುಗ ಹಾ ಸುರು ಮಲ್ಪ ಹಾ ತೂಕ ಅಲ್ಲ ಸೋತು ಜನ ಯಾನು ಸೋತೆ ಒಂಜಾಟೋಡು ಸೋತು ಜನ ಅಣ್ಣ ನಾನು ಒಂಜಾಟೋಡು ಸೋತೆ ನೀರು ಅಂಚದಲ್ಲ ನಾನು ಕಡೆಗೆ ನಡುತು ಓಡ್ಜಿ ನಾನೊಂಜಾಟ ಗೊಬ್ಬುಕೋಗೆ ತುಕ ಸುರು ಮಲ್ಪಗೆ ತುಕೋಗೆ ತುಕೋಗೆ ಅಂಚ ಅಲ್ಲ ಅಲ್ಲ ತುಂಬು ಮಣೆ ತುಂಬು ತುಂಬ ಮಣೆ ಅಲ್ಲೇ ಮಣೆ ತುಂಬನು ಆಂಡ್ ಆಂಡ್ ಯಾವ ಯಾವ ಅಂದ ಎಂಬರೋಡ ಉಂತಲೆ ಎಲ್ಲ ಉಂತಲೆ ನಾಲ್ನೊಂಡಿ ಎಂಚಿನ ಅತ್ತಿ ಇಂತ ನಮ್ಮ ಇಂಚನೆ ಗೊಬ್ಬು ನಮ್ಮಲ್ಪ ಅಂದ್ ತೆಟ್ಟು ದಾಲಂದಿಜ್ಜಿ ಗಮ್ಮತ್ತಿಜ್ಜಿ ನೆಟ್ಟು ಗಮ್ಮತ್ತಿಜ್ಜಿ ಸ್ವಾರಸ್ಯ ಇಜ್ಜಿ ಸ್ವಾರಸ್ಯ ಇಜ್ಜಿ ಬೊಕ ಸ್ವಾರಸ್ಯ ಸ್ವಾರಸ್ಯ ಬರೋಡಂದಿತ್ತಂಡ ದಾದಲ ಅಂಜಿ ಪಣ ಒತ್ತೆದಿತ್ತು ಗೊಬ್ಬೋಡು ದಾದ ದಾದವಾ ತೆರುವೈ ಎಂಚಿನ ಕುಸಾಲ್ ದೋಜುನ ನಿಕ್ ಒತ್ತೆ ಅಡವು ಅಂದ್ ಈ ಅಡವು ದಿಯರ ಏರಿಯಾ ವಾ ವಾ ಗುತ್ತಿನ ಮರ್ಮಲಿ I ಏತು ಮಲ್ಲ ಬಂಟನ ಮಗಳಿ I ಏರ್ನ ಪುಳ್ಳಿ I ಇನ್ನ ಅಮ್ಮೇರಿಯಾ ಕಾಟು ಸೂಳೆ ಒತ್ತೆ ದಿಕವ ಅಡವು ದಿಕವ ಪುಂಜರೆ ಇರು ಸೂಳೆಂದಲ್ಲ ಪನ್ಪುನ ಬಿಡ್ಚಿ ಗೊಬ್ಬುನಗ್ಲಿಗೆ ಹೋಗೊಂಡದಾನೆ ಈತು ಮಲ್ಲ ಇಲ್ಲುಂಡೆ ನಾನು ಈ ಇಲ್ಲಿನ ಬೋಡನೆ ಏನು ಪಣದೀಪೆ ಗೊತ್ತುಂಡೆ ಇರೆಗೆ ಅಂದ ನಿಗ ತೀರುವ ದಾನೆ ತೀರಂದೆ ಅಂಚಾಂಡ ನಿಗಂಟು ಓವು ಮೂಜಾಟ ಮಾತ್ರ ನಿನ್ನಡನ ಗೊಬ್ಬುನೆ ಬೊಕ್ಕ ಕಿರಿಕಿರಿ ಬಾ ತೆರ್ರೆಜ್ಜಿ ಅಡೌದಿ ಇದೇ ಗೊಬ್ಬುನೆ ಯಾನ್ ಅಡೌದಿ ಲೆಕ್ಕನೇ ಇಲ್ಲ ದಿವೋಡು ಯಾನ್ ಸೋತಂಡೆ ಇಲ್ಲಿನ ದೀಪ ಅಂದ್ ಇರು ಸೋತಾರಂಡ ಯಾನ್ ಸೋತಂಡೆ ಎಲ್ಲ ಯಾನ್ ಸೋತನೆ ಅಂದಕ್ಕೆ ಏನು ಒತ್ತ ಮಾರೇಜಿ ಈತ ಮಲ್ಲ ನರಮಣಿಯಾನ್ ಎಂಗ್ಲ ಗುತ್ತು ಬರಿಕೆಂಡು ಬಾರಿಗೆಂಡು ಅವತ್ತಂದೆ ವೇಣೂರದ ಉಸ್ತುವಾರಿ ತೂವೊಂದು ಪುನೆ ಯಾನ್ ಈ ಉಪ್ಪಡ್ ನಿನ್ನ ಇಲ್ಲು ಬದುಕೆ ಎಂಕು ಬಡ್ಚಿ ನೀನಾನು ನೀನನು ನಿನ್ನ ಜೀವ ಇಪ್ಪ ಮುಟ್ಟ ಎನ್ನ ಆರಾಮ ಇಲ್ಲ ನಿನ್ನ ಚಾಕಿರಿ ಮಲ್ಪಂದೆ ಮಿನಿ ಅನ್ಬಿಡೆ ಯಾನ್ ಯಾನ ಈ ಇಲ್ಲನು ಪೂರಾ ದೀತ್ ಆತಲ ಒಲ್ಲ ಬತ್ತು ಜಿಂದಿತ್ತಂಡ ಮರಿಯಾಲಡು ಈರ್ನ ಇಲ್ಲಡೆ ತೋಟకు ನೀರ್ ಚಾಪೆರಲ್ಲ ಬರುವೇನು ಅಂದ ಸೀಂತ್ರಿಯ ಮರಿಯಾಲ್ಡು ನೀರ್ ದೇಪುರ ತೋಟದ ಅಯ್ಯ ನೀರ್ ದೇಪುನಿ ಮರಿಯಾಲಡು ಇಜ್ಜ ಅಂತು ನಿನ್ನ ಅಂಚನೆ ಮಲ್ಪೋಡು ನಿನ್ನ ಅಂಚಾಣ ತೂಕೋನ ತೂಕೋನ ಒಂಜಾಟ ತೂಕ ಅಂದ ಸುರೂತ ಒಂಜಾಟಗು ಎನ್ನ ಕೈತ ಬಂಗಾರದ ಬಳೆಕ್ಲೆನೆ ದೀಪೆ ಆವ ದೀಲೆ ನಾಡಿದದು ಬಲ್ಬದ ಕನೆಜದಗಿದವರು ನಾಡಿದನು ಬಲ್ಪದ ಕಣ್ಣೆಯದಗಿದವನು ಮನೆಯ ಹೊರು ಮನೆಯನ್ನು ತದೋಲಿದೆ ಮನೆಯ ಪದಿ ನೋಡಿಲ್ಲಿ ಪಗಡೆಯನೆ ನಾಡಿದನು ಬಲ್ಪದ ಕಣ್ಣೆಯದಗಿದವನು ಅಲ್ಲ ಅಲ್ಲ ಯಾನಿಗೆಂದೆ ಯಾನಿಗೆಂದೆ ಇರು ಸೋತಾರೆ ದೆಪ್ಲೆ ದೆಪ್ಲೆ ಅಣ್ಣ ಅಣ್ಣ ಏರಿಯವು ಇಂದು ಯಾನ ಅಣ್ಣ ಓ ಅಯ್ಯೋ ಅಂದು ಸ್ವಾಂಪಿ ಅಂದು ದಾದ ದಾನೆ ದಾನೆ ಮತ್ತ ಇಂದು ಅವಳು ನೇಮೋಗು ಮಾತ ತಯಾರಾತಂಡು ಇಂದು ಎಣ್ಣೆ ಬೂಳ್ಯರ ಕೊರಿಯರ ಅಂಡಿಗೆ ಇರು ಬರೋಡಿಗೆ ಅಣ್ಣ ಹಾ ನಿನ್ನ ಕಡಪುಟ್ನಿ ಹಾಕ್ಲಿ ಅಂದು ದಯ ಸೋಂಪ ಮಾತ ಹಿರಿನೆ ಕಾತೊಂದುಲ್ಲೇರು ಸ್ವಾಂಪ ಅಣ್ಣ ಯಾನ್ ಮೂಲುಲ್ಲೇನು ಪನೊಡ್ಚಿ ಈ ಪೋಲ ಬೆರಿಪಡ್ದು ಈ ಎತ್ತಿನ ನಿನ್ನ ಪಿರಾಡ್ದೇ ಉಲ್ಲೇನು ಉಳ್ಳಾರ ಪಕ್ಕ ಬರ್ಪೆ ಏನಪ್ಪ ಪೋಪೆ ಈ ತುಂಬ ಬೋಲ ಬೇಗ ಬಲ್ಲೆ ಬೇಗ ಪೋಲ ಪೋಲ ಆಂಡ ನಿನ್ನ ಆಂಡ ಎನ್ನ ಆಂಡ ಅತ್ತು ಒಂಜಾಟ ತಾಯಿ ಅಂದ ನಾನು ಆಟ ರಡ್ನೆ ಆಟ ನನ್ನ ಸೊಂಟದ ನೇವಣೊಂದು ಎತ್ತು ದೀಪ ರಡ್ನೆ ಆಟ ದಾಳಗಳು ಸಿದ್ದುಗೆ ರಗಳೆಯಾಗುದ ಬರಲು ಜಗಳ ಬಿದ್ದಪ್ಪುದು ಬೇಡಿದ ರಾಟವು ಜಗಳ ಬಿದ್ದಪ್ಪುದು ಬೇಡಿದ ರಾಟವು ಹಗರಣಗೊಂಡದ ಚದುರಂಗವಾಡುವ ಆಗಲೆ ದಾಳಗಳು ಸಿದ್ದುಗೆ ರಗಳೆಯಾಗುದ ಬರಲು ಅರೇ ಯಾಂದಿತ್ತೆ ಯಾನಿಗೆಂದಿನ ಎಲ್ಲ ರಡ್ಡಾಟೊಡ್ಲೆ ಹೇಗೆಂದಿನ ಈರು ಸೋತಾರಿತ್ತೆ ಅಂದದ ರಡ್ಡಾಟಲ ನೀ ಕಾಣದ ಅಣ್ಣ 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 ಕೆತ್ತಗಂಡೆ ಜೀಪೆತ್ತ ಗೊತ್ತು ನಮ್ಮ ಮೂಜಿಗೆ ವಸ್ತೆ ನಿಕ್ ಮುಲ್ದಾನೆ ಬೆಲೆ ಅನಿಕೆ ದಾನೆ ಬೆಲೆಯ ಏನನ್ನ ಅಲ್ಪ ಉಂತರ ಉಳ್ಳೇರು ಉಡುಪುಜೇರಿ ಇದೇ ಕಡಪುಡಿಯರಿ ಅಂದೆ ಏರಿಯವು ಬತ್ತನ ನಿನ್ನ ಅಮ್ಮಿ ಎನ್ನ ಅಮ್ಮೆನವು. ಅಯ್ಯೋ ದೇವರೇ ಎಂದು ಅಣ್ಣ ಅವಳು ಗಗ್ಗರ ತೀರನಿಗೆ ಇರು ಬರೋಡಿಗೆ ಅಣ್ಣ. ಸ್ವಂಪ ಓ ಬೇಜಾರ ಮಲ್ಪಡಪ್ಪ. ಬೇಜಾರಿ ಜಣ್ಣ ಒಂಚೂರು ಪೊರ್ತು ಕರಿದು ಬೋಂಡು ಗಗ್ಗರ ದಿಯರ ಆನಂದ ಈತ ಪೋನಾಗ ಒಂಜಿ ವೇಳೆ ದೀದುಪ್ಪೆರ್ಲ ಯಾರು ಬೂಳ್ಯ ಕೊರಿಯರ ದುಂಬು ಯಾನೆಡೆ ಖಂಡಿತ ಎತ್ತಪ್ಪ ನಿನ್ನ ಪಿರಾಡುದಿಲ್ಲ ಪೋಲಪ್ಪ ಈ ಪೋಲ ಉಳ್ಳಾರತ್ತೆ ಉಲ್ಲೆ ಉಲ್ಲೆ ಪೋಲ ಬೇಗ ಬಲ್ಲೆ ನಿನ್ನ ಇವನ್ ನನ್ನ ಅಡ್ಡಗೆ ಇಲ್ಲ ಬಲ ಆ ಸಿದ್ದು ಮೂಜೆ ಆಟ ನಂಗೆ ನಿಗಂಟದ ಅಂದೆ ಕಡೇತ ಆಟ ಎನ್ನ ಕೆಬಿಟಿತ್ತಿನ ಒಂಟಿ ಅತ್ತ ಅಂದೆ ಎನ್ನ ಮೆಟ್ಟಿತ್ತಿನ ಪೂರ ಪದ್ದು ಇಲ್ಲ ದೀಪೆ ಅಂದೆ ಐಕ್ ಸಮವಾದ ಆತೆ ಬಂಗಾರ ಇಲ್ಲ ದಿವೋಡು ತೂಕ ಮೂಜೆನೆ ಆಟ ಬಾಡಿಗೆ ಕಬ್ಬುಕ ಆಟ ಬಿದರಲಾನು ಸೋದರ ಮನೆ ಬದುಕುಗಳನ್ನು ಗಿಡದಳು ನಿನಗಾನೊಪ್ಪಿಸಿ ದೇವಯ ಹಣದೊಳಗೆ ತಗುವೆ ಕಪಟದೊಳಾಡೆನು ಆಟ ಬಿದರಲಾನು ಸೋದರ ಮನೆ ಬದುಕುಗಳನ್ನು. ಹರೇ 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 ದತ್ತೆ ಅಲ್ಲೇ ಯಾನೆ ಗೆಂದನ ಮೂಜಿನ ಆಟಲ ನಿಕ್ಕೆ ಅಂದ ಪೂರ ಆಟೋಟ್ಲ ಯಾನೇ ಗೆಂದನ ಅಂದ ಮಾರೇದಿ ದಾದೆ ಈ ಐನ ಆ ಕರಡಿಗೆ ನಿಮಿತ್ತದೆಪ್ಪನಾಗ ಆ ಪುಚ್ಚದ ತುಡ ತರಿಟ್ಟದ ಅಯ್ಯ ತುಡರ್ದೀನಿ ಪುಚ್ಚದ ಅವು ತಕ್ಕೊಂಡು ಎಂಕದಾನೆ ಗೊತ್ತ ಅಲ್ಲಿ ಬರ್ಪುಣೊಂದು ಅಂದ ಪುಚ್ಚದ ತರಟಿ ತುಡರ್ದಿ ಅಂಡ ಅವು ಮನಿಪಂದ ನಾವು ದೆತ್ತ ಅಂಚಿ ಹೋಯ್ತು ನಾವು ತುಡರ್ ತಿರುತು ಉರ್ದು ತೆಕ್ಕದು ಕೊಂಡತ್ತ ತಕ್ಕಡೆ ಎಂಕದಾನೆ ಅಂಡೆ ಅಪ್ಪಗ ಈ ಮೋಸ ಅಲ್ಪೆರ ಅಂಚೆ ಯಾನ್ ಮೋಸ ಮಲ್ತನತ್ತೆ ಇನ್ನು ಬರೋಡ್ ಜಿಂದ ಏನಾಲ ಬಂತಿಜಿ ಅವು ಐನಾತೆಗೆ ಬರ್ಪುಣ ಐನಾತೆಗೆ ಪೋಪುಂಡು ಅಂದ ಮಾರೇದಿ ದಾನೆ ಏರನ್ಲ ಸಾದಿ ಓಪನಾಗ್ಲಿ ಇತ್ತನೆ ಈ ಇಂಚ ಉಳೈಲ್ ಎತ್ತದಾಕ್ಲೇನೆ ಮತ್ತೆ ಬೋಲ್ತದ ಗಡ ಪುಣ್ಯ ಮಾರೇದಿ ಇಂದೇ ಈರಡ ಎಂಕ ಪಾತೆರ್ನ ಅಗತ್ಯದ ಅಲಜ್ಜಿ ಈರಡ ಇತ್ತನಂಚಿನ ವಸ್ತುಲು ಪೂರ ಎಂಕ್ ಬತ್ತದಾಂಡ್ ನಾನು ಇಂಚಿನ ಉಂಡು ಗೊಬ್ಬುಗ ನಾನೊಂಜಾಟ ಗೊಬ್ಬುಗ ನಾನು ಗೊಬ್ಬರ ಈರಡ ಇಂಚಿನ ಉಂಡಿ ಎನಡ ಎನಡ ದಾಲಜ್ಜಿ ಈರಡ ಇಜ್ಜಿ ಈರಡ ದಾಲ ಗೊಬ್ಬರಜ್ಜಿ ಮರ್ಯಾದಿರ ಬನ್ಪೆ ಎನ್ನ ಇಲ್ಲಡದೀರ ಪೋಪರ ತೆನ್ನ ಜನಕುಲನ ಲೆಪ್ಪಡ ಇಡಿಯಾಗೆ ದಯದೀದು ನಿನ್ನ ಜನಕುಲನ ಲೆಪ್ಪೋಚಿ ಮಾರೇದಿ ಯಾನ ಪೋಪೆ ಪೋಲೆ ಈ ನನ್ನ ಗಡಿಬಿಡಿ ಮಲ್ತರು ಇತ್ತೆ ನಾಯಿ ಬಿಡ್ಪೆ ಬರ್ಚಿ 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 ಪೋಪೆ ಸೋಂಪ ನಾಯಿ ಬಿಡು ಬರ್ಚಿ ಪೋಪೆ ಅನ್ನ ಪೋಪೆ ಅನ್ನ ಪೋಪರಾತ ಪೋಲೆ. ಅಯ್ಯೋ ದೇವರೇ ದಾಯಿಗಪ್ಪ ಇಂಚಾಂಡು ಪೊರ್ತು ಮೀರಿಂಡೋ ಭೂತ ಬಿರಿಂಡೋ ಇಂಕೊಂಜಿಲ ಅರ್ಥ ಒಂದಿಜ್ಜಿ ಆಯ್ನಾತ ಬೇಗ ಮುಂದುವರಿಸಬೇನ ಮುಂದುವರಿಸಬೆ ತೂಕ. ಶನಿವಾರ ಪಾಡ್ನಕ್ಲುಳ್ಳರತ್ತ ಅಂಚನೆ ಮಾತೆಲ್ಲ ಬೂಡು ಬರ್ಕಿರಕ್ಲ ಬತ್ತು ಸೇರ್ದಿರತ್ತ ಮಾತೆಲ್ಲ ಸೇರ್ನಂಚನ ಏನೆಲೆಟ್ಟಿ ಏಳ್ನಾಡ ಬಂಟಿ ದೇವ ಪೂಜೆ ದಾಯ ಬತ್ತಿಜೆ. ದೇವ ಪೂಜಾ ಮಾಯಗಾರ ತಾದಪ್ಪ ಇನಿ ಆನಿ ಲಡಾಯಿಗೆ ಪೋನನ್ನು ಪೊರ್ತುಡು ಏನ ನಿನ್ನ ತಮ್ಮಲೇ ಏರಾದು ಕೊರಿಯರೇ ಕಿನೆಲನ ಪೆರಟ್ ಪಟ್ಟುಕೋ ಇನಿ ಪೋವಡು ಪಂಪನ ಪರ್ತುಡು ಏರಾದು ಕೊರಿನ ಪೊರ್ತುಡು ನಿನக்கு ರಕ್ಷಣೆ ಮಾಡ್ತಾನೆ ಬಟ್ಟೆ ಲಡಾಯಿದ ಕರೆಕ್ಟ್ ಮತ್ತೆ ಆಂಡ ಇನಿ ಕಾಲದ ಮರೆತು ಬಡಿಯನು ನಿನ್ನ ಇಚ್ಛೆ ಪ್ರಕಾರ ಮಾತನಾಡಪುಣ ತಂದೆ ಎನ್ನುವುದಾದುಂಡು ಜುಮಾದಿಯೇ ದಾನಿ ಮಲ್ಪುಡಿಯಾನು ದೇವು ಪೂಂಜಾ ಮಾಯಗಾರ್ತಿ ಇನಿ ವಾ ಪೊರ್ತುಡ್ಲ ನಿಕ್ ರಕ್ಷಣೆ ಕೊರ್ನಾಯ ಯಾನು ಕಡೆ ಕಾನಗರಿ ಕೊಂಜ ವಿಷಯ ಕೇಳೊಂದಿಲ್ಲ ಯಾನು ದಾದಾವೋ ಇಂದ ನಿಕ್ ಸ್ವರ್ಗದ ಪೂಜೆ ಬೋಟ ಮತ್ತು ನರಕದ ಪೂಜೆ ಬೋಟ ಅನ್ನು ಕೇಳೊಂದಿಲ್ಲ ಯಾನು. ಅಯ್ಯೋ ಸತ್ಯದೇವತೆ ಬೆರಳು ತೂಪಾಯಿನಾಡಿ ಬತ್ತು ರಕ್ಷಣೆ ಕೊರೊಂದಿತ್ತಿನ ಮಾಯಗಾರ್ತಿ ಈತ್ನೇಟ ಈ ಲೋಕಡು ಕೀರ್ತಿವಂತೆ ಅದು ಬದುಕೊಂದು ಬತ್ತಿನಿ ಯಾನು ಈ ಪೊರ್ತುಗಾನಗ ಈ ಎನ್ನ ಎದುರುಡು ನರಕದ ಬೂಳ್ಯನೋ ಸ್ವರ್ಗದ ಬೂಳ್ಯನೋ ಕೇನಂಡ ನನ ಎಂಕ್ ನರಕದ ಬೂಳ್ಯ ದಾಯಗು ಪನಗೆ ಎಂಕ್ ಸ್ವರ್ಗದ ಬೂಳ್ಯನೇ ದಯ ಮಲ್ಪೂನು ನಿನ್ನ ದುಮ್ಮು ನಟ್ಟುನೇ ಮಾಯಗಾರ್ತಿ ದೇವು ಪೂಜಾ ಕಡೆ ಕಾನಗಳ ನಿಕ್ಕ ಸ್ವರ್ಗದ ಬೂಳ್ಯ ಬೋಡು ಅಂತ ಕೇಳಂದಿಲ್ಲತ್ತ ಅಂಚ ನಿಕ್ಕ ಸ್ವರ್ಗದ ಬೂಳ್ಯನು ಕೊಟ್ಟೆ. ಸರಿ ಉತ್ಸವ ಮಾತಾ ಎಂಚಾಂಡ್ಲ ಕರೀಂಡು ಎನ್ನ ಅವಸ್ಥೆ ಇಂಚಾಂಡು ಅಂಡ ದಾಣಿ ಮಲ್ಪುನ್ಯಾನು ಒಂಜಿ ಸುದ್ದಿ ಕೇಂದ್ರ ಬೈದಂಡು ನೀಲೇಶ್ವರದ ಅರಸು ತುಳುನಾಡನು ಪತ್ತೊಡು ಪನ್ಪುನ ಭಾವನೆಡು ದಂಡು ದೆತ್ತೊಂದು ಬತ್ತದು ಕುಂಬಳೆಗೆತ್ತದೆಗೆ ಮಸ್ತ್ ಜನಕ್ಕುಲ್ನ ದೂರು ಮಾತ ಬೈದನೆಂಕ್ ಅರಸುಲ್ನಗಲ ಪಂಡು ಕಡಪುಡ್ದಿರು ದೇವಪೂಂಜನೆ ಸಮರ್ಥ ಏನಿಡ್ದ ಹತ್ರ ಕುಂಬಳೆಗೆ ಪೋದು ನೀಲೇಶ್ವರದ ಅರಸುನು ಗೆಂದದು ಕೊರಡು ಒಂದು ಪಂತೀರು ಅಂಚಾಂಡ ಇನಿಮುಟ್ಟ ಗೌರವಡು ತರೆದೆತ್ತು ದೆರ್ತೊಂದು ಬದುಕಿನ ಯಾನು ಈ ಪೊರ್ತುಡು ಪೋದು ಗೆಂದದು ಕೊರಡಾಯನವು ಧರ್ಮ ವಾ ಬೇಲಿಗೆ ಪಿದಡ್ನಗಲ ಜುಮಾದಿನ ಉಜ್ಜಾಲಗು ನಿನೆದೀದು ಆಲಿನ ಪ್ರಾರ್ಥನೆ ಮಲ್ಪಂದೆ ಪೋಪುನ ಕ್ರಮ ಇಜ್ಜಿ ಈ ಬೇಲಿಗೆ ಪಿದಡೋಣ ಆಲಿನೇ ದುಂಬ ಒಂಜಿಗಳಿಗೆ ಪ್ರಾರ್ಥನೆ ಮಲ್ತೋನೆ ತೂಕ ನಂದಿದೆ ಮಮದೀಪವಿಂದಿಗೆ ನಂದಿತೆ ಮಮದೀಪವಿಂದಿಗೆ ಕಂದಿತೆ ಜುಮಾದಿಯ ಸತ್ಯಕ್ಕೆ ಕಂದಿತೆ ಜುಮಾದಿಯ ಸತ್ಯದೆ ಸಂದಿತೆ ಮಾತುಡನ ಕರುಣಗಳೆಂಬೆ ಆಗಿ ನಂದಿತೆ ಮಮದೀಪವಿಂದಿಗೆ ಕಂದಿತೆ ಜುಮಾದಿಯ ಸತ್ಯತೆ ಆ ದೇವರನೇ ಮಾಯಾಗಾರ್ತಿ ಈ ಸ್ಥಿತಿಗತಿ ಅದು ಪೋಂಡ ಬಂಟೆರೆ ಕುಲುಟ್ಟು ಭಟೆ ಎಂದು ಪುದರಿಕೇಂಡೆ ಇನಿಮುಟ್ಟ ಕೀರ್ತಿವಂತೆ ಅದು ಈ ಲೋಕೊಡು ಬದುಕಿಯೇ ಇನಿಕಾನಗ ದಂಡನ ಸಾಧಿಪೆರೆ ಪೋಡಾಯನ ಯಾನು ನಿನ್ನ ಉಜ್ಜಾಲಗು ತುಡರದಿಯೇ ಒರೋ ರಡು ಸರ್ತಿ ಮೂಜಿ ಸರ್ತಿ ದೀನ ತುಡರ್ಲಾ ತೆಕ್ಕದು ಪೋಂಡು ನೆತ್ತಾರ್ಥದಾನೆ ಮುರಾಣಿದ ಆ ನೇಮದ ಪುರ್ತುಡು ಸ್ವರ್ಗದ ಬೂಳ್ಯ ಬೋಡ ನರಕದ ಬೂಳ್ಯ ಬೋಡ ಅದು ಕೇಳ ಕೇಣ ಮಾಯಾಗಾರ್ತಿ ಸ್ವರ್ಗದ ಬೂಳ್ಯುನೇ ಕೇಳೊಣ್ಣೆ ನಿನ್ನಡ ಯಾನು ಕೊರ್ತ ಎಂಕಿ ಅಪ್ಪಣೆ ಅಂಚಾಂಡ ಇನಿಕಾನಗ ದೇವಪೂಂಜನ ಕಾಲ ಕರಿಂಡು ಪನ್ಪುನೇನು ನಿನ್ನ ತುಡರಡು ಎಂಕು ತೂಪದು ಕೊರಿಯ ಆವಡ್ ಪುಟ್ಟುನ ನರಮಣೆಗ್ ಒಂಜತ್ತು ಒಂಜಿ ದಿನ ಮರಣ ಪನ್ಪುನ ಉಂಡು ಅವ್ಯಾನ ತೆರಿದಿತ್ತಿನ ವಿಷಯ ಅವು ಬಹುಶಃ ಈ ಗಳಿಗೆ ಐಕಿಂಗ್ ದಿನ ಮುಟ್ಟ ಬತ್ತಿನ ಅರ್ಥ ಆಪುಂಡು ಇಂಚನೇ ಉಪ್ಪಡು ಇನಿ ಮುಟ್ಟ ಪಿಲಿತಲೆಕ ತರೆ ದಿರ್ತದ ನಡತನ ಈ ದೇವಪೂಂಜಿ ಕಡೇತ ಪೊರ್ತುಗಾನಗ ತರೆ ತಗ್ಗದು ನಡಪುನ ಪರಿಸ್ಥಿತಿ ಇಜ್ಜಿ ಬತ್ತಿನಕ್ಲ ಶತ್ರುಲು ಎಂಚಿನಗಲೇ ಅದಿಪ್ಪಡು ಅಕ್ಲನು ಜೈಪೆರೆ ದಂಡುದೆ ತಂದು ಪೋಡಾಯನವು ಎನ್ನ ಧರ್ಮ ಐಕಾತ್ರ ಈ ಗಳಿಗೆಡೆ ಇತ್ತಿನ ದಂಡದಕ್ಲಿನ ಮಾತಾಲೆ ತಂದು ಕುಂಬಳೆ ಸೀಮೆಗೆ ಸಾಗುವೆ ತೂಕ. ജീവിതത്തിൽ എപ്പോഴും ആലോചിക്കാൻ വേണ്ടത് എന്താണ്? നീലേശ്വരത്തെ രാജാവായ ഞാൻ ജീവിതത്തിൽ എപ്പോഴും രാജാവായിട്ടാണ് നിൽക്കണം എന്നുള്ള തീരുമാനത്തിനാണുള്ളത്. അപ്പോ ആൾക്കാരെല്ലാം പറയുന്നത് ഇവിടെ മാത്രമല്ല ജയിക്കേണ്ടത്, നീ കാണുന്ന നാടൊന്ന് വേറെയുണ്ട്. എവിടെയാണത്? അത് തുളുനാട്. ആ തുളുനാടിലുള്ള മഹാരാജന്മാരെല്ലാം ജയിച്ചാൽ നിന്റെ ജീവിതത്തിൽ ജയം കിട്ടും. അതിനു വേണ്ടിയിട്ട് ഒരു മന്ത്രവാദിനെ എന്റെ കൂടെ നിർത്തിയിരിക്കണേ. മന്ത്രവാദി കുട്ടി, നീ തുളുനാടിന്ന് വന്ന ആളായാലും നീ എന്റെ കൂടെയുള്ള ആളാണ്. നിനക്ക് മലയാളം വരുന്നില്ല, അത് കാരണം നിന്നോട് തുളു എന്നെ മിണ്ടണം. ദാദാ, ഇനിത്തതിനൊട്ട് യാണ് തീരുമാനം മാത്രം ತುಳುನಾಡದ ಸುನ್ನಕ್ಲನಿಗೆಂದದೆ ತುಳುನಾಡದ ಬಿರ್ಸಾತಿಗೆರೆ ಎನ್ನ ವ್ಯಾಯನ ಸ್ಥಾಪನೆ ಮಲ್ತದೆ ಯಾನೇರನ್ನು ತೆರಿಪವಣದ ಜೊತೆ ತುಳುನಾಡದ ತುಂಡರ ಸುನ್ನಕ್ಲೆ ನಡುಗೊಡು ತೆನ್ಕಾಯ್ದ ಯಾನಿಂಚ ತೋಜದು ನಿಜ ಕೆಲವರಿಗೆ ಕೆಲವು ತೀರ್ಮಾನ ತೆನಕಾಯದೆ ದಾಲ ಆಗ್ತದೆ ಯಾನೆಂಚಿನ ಗೊತ್ತವ್ರನ್ನ ಯಾನಡೆ ಪೋದೆ ಅವ್ರ ಅಂದೆ. ఆయన ಹತ್ರ ನಿನ್ನ ಕೆಲವೇ ತುಳುನಾಡು ಇತ್ರ ಜನಕ್ಕೆ ಅರಸುಲಾವಾಗಿರೋ ನಿನ್ನ ಅಭಿಪ್ರಾಯ ದಾನ ಅರಸುಲೇ ಅರಸುಲೇ ತುಳುನಾಡದ ಪ್ರತಿಯೊಂದು ಅರಸುಲ್ಲಗಲೆಟ ಸಂಪತ್ತು ಐಶ್ವರ್ಯ ದಿಂಜಿದುಂಡು ಪ್ರತಿಯವರಿಲ್ಲ ಅಹಂಕಾರಡು ಮೆರೆಯೊಂದುಲ್ಲರೆ ಅಂಚಿನ ಅಹಂಕಾರಡು ಮೆರೆಯೊಂದು ಪುರಂಚಿನ ಅರಸುಲ್ಲಾಗಲ ತರೆ ಕಟ್ತದ ನಮ್ಮನೆ ಅಲ್ಪ ರಾಜ್ಯ ಮುದ್ರೆ ಒತ್ತುಡಯ್ಯ ಒತ್ತುಡು ಐಕಾತ್ರ ಇತ್ತನೆ ತುಳುನಾಡಿಗೆ ದಂಡಿಗೆ ತಂದು പോയി ശക്തി എന്റെ കയ്യിലുണ്ട് മോനെ, മന്ത്രം നിന്റെ കയ്യിലുണ്ട്. നോക്കുന്ന എന്താണ് വേണ്ട ആൾക്കാരെല്ലാം പിടിച്ചിട്ട് പോവാ നമുക്ക്. ಸರಿ ದೇವರೇ, ಬತ್ತು ಬತ್ತದ ಈ ಕುಂಬಳೆ ಸೀಮೆಗೆ ಸೇರ್ದಾಂಡು ಕುಂಬಳೆದ ಕೋಟೆದವಲೈ ಬತ್ತಿನಂಚಿನ ಸೈನ್ಯ ಸೇರ್ದುಂಡು ಪನ್ಪು ನಿನ್ನ ಕೇಂಡೆಯಾನು ಅಂಚೆ ಎನ್ನ ಜನಕ್ಕುಲ್ಲ ಅಲ್ಲ ಈ ಕೋಟೆದ ಉಲೈ ಪೊಗ್ಗುಂಡ ಏರ್ಲ ತೋಜ್ಜಿರತ್ತ ದಾಯಿ ತೋಜ್ಜಿರು ಬಹುಶಃ ಉಲ್ಪನ ಪಿದೈ ಮೇಡ್ದುಪ್ಪೋಡು ಗುಟ್ಟಾದುಪ್ಪೋಡು ದಾದಣ್ಣ ಮೋಸ ವಂಚನೆ ಮಲ್ಪೆರ ಕಾತೊಂದುಪ್ಪೋಡು ದಾನಿನೇ ಅವಡು ಕೋಟೆದ ಉಲೈ ಬನ್ನಗ ರಾತ್ರೆ ಪೊರ್ತ ಕತ್ತಲ ಲೆಕ್ಕ ಕತ್ತಲಾಂಡು ಅಪ್ಪಗಂಡ ಕತ್ತಲೆ ಲಡೈ ಅಂಚಿನ ಲಡೈ ಎಲ್ಲೆದ ದಿನ ಐಕಾತ್ರ ಈ ರಾತ್ರಿ ಸುಖ ನಿದ್ರೆ ಮಲ್ತದು ಎಲ್ಲದ ದಿನ ಶತ್ರುಲಿನ ಜೈಪುನ ಬಗ್ಗೆ ಯೋಚನೆ ಮಲ್ಪಡಾಪುಡು ಮಹಾಲಿಂಗೇಶ್ವರ ದೇವರ್ನ ದೇವಸ್ಥಾನಡು ಗಂಟನಾದ ಕೇನೊಂದುಂಡು ಮಂಗಳಾರತಿ ದೇರ್ಪುನ ಪೊರ್ಲು ತೋಜೊಂದುಂಡು. ಸ್ವಾಮಿ ಮಹಾಲಿಂಗೇಶ್ವರ ಸ್ವಾಮಿ. ഇപ്പൊ നല്ല സമയമാണ്, രാത്രിയായി മോനെ. ഈ സമയത്ത് നീ ചെയ്യേണ്ട പണി എന്താണെന്നറിയോ? ഇവൻ വലിയൊരാളാ, ശക്തിയുള്ള ആളാണ് ദേവപൂഞ്ച എന്ന് പറഞ്ഞോൻ. ഓനെ കൊല്ലാണ്ട് നമുക്ക് ഒരു കഴിവില്ല. അത് കാരണം നീ ചെയ്യേണ്ട പണി ആ മോനെ പോയിട്ട് ആദ്യം തല വെട്ടുക, പിന്നെ എല്ലാ പണി നിന്റെ മന്ത്രല്ലേ, മന്ത്രത്തിലെല്ലാം ചെയ്യാ നീ. പോടാ ಸಮಯ ಕೆರಡು ಎನ್ನ ದನಿಕಲು ಬಂದಿದ್ದಾರೆ ಆಂಡ ಎಡ್ಡೆ ಅವಕಾಶ ಹೆಂಗ ತಿಕ್ಕು ತಿಜ್ಜಾಂಡು ಇತ್ತೆ ಎಡ್ಡೆ ಅವಕಾಶ ಒಂಜುಂಡು. ರಾತ್ರದ ಪೊರ್ತುಡು ಬಾರಿ ಸಂತೋಷದ ನಿದ್ರೆ ಮಲ್ತದ ಇಂದುವೆ ಪೊರ್ತುಡು ನಿನ್ನ ತರೆನೆ ಯಾನ ಕಡ್ಪೆದುಕ. ಅರಸುಲೆ ಅರಸುಲೆ ದೇವ ಪೂಂಜನ ತರೆ ಕಡ್ತದಾಂಡಿ ಇಂದೇ ಇಂದು ತರೆ ಇಂದು ದೇವ ಪೂಂಜನ ತರೆ ದೇವ ಪೂಂಜನ ತರೆ ಕಾರಣ ಉಂಡಾಯ್ತು ಜುಮಾದಿನ ಸಾನ್ನಿಧ್ಯ ಉಂಡಿಗೆ ಅಂಚವು ತೆಲಿತೊಂದುಂಡು. ಜುಮಾದಿನ ദാദ മൽപ്പോട് കേൾക്കുന്നോ? ദാദ മൽപ്പോടു ഞാൻ രാജ്യം ജയിച്ചിട്ട് വരാൻ വേണ്ടി വന്നപ്പോ ഇവൻ ജുമാദിനെ പിടിച്ച് എന്നെ തലയിലിരിക്കാൻ നോക്ക. തലയ്ക്ക് തരില്ല എനിക്ക് ഈ ജുമാദിയും വേണ്ട, ഇവനെ തലയും വേണ്ട എനിക്ക്. ഞാൻ നീലേശ്വരത്തേക്ക് പോവാ, അതിന് നീ ഒരു പണിയെടുക്ക്. ചന്ദനത്തിനെ പെട്ടി എടുക്കുക, മനസ്സിലായ? ഗന്ധത പെട്ടി, ഗന്ധത പെട്ടിയുടെ ഇവന്റെ തല വെക്കുക, വെച്ചിട്ട് കടലിലേക്ക് എറിഞ്ഞോ, സമുദ്രമൊക്കെ തക്ക്. ഞാന് പോകുന്നു മോനെ. ಆಂಡ ಸುಖ ನಿದ್ರೆ ಮಲ್ಪಂಚಿನ ಸಮಯಡು ಒಂಜಿ ಕಣ ಕಟ್ಟಂಡಿ ಆ ಕಣಟ್ಟು ಪಂಚಿನಂತ ವಿಷಯದಾದ ಒಂಜಿ ತೊಟ್ಟಿಲು ಪಾಂಬನ್ ಬತ್ತಂಡಿ ಐಟ್ ಒಂಜಿ ತರೆ ಇತ್ತಂಡಿ ಆ ತರೆನ ಕೊಣಬೋದು ಈ ರಕ್ಷಣೆ ಮಲ್ಪಡು ಒಂದು ಆಂಡ ಈ ತರೆನು ತೂನಗ ತರೆ ತೆಲ್ತೊಂದುಂಡು. ಈ ತರೆತ ಅದನ್ನ ಒಂಜಿ ವಿಶೇಷತೆ ಉಂಡು ಯಾನು ತೆರಿಯೆ. ಚುಮಾದಿ ಬಂಟೆರೆ ನೆಟ್ಟಿ ನೇಯಾದುಲ್ಲೆರೆ ಪಂಟ್ನ ವಿಷಯನು ಯಾನು ತೆರೆದು ಬತ್ತೆ. ಅಪ್ಪಗಾಣ ನಿನ್ನ ದಾನ ಮಲ್ಪುನ ವಿಷಯ ಅಂತಿ ನಿನ್ನ ಇಂಚನೆ ಪುಟ್ಟನ ಸರಿಯತ್ತಿ ನೆಕ್ ನಿನ್ನ ನಮ್ಮನ್ನು ಬತ್ತಿನಾಂಡ ಇಂಬು ಕೊರ್ಪೇರಿ ಪಂಟ್ನ ಒಂಜಿ ಹಿರಿಯಕಲ್ನ ಪಾತ್ರ ಉಂಡು. ಐಕಾತ್ರ ನಿನ್ನ ಇಂಚನೆ ಪುಡ್ಪನತ್ತಿ ನಿನ್ನ ನಂಬನ್ನು ಬತ್ತುಂಡ ನಮ್ಮ ಊರುಡು ಇಂದಕ್ಕೆ ಗುಡಿ ಮಾಡ ಕಟ್ಟಾದು ಕಾಲ ಕಾಲಗೂ ಸರಿಯಾದ ನಮ್ಮನ್ನು ಬರ್ಕ ಅಂಚಾದು ನಮ್ಮನ್ನು ಬತ್ತಿನಕ್ಲೆಗೆ ಇಂಬನು ಕೊರ್ಪುನ ಜೋಮಾದಿ ಬಂಟರಾದು ಮೇರೆ ಒಂದು ಬರಡು ಜೋಮಾದಿ ಬತ್ತರಾದ ನೇರೊಂದು ಬರಡು ಮೇರೆ ಒಂದು ಬರಡು. ತೊರೆದಳು ಬೆದರಾದ ವರಕದಿರಿ ಕ್ಷೇತ್ರದಿ ಸ್ಥಿರವಾಗಿ ನೆಲೆಸಿಗ ಮಂಜುನಾಥನಿಗೆ ಶರಣಾಗತ ಪರಿಪಾಲಕ ಶುಭಕರ ಕುರಿತ ನಿವಾರಣ ಭವಗರಗೆ ಮಂಗಲೋ.